ಅಮ್ಮ ದಾದದೆ ಆ ಕ್ಯಾಸೆಟ್ ಹೊಲ್ದಿತ್ತಾರು ನಿಕ್ಕು ಒಂದೇ ಕೆಲಸ ಪುಲ್ಯ ಕಾಣಲಾಕದ ಕ್ಯಾಸೆಟ್ ಕೇಳನಲ್ಲ ಪುಸ್ತಕ ಓದನಲ್ಲ. ಅಯ್ಯೋ ಕ್ಯಾಸೆಟ್ ಹೊಲ್ದಿತ್ತಾರಿ ಅಲ್ಲದೆ ಅವಳು ಮೇಜಿನ ಮಿತ್ತುಂಡು ನಾಡಿದೆ. ఓ స్వామి బాబు ఎంచ బతుకబా దాయ ఉంట పడగ లేలే పాడిగా పాడి లేలే రవి నమ్మక చాపర్ పేపర్ ఆ తారా ఆ పేపర్ కనదే ಮೂಲುಂಡು ಇಂದೆ ನಮ್ಮಗ పోస్ట్ మ్యాన్ బత్తేనా అందు పోస్ట్ దాలేతుండా ఇచ్చి ಮನುನ ಕಾಗಜಿ ಬೈದಂಬೆ ವಾಮನು ಗೋಪಾಡಿದ ನಿನ್ನ ತಮ್ಮಲ ಮಗೆ ಆಗ ಈ ಊರದ ಶಾಲೆಗೆ ಟ್ರಾನ್ಸ್ಫರ್ ಆತನ್ಗೆಂಬೆ ಈ ವಾರಡೆ ಬರ್ಬೇಕೆಂಬೆ ಆಲ್ದನ ಟೇಪ್ ತೆಗೆದುಕೊಳ್ತೀನಿ ಇಲ್ಲೋಳು ಬೇದಲ್ಲ ಬೇಲಜ್ಜ ಬೇಲೆ ಪೂರ ಮಲ್ತದೆ ಬತ್ತದು ಕುಲಿದಿನಿಂಬೆ ఉండుదది ఈరుకొన్న సలిగి జాస్తి ఆలోచించాయని రవి ఆయన పూర ఆదుపోండు మగ నన్ను అవి ఎన్నದ దాన ప్రయోజన పను నమ్మగ ఈ చాపర్ దా రవి రవి ಅಮ್ಮ ಏನ್ಲೆ ఇచ్చిడి అన్పన్ పూజ పూడిಗೆ ಪುನಾ ದನಿದ ಬೇರೆ ಬುರ್ಚಿ ಅನ್ಪನ್ ಪೂಜೆ ಟೈಪದ ವಿಷಯ ಏನ್ಲೆ ಬುರ್ಚಿಮ್ಮ ನಮ್ಮ ಪೂಜೆಗೆ ಏನ್ಲೆ ಅನ್ನಂಬೆ దాదే దాలెచ్చిందే రవి ತಾರ ಟೈಪುಗು ಸೇರ್ವಲ್ಗೆ ಟೈಪುಗು ಅಂದು ಟೈಪುಗು ಸೇರಿದ ಕೂಡ ಏನ ಮರ್ಯಾದೆ ಪೊಲಗೆ ಕಾಲೇಜಿಗೆ ಪೋದು ಸಾದಿರ್ ತರದೆತ್ತು ನಡಪರ ಆವೊಂದು ಲೆಕ್ಕ ಮಲ್ತದು ಕೂಡ ಟೈಪುಗು ಸೇರುವಲ್ಗೆ ಟೈಪುಗು ಎಂಕೆಂಚಲ ಬೇರೆ ತೆಗೆದಂಡು ನಿಖಿಲ ರಡ್ಡು ಜನ ತಾಂಕೆರ ಏನರ್ದಾಲ ಬಂಗ ಒಂದು ಅಂಚತ್ತನೆ ಮಗ ಆಲ ಇಲ್ಲ ಬಿಟ್ಟು ಪೋಯರಬಲ್ಲೆ ಮಧ್ಯಾಹ್ನ ಮನಸ್ಸು ಬರ್ಪುಜಿ ಬಯ್ಯ ಬನ್ನುವಂತೆ ಪೊರ್ತಾವು ನನಯಾನಿ ಇಲ್ಲಡ್ ಪೊಟ್ಟೆರ್ಲ ಕೊಪ್ಪಡ ಅಂದು ಈ ಸರಿ ಇತ್ತು ದುಂಡ ಆ ಇಂಚ ಮಾತ ಪಾತ್ರ ಇತ್ತನದೆ ಇಲ್ಲಡೆ ಅನು ಮಾತಾಡಗ್ಲ ದುನ್ನದು ಪೊತ್ತೆ ಒಂಜಿ ಮಿನಿಟ್ ಈ ನನಂಜಿ ಮಿನಿಟ್ ಆಯಿ ನಡೂಟಿ ಯಾನಂಜಿಲ್ಲೆ ಆ ದೇವರೇನ ನಾಣ್ಲ ಬೇಗ ಕೊಂತು ಬೆರಡ ಸೀನನ್ನಿ ತಾನೆ ಬಾರಿ ಅಮಸರಡು ಬರಂಗಿಲ್ಲಾರು ದಾಲಜ್ಜಿ ಸಾರ್ದಕ್ಕ ಕಿಬಿಟಿಕೆ ನೆನು ಕನ್ನಡ ತೂಡು ಬಂಪನಾಗಾದ್ರೆ ಅಂಚಾದು ಕನ್ನಡ ತೂಡು ಬಣದ ಆಟೋ ರಿಕ್ಷಾ ಮತ್ತು ಸೀದಾ ಇಡ ಬರ್ತೀನಿ ಅಂಚಿನ ವಿಷಯದಾದಿ ತಾರಾಗ ಆನಿ ಕಂಟಾತ ನಿಂಗೆ ಏರ್ ಬಂಡಿ ನೀರೇಗ ಊರಿಡಿ ಸುದ್ದಿಂಡು ಹಂಡೆದ ಬಾಯ ನಾಡಲ ಕಟ್ಟಲಿ ದೊಂಡೆದ ಬಾಯನ ಕಟ್ಟರೆ ಆಪುಜಿ ಬಂದಿನ ಗಾದೆ ಉಂಡದೆ ಏಸಿನ ಉಂಡು ಈರ್ಲ ಏರ ಪಂಡೆರಂದು ಬತ್ತದಕ್ಕೆ ಏನು ಬರತ್ತ ಮಾರ್ಯಾರೆ ಅಲ್ಲಿಗೆ ಮದ್ಮ್ಯಾಪಿನ ಪುರ್ತುಗ ಅಲ್ಲ ಮದ್ಮೆ ಆವು ಅವ್ವನ್ ವಾವಾ ಕಾಲಡು ಓವ ವಾವಡ ಅವ್ವೆ ಆದೇ ಕೋಪುನು ಪಂಡ್ಲಕ್ಕ ಈರನ ಬಡಿದಿಗಿತ್ತೆ ಎಂಚಂಡು ಬನ್ಲೆ ಇತ್ತೆ ಉಂಟೆ ಉಸರುಲ್ಲ ಅಂದೆ ನನ್ನ ಮಗಲು ಮಂಗು ಅಂದೆ ಮಂಗಳ ನಾನು ಮಂಗು ಒಂದು ಲೇಪುನು ಮೋಕೆ ಹಾಲು ಬಂಗ ಬರ್ಪೇನು ತೂನಾಗ ನೀನು ಕುಡೊಂಜಿ ಮದ್ಮೆ ಹಾಕ ಅಂದ ಆಪ್ನಿ ಹಿರೇಗ ಕುಡೊಂಜಿ ಮದ್ಮೆನ ಎಡ್ಡೆ ಪಂಡರಿ ದಾನ ಇಂಕ ಹತ್ತು ಪ್ರಯತ್ನ ಏರಗ್ ನೆರ್ಪುನೆ ರೇಗಿ ಇದಕ್ಕೆ ಇರ್ಲಿ ಅತಿ ಶಾರದಕ್ಕ ಓ ಆ ಬೊಂಡದ ಗಾಡಿದೆ ಅಂದೆ ಈ ಜಿಲ್ಲೆಯ ಗಾಡಿ ಕೊನೆಯರ ಆಗಿದ್ದೀ ಮಾರ್ಗಬೋಡು ನಿಂಗೊಂಚೂರು ತಾಗಿರ್ತೀನಿ ಮನ್ಪೆ ಅಂದ ಅತಿ ಸೀನನ್ನು ಆ ಗಾಡಿ ದಡಿಗೆ ಬೂಡ್తున్న ದಾನೆವು ಆ ಗಾಡಿಗೆ ದಾಲ ಒಂದು ಅಂಡ ಈ ಮಾತ್ರ ಲಗಾಡಿ ಅದು ಅಂಚಲ ಗಡಿಯಾರ ಬಂಗೊಂಡುಂದೇ ತುಲೆ నువ్వు జీడి బీడి పోయిద జువై నే ఈ చీటిని పతల్ని ದಾದಾ చీటి చీటి కొంద ఇర మగ మంగళ కొరలి ಚೀಟ್ ಮಂಗಳವಾರ ಕೊರೋಡ ತುಂಡಾ ನೋ ಚೀಟ್ ಅವು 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 ಈ ಎಂಗ್ಲಲ್ ರೇಖವಲ್ಲ ರೇಖ ಅಲ್ಲ ಅಂಬ್ರೆಲ್ಲಾ ಸ್ಟೈಲ್ ಇಡು ರವಕ್ಕೆ ಎಂಚ ಪೊಲ್ಲು ನಿಂದು ಈ ಚೀಟಿ ಬರತ್ತಲ್ಗೆ ಅವ ನಿನ್ನ ಮಗಳ ಕೊರಂಡ ಅಲವೆಂತೂ ದಂಚನೆ ಪೊಲ್ಲು ಅಲ್ಗೆ ಮಗ ನಂಬರ್ಲಾ ಪೂಜಿ ಕಾಕಜಿ ಹೋದರೆ ಇಂಕ ಬರವಲ್ಲ ಜಿಂದು ಎಂಚ ಓದು ಬಾಲ ತಾರಾ ಓ ಬಾಲ ತಾರಾ ದಾದೆ ದಾದೆ ನಾವು ಓದು ಓದ್ಗೆ ತಾರ ತಾರ ಅವು ದಾದೆ ದಾದೆ ಅವು ಶೀನನ್ನ ಒಂದು ಲವ್ ಮಾರ್ಕೆಟ್ ರಾವಕ್ಕೆ ಪೊಲ್ಲರ ಕೊಡ್ತೀನಿ ಲವ್ ಮಾರ್ಕ್ ರಾವಕ್ಕೆ ಅಂದ ಓವಿಯ ಲವ್ ಮಾರ್ಕ್ ಅವು ಇತ್ತೆ ಪೊನ್ನುಲ್ನ ಬೇರೆ ಇಂಚ ಫುಲ್ಲು ತೋಜಿಲ ಕೊಂಚ ಲವ್ ಮಾರ್ಕ್ ಪುಣತ್ತೆ ರವಕ್ಕೆ ಅವು ಅವು ಇತ್ತ ಗೊತ್ತಾನಿ ಮುರ ನಾನು ಬಸಟ್ ಬಂದಾಗ ಒಂದು ಪೊನ್ನನ ಬೆರಿತ ರಾವಕ್ಕೆ ಅಂತ ಇಡೀ ಬೆರಿ ತೋಜಿ ಮುಂದೆ ಬಂತಾನು ಅಂಚೆ ಇಡೀ ಬೇರೆ ತೋಜುನಕ್ಕೆ ಲವ್ ಮಾರ್ಕ್ ನಿಂಪುನು ಅಂದ ಪಣಿಲಕ್ಕ ಸಾರ್ದಕ್ಕ ನಲ್ಲ ಚಾಮಿನಿ ಉಂಡಾ ಇಂದೆ ಚಾ ಒಂತೆ ಚೌಲೆ ಆತುಂಡಾವೆ ದಪ್ಪೆ ಪತೊನ್ ದಾದೆ ಈ ಚೌಳಿ ಚಾನ ಪರಪನೆ ಈ ಜಾತೆ ಯಾನ ಇಂಚಿನ ನಲ್ಲ ಬೆಚ್ಚ ಬೆಚ್ಚನೆ ಪರಪು
ಏಪಲ ಬೆಚ್ಚ ಬೆಚ್ಚ ಬರ್ನ ಕೊಂಚ ಲಾಕದ ಒಂಜಿ ಪೊರ್ಲು ಅನ್ಕುನಿ ದಾದೆ ದಾದೆ ಪ್ರಾಯ ದಾಖಲೆ ದಾದೆ ಕುಸಲ್ ಗೊಬ್ಬನಿ ಪೋದೆ ಮಲ್ಲತ್ ಬಾಲೆ ಬೇರೆ ಚಾಮಲ್ ತಕನದೆ ಪೋದೆ ಒಂದು ಸಾರ್ದಕ ಓ ಇಂಬೆ ಯಾಪಲ ಇಲ್ಲಡೆ ಬರ್ಪೇನ ಅಂದಿ ಏಪಲ ಬರಪೆ ದಾಯ್ ಆಯಗ ಪೊಲೀಸ್ ಕೆಲಸ ತಿಕ್ಕೊಡಿಗೆ ಅಂಚ ರವಿಡ ಪಾತ್ರ ದಿನೋಲ ಬರ್ಪೆ ಬ್ಯಾಗ್ ಪೊಲೀಸ್ ಕೆಲಸ ಗೇನು ನಾನೇ ಪೊಲೀಸ್ ಹಿಡಿದು ಪೋಲಿ ಆಪುನಡ್ಡೆ ಮೂಜಿ ಕುಕ್ಕುದಾತು ಉದ್ದೇಜೆ ಪೊಲೀಸ್ ಗೆಂಬೆ ಎಂಕ್ ಪೊಲೀಸ್ ಕೆಲಸ ಗ್ಯಾರಂಟಿ ತಿಕ್ಕೊಂಡಿ ಒಂದು ಬಕ್ಕ ದಾನೆ ಸಾರ್ದಕ ಬ್ಯಾಗ್ ಪೊಲೀಸ್ ಕೆಲಸ ತಿಕ್ಕಿಜ್ಗೇನ ಆಯೆ ಒಂತೆ ಕುದ್ದೆ ಆಯಗೆ ಬಕ್ಕ ಕುದ್ದೇನೆ ಇದಾನೆ ಮರ ಎನ್ನಕತ್ತಲ ಬದ್ದಾಯ ಉಂತಿನಿ ಇರೆಂಜ ಮಣ್ಣಿ ಮೂಜಿ ಕುಕ್ಕು ಸೈಜು ತುಲೆ ಹಿರಿಯರ್ ದುಡ್ಡಲ್ಲಿ ಯಾನು ಮೂಜಿ ಕುಕ್ಕಾಂಡ ಇರ ಅಡ್ಡು ಕುಕ್ಕು ಗೊತ್ತುಂಡೆ ಎಂಕದಾಲ ಪೊಲೀಸ್ ಕೆಲಸ ನನ್ನ ತಿಕ್ಕದಾವಳ ನಾಲಜ್ಜಿ ನಂಕು ಪ್ರಾಯ ಅಂಡ್ ಒಂದು ಚುಂದ ನಾನೇ ಈ ಪೊಲೀಸ್ ಕೆಲಸ ಉದ್ದಾವಡ ನಾಂಡ ಈ ದಿನೋಳ ಲಕ್ಕದ ಕಾಂಡ ಲಕ್ಕದ ಸೈಕಲ್ ತೋರ್ಪೋಡು ಸೈಕಲ್ ತೋರ್ಪುನ ಬೆಲೆ ನಮರ್ದಾವನ್ ತಾನೆ ನಮರ್ದಾವನ್ ಮಂಡತಿ ತಾನೆ ಅಂದ್ ಆ ಒಂದು ಬಂಡ ಸೈಕಲ್ ತೋರ್ಪರೆ ನಂಗೆ ಗೊತ್ತುಜ್ಜಿ ಅಂಚನ ಬೊಕ್ಕ ಅಂಚನ ಒಂಜಿ ಕೆಲಸ ಮಲ್ಪಿ ಆತುಂದ ಹಾ ಪುಳ್ಳ ಕಾಂಡ ಲಕ್ಕದ ಪರಿದಿನ ಚಡ್ಡಿ ಪಾರ್ದು ಪಲಿಪು ಇರು ದಾದ ಪನ್ಪರ್ ಸೀನನ್ನ ಯಾನು 1ನೇ ಕ್ಲಾಸ್ ಇರ್ದು 10ನೇ ಕ್ಲಾಸ್ ಮುಟ್ಟಲ್ಲ ಬಲಿಪುರೇಟಿ ಯಾನೆ ಫಸ್ಟ್ ಅತ್ತಿ ವೆಂಚ ಯಾನೇ ಫಸ್ಟ್ ವೆಂಚ ಇರ ಗಂಟ್ಲೆ ಅಂದ ಇಟ್ಲ ಗುಡ್ಡ ಕಾಡು ಓಟ ಕೆಸರುಗಡ್ಡೆ ಓಟ ಇಂಚಿನ ಮಾತೈತಂಡ ನಮ್ಮ ಮಾತೇರ್ದು ಫಸ್ಟ್ ಅವು ಎಂಚಯ ಮಾತಾ ತಿಕ್ಕಟ್ಲ ಇಯೇ ಫಸ್ಟ್ ಅಂದ ನಾವ್ ಎಂಚ ಅಂದ್ ಇರು ಇಲ್ಲಡ್ ಬಾದು ತೂವೋಡು ಇಲ್ಲಡು ಮೂಲೆಡು ಗೋಳಿ ಹಿಡಿತಿನ ರಾಸಿ ಸೀಲ್ಡ್ ಮಾತ ಎಂಚಿನ ನಮ್ಮನೆ ಫಸ್ಟ್ ಅತಿ ಎಂಚ ಫಸ್ಟ್ ಎಂಚ ಬಂಡ ಯಾನ್ ಎಲ್ಲಿ ಪುಣಗ ಇಲ್ಲಾಡು ಅಮ್ಮೇರ್ ಕಂಟ್ರಿ ಮಾರು ಅಂತೇರಿ ಹಲೋ ಏರ್ ಮೇ ಪಾತಿರ್ನಿ ಏರು ಭಾಸ್ಕರೇನಾ ಯಾನ್ ಪಾತಿರ್ನ ಬೇ ಕೋಡ ರಾತ್ರಿಗೆ ಬಾರ ಬಂದ್ ಮಲ್ಪನಾಗ ಏತ್ ಬರ್ತಾತಂದು ದಾನೆ 11 ಗಂಟೆನಾ ದಾಯ ಆತು ಬರ್ತು ಮಲ್ತೀನಿ ಆತು ಬರ್ತು ಮಲ್ ಬರ್ಚಿ ಪೊಕ್ಕಡೆ ಬೊಕ್ಕ ಗಲಾಟೆ ಅವು ಒಂದು ನಮ್ಮ ಭಂಗ ಬರಡವು ಒಂತ ಬೇಗ ಬಂದು ಮಲ್ಪು ಅಂದ ಏರ್ ಬಂಡಿನಿ ಏರು ರವಿಯ ಹೊಸ ಎಸ್ಐಯ ಓಹೋ ಎಲ್ಲಿ ಪ್ರಾಯದಾಯ್ತು ಜೋಡತ್ತ ಮಲ್ಲೆತ್ ಕಾನೂನು ಒಂದು ಬಂಡಿ ಬೊಕ್ಕ ಮಾತೆರೆಗ್ಲ ಒಂಜೇ ಲೆಕ್ಕತ್ತ ಮಲ್ಲೆತ್ ಆಯ ಪಂಡಿನ ಪೊರ್ತಿಗೆ ಬಂದ್ ಮಲ್ಪ ಭಾಸ್ಕರ ನಿಂಡ ಕಾಸುಂಡತ್ತ ಅವಿನ ಬ್ಯಾಂಕ್ ಬಡೊಚ್ಚಿ ಯಾನಿತ್ತೆ ಗಣೇಶನ್ ಕಡಪಡುವೆ ಆಗೊಂಜಿ 4,000 ರೂಪಾಯಿ ಕೊಡು ಆಯ್ನ ಮೆಗ್ದಿನ ಮದುಮೆಗೆ ಗಣೇಶ ಈ ಪೊದು ಕಾಸು ದೇತು ಇರೇಡ್ ಮಸ್ತ್ ಉಪಕಾರ ಅಂದ್ರೆ ಉಪಕಾರ ದಾದೆತ್ತ ಗಣೇಶ ನಿನ್ನ ಮೆಗಿದಿನ ಮದುಮೆತ್ತ ಇತ್ತದ ಕಾಲೋಡು ಪೊನ್ನುಲೆಗೆ ಮದುಮೆ ಮಲ್ಪುನಲ ಒಂಜಿ ತೂತರೇಕ್ ತರೆ ಕೊರ್ಪಿನಲ ಒಂಜಿ ಈ ಪೋದು ಕಾಸು ದೇತು ನಾವ ಅವ್ರೇ ಬರ್ಪೇನ ದಾದಯ ಭೋಜ ಏರೆಗ್ ನೆರ್ಪಿನಿ ನಮ್ಮ ಏರಡಲ ಪೊಕ್ಕಡದಂತ ಗಲಾಟೆ ಮಲ್ಪರ ಬಲ್ಲಿ ನರಮಾನಿ ಆಯನ ಆಯಾಗ ಸಮಾಧಾನ ಮುಖ್ಯ ಈತ ಏರೆಗ್ ನೆರ್ಪಿನಿ ದಾನೆ ಅಂದ ಆಯ ಅಂಚ ಬಂಡೆನ ಇತ್ತ ಆಯ ಅಂಚ ಪಂಡೆಂದೆ ಬನ್ಕ ಅಂಡ ಈ ನೆರಿಯರ ಬಲ್ಲಿತ್ತಂಡ್ಯ ಭೋಜ ಇಂಚ ಹಾಕುದೋಡು ಅವು ಬುಡು ಭೋಜ ಆಯ ಪಂಡೇಂದೆ ಪನ್ಕ ದನೆ ಎನ್ನ ಮೀಟ್ ಬತ್ತುಂಡ ಮೇಟ್ ಬತ್ತಿದ್ದೇನೆ ಹಣ ಎನ್ನ ಕೆಪ್ಪೇಟ್ ಬತ್ತುಂಡ ಭೋಜ ನಿಕ್ಕ ಕಾರ್ಪೊರೇಟರ್ ದಿನಕರ್ನ ಗುರ್ತಂಡೆ ಎಟ್ಟ ಕೊಡ್ತಾನೆ ದನಿ ಅಂಚಂಡ ಈ ತಡೆ ಪೋದು ದನಿ ಆಡ ಅರೆಗೆನ್ನ ಗುರ್ತ ಇಜ್ಜ ಮಲ್ಲತ್ಯ ಇಂದೇನು ಯಾನು ಕೂರ್ನೆ ಪಂಡದ ಅಡಕೋರು ಹೌದು ಅಪ್ಪ ಯಾನ್ ಪೋತ್ ಬರ್ಬೆ ರಘು ಅಂಗಡದಂಚಿ ಪೋತು ಜನ ರವಿಗೆ ಎಸ್ಐ ಬೇಲೆ ತಿಕ್ಕದುಂಡು ವಾ ರವಿ ತಾರನ ಪಲೈ ತಾರನ ಪಲೈ ರವಿಗ್ ಎಸ್ಐ ಬೆಲೆ ತಿಕ್ಕಂಡ ಬಾರ್ದಂಚಿ ರಡ್ಡು ಸರ್ತಿ ಬತ್ತಿತ್ತೆ ಐಕಿ ಈ ಬಾರ್ಡ್ ಅಂತಂದೆ ಇಡದೆ ಪಿರವತ್ತೀನಿ ಸುಂದರ ಕಾಂಡೆ ಪೋದು ಕಂಪ್ಲೇಂಟ್ ಕೊಡ್ತೆಗೆ ಸುಂದರ ಪೋದು ಕಂಪ್ಲೇಂಟ್ ಕೊಡ್ತೆಗೆನ ಈರು ಆಗ ನಮ್ಮ ಅಂಗಡಿನ ಬಾಡಿಗೆ ಕೊರಿಯರ ಬಲ್ಲಿತ್ತು ಈ ಕೋಡ ರಾತ್ರಿಗೆ ಆಯ್ಗ ಹಾಕ್ಯಾರಲ ಬಲ್ಲಿತ್ತು ಈ ಆಯ್ಗ ಹಾಕಂದ ಎನಡ ಬತ್ತ ಪಂತೋಡ ಆಯನ ಅಂಗಡಿ ಎಂಚ ಲಕ್ಕ ಹೊಡೊಂದು ಹೆಂಗ್ ಗೊತ್ತಿತ್ತು ಯಾನ್ ಹಾಕು ನೆಟ್ಟಿತ್ತುಜಿ ಆಯಿರಗ್ ಉಲ್ಟ ಬಾತಿರಿ ಎನ್ನ ಒಕ್ಕೆಲ್ಡು ಕುಲ್ದು ಎಂಕೆ ಎದುರು ಪಾತಿರ್ನಾಥ ಧೈರ್ಯ ಬತ್ತನ್ ಗೆನಾಗ ಮಲ್ಲೆತ್ ಹಲೋ ಏರ್ ಬೇ
గిబ్బె నవ్వులు గిబ్బన్ లేపో ಏರು ಗಿಬ್ಬೆನಂಬ ಕೋಡೆ ರಾತ್ರಿಗೆ ಗಲಾಟೆ ಹತ್ತಿನ ವಿಷಯ ನಿಗೆ ಗೊತ್ತುಂಡತ್ತ ಯಾ ಸುಂದರ ಅಂತೂ ತತ್ತ ಸುಂದರಿ ಹಾಗೆ ಸರ್ತ ಉಂದರ ತಿರುಜಿ ಆಯೇ ನಮ್ಮ ರಗುಟ ಗಲಾಟೆ ಮಲ್ತೆಗೆ ಎಂಕ್ ಎದುರು ಅಂತಿನ ಏರೆ ಅವಡು ಅಕ್ಲೇನ್ ದಾನೆ ಮಲ್ಪಡು ನಿಗೆ ಗೊತ್ತುಂಡತ್ತ ಗಿಬ್ಬ ಯಾನು ಎಲ್ಲಿಡು ಶಾಲೆ ಪೋಂದು ಪುನಗ ಎನ್ನ ಮಾಸ್ಟರ್ ಪಂತಿನ ಒಂಜಿ ಪಾತ್ರೆ ಎಂಕಿತೇನೆ ನೆನಪರ್ಪುಂಡ್ಯ ಅವೆಂಚಿನ ಪನ್ಪೆರತ್ತ ಗಿಡವಾಗಿ ಬಗ್ಗದ್ದು ಮರವಾಗಿ ಬಗ್ಗೀತೇ ಬಂಡದು ಅವು ದಾಯ ಬಂಡೆ ಬಂಡ ಮಾಸ್ಟರ್ ಪಂತಿನ ಪಾತೆರತ್ತ ಅವು ಸತ್ಯ ನಿಂಕಿತ್ತೆ ತೋಜುನು ಐಕ್ ಪೊಡದು ಯಾ ನಿನಡ ಪನೊಂದುಲ್ಲ ನಾನ ಒಂಜಿ ಗಂಟೆದ ಉಲ ಯಾ ಸುಂದರನ ಪುನಃ ಪಾನೀರು ಸಂಕದ ಅಡಿಟು ಪೋಡು ಅಪ್ಪ ಈ ರಿಂಚ ಮಲ್ತಿನ ಎಂಕದಾಲ ಸರಿನ್ ತೋಜಿ ಅಂಡ ಎಂಕ್ ಸರಿನ್ ತೋಜುನು ಆಂಡ ಇತ್ತೆ ಮೂಲ ತಾರಣ ಫಲ ಎಸ್ಐ ತಾರಣ ಫಲ ಎತ್ತು ತಾರಣ ಅಮ್ಮೆ ಎಸ್ಸಾಯದ ಬತ್ತಂಡಲ ಎಂಕ್ ಸರಿನ್ ತೋಜಿನ ಯಾನು ಮಲ್ತದೇ ಬುಡ್ಪಿನಾಯ ಈರು ಇರ್ನಾಟನೇ ಪತ್ತೊಚ್ಚಿ ಅಪ್ಪ ಯಾನ್ ಪನ್ಪಿನಂತ ಕೇಳಿ ಯಾನು ಪನ್ಪಿನಂತ ಕೇಳಿ ಯಾನು ಈ ಪನ್ಪಿನಕ್ಕೆ ನೋಡು ನೀನನ್ನು ಪುಟ್ಟೇನ ಅಮ್ಮೆಂದೆ ಯಾನು ಅಮ್ಮೆ ಯಾನು ಪನ್ಪಿನ ಈಕೆ ನೋಡತ್ತಂದೆ ಈ ಪನ್ಪಿನ ಯಾನು ಕೇಂದ್ರ ತಯಾರಿಚ್ಚಿ ತೂಲ ರಘು ನಿಕ್ ನನ್ಲ ಈ ಸಮಾಜಡು ಎಂಚ ನಡಪಡು ಒಂದು ಗೊತ್ತುಚ್ಚಿ ಎದುರು ಪಾತಿರ್ನಾಗ ಹಾಕದೆ ಉತ್ತರ ಕೊರಡತ್ತಂದೆ ಪಾತ್ರಡೆ ಉತ್ತರ ಕೊರಂಡ ಮನದಾನಿ ಆಯನೇನಂಕ ತಿರುಗದು ಎದುರುಂತು ಎಂಬೆ ಆ ಸುಂದರನ್ ಕೆರ್ಪಿನ ಕೈಕಾರ್ ಪೋಲ್ತದು ಪಾಡ್ದೋಡ ಆಗ ಬುದ್ಧಿ ಬೈದು ಅಂಚನ ಆ ಸುಂದರಗ ಒರೆಂಕದೇ ಬದುಕೊಡೊಂದು ಆಯನ ತರೆಟ್ ಬರೆದಿತ್ತನ ದಂಡ ಏರ್ದಾದ ಮಲ್ಪುನಿ ಹಲೋ ಗಿಬ್ಬೆನ ಕುಲ್ಲೇರಪ್ಪ ಪೂರ ಪೋಯರಾ ವೈಟ್ போயினி ಕಾರ್ಡ್ போதாಂಡ ಮಲ್ಲತ್ தனி தனி நம்ம பாரத ಬರಟಿನ ಅಂಗಡಿ ಏನ 4 ಜನ ಕಾರ್ಡ್ ಬತ್ತದು ಪುಡಿ ಮಲ್ತು ಪೋಯರು ಸುಂದರ ಅಂಗಡಿ ಇದೆ ಇಲ್ಲೇನಾ ಅರೆಲ್ಲ ಕಾರ್ಡ್ ಪಾಡು ನಿತುಂಪುನಿ ಮಲ್ಲತ್ ಮಲ್ಲತ್ ಏರ್ ಬೋರ್ಡ್ ಇತ್ತುಂಡು ಈ ತಾರಾತ ಈ ಮನು ಅತ್ತ ಜುಗು ಜುಗು ಜುಮ್ಮಾ ಹೋ ಜುಗು ಜುಗು ಜುಮ್ಮಾ ಹೋ ತಾರ ಯಾನ್ ನಿನಂತು ಏರ ಬೈದಿನ್ ತಾರ ಈ ಎಂಕ್ ಬೋಡು ನಿನಂತು ಏರ ಆತು ದೂರೊಡ್ದು ಪಕ್ಕಿದಂಚ ರಾವೊಂದು ಬತ್ತೆಯಾನ್ ತಾರ ನಿಕ್ ನಿಜವಾದ್ಲ ನೆನಪಿಜ್ಜ ಆನೆ ಮರತು ಕುಲ್ದು ತುಳುವೆ ಪೆಲಕಾಯಿ ಬಿಚ್ಚಾ ತಿಂತಿನ ಅಂದಂದು ಕಡಲ ಬರಿಟ್ ಕೈ ಕೈ ಪತ್ತೊಂದು ಬಲ್ತೊಂದು ಪೋನಾಗ ನೀರು ಬತ್ತದು ಏನನ್ ಮುರ್ಕಾದು ಸರ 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 ಕಡಲದ ಬರಿಟ್ಯಾನು ನನಯೊಂದು ಪೋನಗ ಕಡಲದ ಬರಿಟ್ಯಾನು ನನಯೊಂದು ಪೋನಗ ಬೊಳ್ಳಿದ ಕೊಡೆ ಪಕ್ಕದು ಬಲ್ತೊಂದು ಬತ್ತಾಲು ಸಿರಂಗದ ಕೊಡಿಟ್ಯಾನು ಪಕ್ಕದು ಪೋನಗ ಮಿತ್ತಗು ಬೂರ್ಯಲೆ ನಾಚಿಕೆಡಾಲೆ ಮಿತ್ತಗು ಬೂರ್ಯಲೆ ನಾಚಿಕೆಡಾಲೆ పొర్తుడు పిలివేష బన్నగా మార్నెమి పొర్తుడు పిలివేష బన్నగా ಓಡಿದು ಮೂಲಡಿ ದೂಪೊಂದು ತುಲ್ಲೊಂದಿತ್ತ ಕೈ ತಲು ಬತ್ತು ಜಾನು
ಕಿದಿಕಲೆ ಪಾಡ್ನಗ ನಾಚಿಕೆಡು ಈ ಬಲ್ತೊಂದು ಪೋತ ನಾಚಿಕೆಡು ಈ ಬಲ್ತೊಂದು ಪೋತ ಮೈದಲಡು ತೂಪೈ ಆಟ ಮೈದಲಡು ತೂಪೈ ಆಟ ಅಲ್ಪನೆ ಬರೀತು ಗುಲಾಬಿದ ತೋಟ ಗುಲಾಬಿ ಪೂ ಬೆಟ್ಟಿದು ತರೆಕೋಡಿ ನಗ ನಾಚಿಕೆಡು ಈ ಬಲ್ತೊಂದು ಪೋತ ನಾಚಿಕೆಡು ಈ ಬಲ್ತೊಂದು ಪೋತ ಬಂಗಡಿ ಗುತ್ತೂಡು ಬೂಪಲು ಪೂನಗ ಬಂಗಡಿ ಗುತ್ತೂಡು ಬೂಪಲು ಪೂನಗ ತೋಡಿದು ಮೂಲೆಡು ಬೂಪಂದು ಕುಲ್ಲೊಂದಿತ್ತ ಕೈತಲು ಬತ್ತು ಧ್ಯಾನ ಆರಾದು ಪತ್ತನಗ ನಾಚಿಕೆಡು ಈ ಬಲ್ತೊಂದು ಪೋತ ನಾಚಿಕೆಡು ಈ ಏರಿ ಏಯ್ ಏರಿ ರವಿ ಯಾನ್ ಮನು ಯಾನ್ ಗೋಪಾಡಿದ ಮನು ಆ ಮನು ಹ ಈಯಪ್ಪ ಇತ್ತೆ ಬತ್ತಿನ ಅಂದು ವಾನಾಟಕ ಓಲು ಅತ್ತು ನಿನ್ನ ನಾಟಕದ ಮರಲ ಕುಡಲ ಬುಡ್ತು ಜನ ಮಾರಯ ನಿಕ್ಕು SI ರೋಲ್ ಉಂಡತ ಎಡ್ಡೆ ಬತ್ತುಂಡು ಈ ದಾದ ಪಾತಿರುವೆ ಯಾನ್ ನಾಟಕದ ಅತ್ಯ ಪೊಲೀಸ್ ಸಬ್ ಇನ್ಸ್ಪೆಕ್ಟರ್ ಈ ಸುರುಟು ತರೆಕಮೇಕ ಮೀದು ರಷ್ಟಿದೆತನು ಬಯ್ಯಗೊಂತ ನಮ್ಮ ಸಿಟಿ ತಂಚಿ ಪೂದು ಬರ್ಕ ಪಡ್ಲೆಕ್ಕ ಗೋಪಾಡಿದ ಸುಶೀಲಕ್ಕೆಂಚೊಲ್ಲೇದು ಏನು ಸುಶೀಲಕ್ಕನ ಈ ಎಡ್ಡೆ ಜನ ಮಾರಯ ಆನಿಯರ್ನ ತಾರದ ತೋಟకు ಲೆತನು ಕೊನೋದು ಮಣ್ಣು ದಾಲ ಆಪುಜಿ ಈ ದಾಲ ಪೋಡಿರ್ಚಿ ಯಾನುಲ್ಲೆ ಪಂಡದು ತಾರದ ಮರಕ್ಕೆ ಎನನ್ ಮೀತರ್ಪದು ಯಾನು ಬೊಂಡದೆತ್ತದ ಪೀಂಕವೇ ಪನ್ನಗ ಅರ್ನ ಮಲ್ಲ ಅಲ್ಸೇಷನ್ ನಾಯಿ ಬತ್ತದ ಕೊರೆಪುನಗ ಈ ಪದ್ರಾಡು ಬೊಕ್ಕಯ್ಯಾನು ಮರತ ಮಿತ್ತಿರ್ದೆ ಸುಶೀಲಕ್ಕ ಸುಶೀಲಕ್ಕ ನಾಯಿನ್ ಪತ್ತೊಲ್ಲೆ ಯಾನು ಮಣ್ಣು ನಾಯಿನ್ ಪತ್ತೊಲ್ಲೆ ಪಂದು ಬೊಬ್ಬೆ ಪಾಡ್ನಾಗ ಈ ಪದ್ರಾಡು ಪಾಡ್ದಿನ ಆಯ್ತಾ ಅಂದಂದು ಆನಿ ಸುಶೀಲಕ್ಕ ಕೋಪೋಡು ಇಲ್ಲರದು ಪಿದಾಯ ಬತ್ತದು ಓ ಕಲ್ವಾ ರಾತ್ರಿ ಎನ್ನ ತೋಟದ ಬೊಂಡ ಕಂಡರ ಬೈದನ ಪನ್ನಗ ಈ ದಾದ ಪಂಡಿನಿ ದಾದ ಬಂಡೆ ಸುಶೀಲಕ್ಕ ಯಾನ್ ಇಂಚೇನ ಸಾದಿರ್ ಪೋಂದು ಪನಗ ಈರ್ನ ನಾಯಿ ಬೆರಿ ಪತ್ತೊಂದು ಬತ್ತಂಡು ಅಂಚ ಪೋಡಿದ ತಾರೆಗೆ ಮಿತ್ತರ್ದಿನ ಪಂದು ಈ ಸುಳ್ಳು ಪಂಡಿ ಜನ ಅಲೆ ಅಮ್ಮ ಬತ್ತೇರು ಇತ್ತ ನಿಕ್ಲು ಏರ್ಲ ಮಣಿಪುರ್ಚಿ ಯಾನಿಡೆ ಕುಂಟು ಮಾರೊಂದು ಬೈದಿನೇ ಉಂದಕ್ಕೆ ಮಾಲಾಶ್ರೀ ಸೀರೆ ಬಂತೇರು ಆಲು ಅಲೆನ ಸುರೂತ ಸಿನಿಮಾಡು ತುತ್ತಿನ ಅಂಚಿನ ಸೀರೆ ಇನ್ನು ಮುಟ್ಟಲ ಅವು ಒಂತಲ ಪೊಡಿ ಆತಜಿಗೆ ಹಾಲ್ ಬೊಕ್ಕಾದೆನ್ ತುತ್ತದಿನೇ ಜಾಂದ್ ಫಾರಿನ್ ಇಟ್ಲ ನಕ್ಕಿ ಎಡ್ಡದಿ ಮನುಂಡು ಮಾಮಿ ಈ ಸೀರೆ ತುಲೆ ಇರಗಿ ಎಡ್ಡೆ ತೋಜುಂಡು ಸಪ್ಪ ಎಂಚಿನ ಎಂಬೆ ಅಂದೆ ಸಾಯ್ಬರೆ ಈ ಸೀರೆ ಗೇತಿಯೇ ಕಿರಾಯ ಕೇನುರ್ಚಿ ಸುರುಟು ಸೀರೆ ಎಂಚೊಂಡೊಂದು ಪಲ್ಲೆ ತೂನಗೆ ಎಡ್ಡೆ ತೋಜುಂಡಿಯೇ ಅಂಡ ನೀರ್ಗ ಪಾಡ್ದು ತೂವಡತ್ತೆ ನೀರಿಗೆ ಪಾಡ್ನ ಅಗತ್ಯನೇ ಇಜ್ಜಿ ಬಜಿ ಕುರ್ತುಂಡಯ ಕುರೆಮಾಯಕ ಸೀರೆ ಎಂಚೊಂಡು ಪಲ್ಲೆ ಸೀರೆ ಉಪ್ಪಡ್ ಕ್ರಯ ಸುರೂಟ್ ಪನ್ಲೆ ತೂಲೆಕ್ಕ ಈರಿಯನ್ನ ಮಾಮಿಲಕ್ಕ ಪಂಡ ಮಾಮಿಲಕ್ಕ ಪಂಡ ಪಾತೆರ್ನೆಕ್ ತೂಲೆ ಚರ್ಚೆ ಮಲ್ಪರೆ ಬಲ್ಲಿ ಒಂಜೇ ರೇಟ್ ಈ ರತ್ತ 150 ರೂಪಾಯಿ ಕೊರ್ಲಿ ಅಂದತೆ ತಾರ ಹೊಸ ಬೇರೆ ದೈಲಕ್ಕೆ ತೂಜ್ವಿತಿ ಇಜ್ಜಿಂಡ ಈ ಸೀರೆಗೆ ಕಮ್ಮಿದ ಕಮ್ಮಿ 500 ರೂಪಾಯಿ ಕೊರಡತ ಬಗ ಸರಿ ಅಂದೇ ಸಾಯ್ಬೇರೆ ಈರ್ನ ಪಾತ್ರದ ಮಿತ್ತ ನಂಬಿಕೆ ದಿದ್ದು ಈ ಸೀರೆ ನಾನು ದೆತನ್ವೆ ಕಾಸುಂಡತೆ ಅಲೇ ಎನ್ನ ಮಗೆ ಕುಲೊಂದೆ ಹೆಡಕೇನ್ಲೆ ಅಣ್ಣ
ಇರೇ ಕೊಂಚ ಬಾರಿ ಶೋಕುದ ಪ್ಯಾಂಟ್ಲ ಶರ್ಟ್ಲ ಇಂದೇ ಪತ್ತೊನ್ಲಿ ರವಿ ಕ್ರಯ ಸುರೂಟಿಕೇನನು ಅಂದೆ ನೆಟ್ 500 ರೂಪಾಯಿ ಉಂಡು ಸರಿಗೆಂತೊಲ್ಲೆ ಆ ತಿಕ್ಕ ತಿಕ್ಕ ಕೊರ್ಲಿ ಒಂದು ಕಾಸು ಏ ಒಂದು ಮಾತ ಕಲ್ವೆ ನೋಟುಲು ಅರೆ ದಾದಂಬೆ ದಾಯ ತಿಳ್ಪರಂಬೆ ಅಮ್ಮ ಒಂದು ಮನು ಅತ್ತೆ ಮನು ಯಾ ಮನು ಗೋಪಾಡಿದ ಇರ್ನ ಕಾಸ ಪಲಾಯನ ಮಗೆ ಮನು ಯಾವಂಬೆ ನಿಕುಲು ಮಾತ ಸೇರ್ದೆ ನನ್ನ ಮಂಗೆ ಮಲ್ಪನಂಬೆ ಮನು ಅನ್ನಮೆ ಮನು ಮಾತಿರೆಗ್ಲ ಕುಂಟು ಕರಿಯತ್ತ ಅಲೆಗೊಂಜಿ ಕುಂಟು ಕಣೈದುಂಡ ನಿನ್ನ ವಾ ಕಂಟು ಮುರುಕುದು ಮಾಮಿ ತಾರಗ್ಲ ಕುಂಟು ಕನೆ ಇದೆ ಅಂಡ ಕೊರಿಯರೆ ಎಂಕೊಂತೆ ನಾಚಿಗೆ ಹಾಕೊಂಡು ನಾಚಿಕೆ ಅಂದೆ ಎಂಚಿನ ನಾಚಿಕೆ ತುಕ ಏನಡ ಕೊರು ನಾಚಿಗೆ ಬಂದ ಬೇತೆದಾಲಜ್ಜಿ ತುಕ ದೇ ಕೊರ್ಪೆ ಎರಡನೇ ಕೊರ್ಪೆ ಅಲ್ಡ ಕೊರು ಏನಡ ಕೊರು ದೇ ತೂಲೆಗೆ ಛೀ ಎಂಚಿನಂಬೆ ಎಲ್ಲ ಜೋಕ್ಲನ ಅಂಗಿನ ಬತ್ತಂದು ಬೈದಯಿ ಅನ್ನಮೆ ಮನು ಆವಡ್ ಎಲ್ಲೇನೆ ಅಲೆನೆ ಪೇಂಟೆಗೆ ಲೆತ್ತಂದು ಪೋದು ಅಲ್ಲ ಕೊಂಚ ಪೊರ್ಲದ ಸೀರೆ ತೆತ್ತುಕೊರು ದಾನೆ ಎಲ್ಲೇನೆ ಅವಡ ದಾನೆ ದಾಲಜ್ಜಿ ಎಲ್ಲ ಯಾನ ಶಾಲೆಗೆ ಹೋದು ಚಾರ್ಜ್ ಇದೆತ ನೋಡು ಅಂಚಾಂಡ ಶನಿವಾರ ಶನಿವಾರ ಮಧ್ಯಾಹ್ನ ಟಿವಿಡ್ ಬಾರಿ ಪೊರ್ಲದೊಂಜಿ ಸಿನಿಮಾ ಉಂಡು ಆಯ್ತಾರಾವು ಐತಾರ ಬ್ಯಾಂಗ್ಳೂರು ಒನ್ ಡೇ ಮ್ಯಾಚ್ ಉಂಡು ನಿಕ್ಕು ಖುಷಿ ಬತ್ತಿ ನಾನೇ ಅಲ್ಲೆಲ್ಲ ತುಲ್ಪು ಇನ್ಯಾ ಒಂದ ಮನು ಮನು ಈ ಪಿದಾರ್ದಂತು ಯಾನ್ ಸ್ಟೇಷನ್ ಉಂಟು ಪೋದು ಬರ್ಪೆ ಮನು ಎಂಕ್ಲೆನ ರವಿ ಮಸ್ತ್ ಬದಲಾತೆ ಮಗ ಆ ಕೆಲಸನೇ ಅಂಚ ಇಂಚಿನ ಎಲ್ಲ ಬದಲ್ ಮಲ್ಕೊಂಡು ತಾರ ಆಗ ಬಾಜು ಮಲ್ತು ಕೊರಿಯನಯೇ ಇಜ್ಜಮ್ಮ ಚಾ ಮಲ್ತು ಕಣಪ್ಪೆ ಇಚ್ಚಿ ದಾನ ದಾನ ದಾದ ಸಂಗತಿ ದಾದೆ ಒಂದು ಎನ್ನ ಪಲಾಯನ ಮಗೆ ನಮ್ಮ ಊರ್ದ ಹೊಸ ಮಾಸ್ಟರ್ ನಮಸ್ಕಾರ ಸೀನಣ್ಣ ಮಿತ್ತದಾಕ್ಲೇ ಸಂದಾಡ್ ಏರಿ ಸೀನಣ್ಣ ಮಿತ್ತದಕ್ಲು ಮಿತ್ತಕ್ಕಳು ಬಂದೇವ್ರು ದೇವರು ಏಸು ಒಳಪುನ ಮಲ್ಲೆಗೆ ಮಿತ್ತು ಕೃಷ್ಣ ಒಳಪುನ ಮಲ್ಲೆಗೆ ಮಿತ್ತು ಅಲ್ಲೇ ಒಳಪುನ ಮಲ್ಲೆಗೆ ಮಿತ್ತು ಯಾನಪುನ ಒಳ ಮಲ್ಲೆಗೆ ತೀರ್ಥ ಅಂತ ಮಿತ್ತದಾಕ್ಲೇ ಸಂದಾಡು ಇವರು ಪಾತೆ ರೇಡು ಬಾರಿ ಬಿಡ್ತೆ ಇದ ಗಿತ್ತ ಗೊತ್ತಾಯಿನ ನಾನೊಂದಷ್ಟು ಕೆಲವು ಸಮಯ ಆಡ್ಬೇಕು ಗೊತ್ತಾಪು ನಾನು ಎತ್ತು ಬಿಡಿಸಿ ಅನ್ಬೇಕು ಗೊತ್ತಾಪು ಇಂದು ಇರು ಕಮಲದ ಶಾಲೆಗೆ ಮಾಸಾದ ಬೈದಿ ನೀರು ಅಂದು ಆ ಗೌರ್ಮೆಂಟ್ ಶಾಲೆ ಗವರ್ಮೆಂಟ್ ಶಾಲೆ ನಮ್ಮ ಊರು ಬಂದೆವು ಅಲ್ಲಿ ಹೆಡ್ ಮಾಸ್ಟರ್ ರಾಧಾಕೃಷ್ಣ ಐತಿ ನಮ್ಮ ಶಾಲದ ಕೇರನ್ನು ಗೊತ್ತಾಯ್ತು ಏರೋ ನಮ್ಮ ಸಂಜೋಣ ನಮ್ಮ ಫಲಾನ ಬಗ್ಗೆ ರಾಧಾಕೃಷ್ಣ ಆನೆ ಎಲ್ಲಿ ಪುನಃ ಯಾನೆ ತಟದಿಂದ ಬಂದ್ಪ್ಯಾನು ಆಗಿತ್ತ ನನ್ನ ಪೊಣ್ಣು ತೂಪ ಬಂತೆ ನನ್ನ ಪೊಣ್ಣು ತೂಡ ಕೊಂಜಿ ರಾಧಾಕೃಷ್ಣ ಸೀನಣ್ಣ ಆರು ಹೆಡ್ ಮಾಸ್ಟರ್ ಅತ್ತ ಬಂದು ಆಯನೆಯ ಎಂಕುಳ ಆನು ಪ್ರೀತಿ ಕಿಟ್ಟಿ ಎಳಲೇಪುನು ಯಾನ್ ತಟದಿಂದ ಬಾಳ ಅನ್ಪೆ ದಾದನದ ಅನ್ನ ಅಲ್ತ ಹೆಡ್ ಮಾಸ್ಟರ್ ಎಲ್ಲ ರಿಟೈರ್ಡ್ ಆಪೇರು ಅರ್ನ ಜಾಗೆಗೆ ಯಾನ್ ಬೈದೀನಿ ಮನು ಬೆಂದ್ರೆಡು ನೀರು ಕಾಯ್ದಂಡೆ ಓ ಮೀದ ಬಲ ಅಣ್ಣ ಅಣ್ಣ ಬೆಂದ್ರಡು ನೀರು ಕಾಯ್ದು ಮೀದ್ ಬಲ ಪಾ ಮೀದ್ ಬಲ ಒಂದು ಅವು ಮನು ಪಂದಿನೇ ಪಂಡತ ಎಂಚಿನವಿಯೇ ಅವು ಎಂಕಲ ನೀವು ಬೇತ ವಿಷಯ ಓ ಶಾರದಕ ಶಾರದಕ ಚುಂದಿ ಇದ ಯಾ ಓಲ್ ಮಾರ ಇನ್ನೊಂದು ತೋನ್ಸು ಮಾಡ್ತಾವ ಇವಳು ಸೋಕೆನಾ ಅಂದು ಸೀನಣ್ಣ ಮಾತ ಇರ್ನಂಚಿನಗಳ ಆಶೀರ್ವಾದ ಚುಂದ ನಿನ್ನ ದಾದನ ಒಂಜಿ ಪಾತ್ರೆ ಬಂದ ನೆನಪಂದಿತ್ತೆ ಮಾರ ಎಂಜಿನ ಗೊತ್ತಾಗ್ದು ಅವು ಅವು ಸೀನಣ್ಣ ಅವು ದಾದನ ಚುಂದೆ ಈರನ ಮಗಲಿಗೆ ಒಂದು ಚೀಟು ಕೊಡ್ತೀನಿ ಇತ್ತ ನೆನಪಾನು ಓ ಕಲ್ವ ಎನ್ನ ಮಗಳ ನೀ ದಾಣ ಎನ್ಯ ಅಂದ್ರೆ ಚುಂದ ನಿಂಚ ಮನ್ಪೋಲಿ ಅವು ಸೀನಣ್ಣ ನಿಂಚ ಮನ್ಪೋಲಿ ಹಂಗೆ ಅವು ಸೀನಣ್ಣ ಸೀನಣ್ಣ ಅವು ಒಂದು ಅವು ಅಣ್ಣ ಇಂಚಿನ ಏನಡನ್ನ ಮಗಳೇನು ಕೊರಿಯರ ಚೀಟು ಕೊಡ್ತಾತ್ತ ಇಂಚಿನ ಸೀನಣ್ಣ ಅವು ಚೀಟಿ ಲೌಕೆ ಲೌಕೆ ರವಕೆ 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 ಸೀನಣ್ಣ ಸೀನಣ್ಣ ಆಯ್ನ ಆದು ಪೋಂಡು ಮಾಡಿದೆ ಅವ್ನು ಬಿಡ್ತು ಬಿಡ್ಲೆ ಎಂಚ ಬುಡ್ಪುಣಿ ಸಾರದಕ್ಕ ಎಂಚ ಬುಡ್ಪುಣಿ ಈ ಮೂಜಿ ಕಾಸ್ತೆ ಊಡಿಚಾಗಿ ಅಂಗಿನ ಪೊಲರ ಬಂದ ಬಾಳ ಚೀಟು ಕೊಡ್ತಾತ್ತ ಮ್ಯಾಗ ತರ ಸಂಬಂಧ ಮ್ಯಾಗ ಬುಡ್ಡಿ ಮ್ಯಾಗ ಅಂಗಿ ಕೊಡ್ತಾನಕ್ಕೆ ತರ ಸಂಬಂಧ ಅಂಗಿ ಪೊಲರ ಆಪುಜಿ ನನ್ನ ಮಗಳ ಬರೋದಿಲ್ಲ ಐಕಿತ ದಾನ ಪನ್ಲೆ ಆ ನಮ್ಮದ ಅಂಗಿ ಏನ್ ನಡೆದು ಪೊಲ್ಲರ ಆಪುಜಿ ಒಂದು ಆಲ್ಟರ್ನೇ ಕೊಡೋದು ಕೊರ್ಲೆ ಬಂದು ಚೀಟು ಬಾಯ್ದು ಕೊಡ್ತಾನೆ ಚೀಟಿ ಕೊಡ್ತೀರಾ ಒಬ್ಬ ಯಾನಿಂಚಿನ ಯಾನ ನಾನು ನೆಪ್ಪೆಂದು ಬಂದೆ ಆಲ್ ಬಂಡಲ್ಲ ಆನ ಮುಸುಟು ನಗಿದ ನೆರ್ರೆ ಮನಸ್ಸು ಬರ್ಪುಜಿ ಯಾನ್ ಕಾಕಾಜಿ ಸಮ ದೆಕ್ಕದು ಬರತ್ತೆ ಅಂದು ನೆಟ್ಟು ಬರೆದು ಕೊಡ್ತಾಳ ನಾ ಮಾತೋಡು ಅವೇ ಎಡ್ಡ ದೆಕ್ಕ ತುಪ್ಪಲೆ ಒಂದು ಚಾಮಿನಿ ಉಂಟಾ ಸಾರ್ದಕ್ಕ ಚಾನಾ ಅದೇ ತಾರಾ ನಾ ಚಾ ಬತನ್ ಬಲ ಗ್ಲಾಸ್ ಕೊರು ಎಂದೇ ಶೀನಣ್ಣ ಚಾ ಒಂತೆ ಚೌಳಿ ಉಂಡಾವೆ ಯಾನ್ ಚೌಳಿ ಚಾ ಬರ್ಪುಜಿ ಪ್ರಾದಕ್ಲೆ ಈ ಚೌಳಿ ಚಾ ಬರ್ನ ಪಿತ್ತ ನೆತ್ತಿಗೋನು ಚೌಳಿ ಚಾ ಒಂಜಿ ಬರ್ಚಿ ಎಂಚಿನದೆ ಪ್ರಾಯದಕ್ಲ ದಾಯ ಗಂಜ ಮಾತ ಕುಸಲ್ ಗೊಬ್ಬುನಿ ಹೋದೆ ಇರುವೆರಗ್ಲ ಚಾ ಮಾಡ್ತ ಕನದೆ ಎಂಚಿನೆಲ್ಲ ಪಲ್ಲೆ ಸಾರ್ದಕ್ಕ ಚಾ ಪಂಡಿ ಪಕ್ಕ ಎನ್ನ ಮಗಲ್ ಮಲ್ಪುನ ಚಾ ಮಂಗಳ ಅಲ್ಲ ಚಾ ಒಂಜಿ ಬರೋಡು ಏಲಕ್ಕಿ ಶುಂಠಿ ಗುದ್ದುದು ಒಂದ್ ಚಾ ಮನ್ಪಲು ಅವು ಚಾನ ಕುರ್ಜಿ ಕಸಾಯ ಆತತ್ತು ಚಾನೆ
ఇత్తేనంత మగాలు మంగు పుడుతుందంత కమ్మి పంట కండాబట్ట సీజన్ ఈ సీరె రవక్క బొక్క బాకీ పంపులజ్జి అయితే నీ ముర్రాని నీ ప్యాంటు పొలుతాలు సారదక్క ప్యాంటు పండ ప్యాంట్ సొంట తొలుపు చూరు ఆలాతను ఆలాతిని పండగ ఆనుల్లో సొంటದ ಮೆಜರ್ಮೆಂಟ್ ತೆಪ್ಪನ ಒಂತೆ ನಾಚಿ ಆನದ ಅನ್ನ ಸೊಂಟದ ಕೊಂಚೂರು ಆಲಾತನು ಇಂದು ಏನೇ ಪ್ಯಾಂಟ್ ಪ್ಯಾಂಟ್ ಏನೇ ಅವು ಮಿಥುನ್ನ ಮಿಥುನ್ನ ವಾಮಿಥುನ್ನ ಮಿಥುನ್ನ ಅವೇ ನಮ್ಮ ಮೀನ ನಮಗೆ 4 ವರ್ಷ ಬಾಲದಯ ಬಾಲದನ ಹಲೋ ಹಲೋ ಯಾನ್ ಭೋಜ ಬಾತಿರ್ನಿ ಆ ಭೋಜ ರಾಯರತ್ ಮಾರಾರೆ ರಾಯರಿಜ್ಜೇರಿ ಭೋಜೇರಿ ಭೋಜೇರ್ ಲತ್ತಿ ಭೋಜೆ ಭೋಜೆ ಬೇಲೆದಾಯ ಭೋಜೆ ಬಾತೆ ನಮಸ್ಕಾರ ಭೋಜನ ನಮಸ್ಕಾರ ಏರ್ ಬಾತಿರ್ನಿ ಯಾನ್ ಚುಂದಿ ಹಾ ಹಾ ಯಾನ್ ಚುಂದಿ ಫೋನ್ ತಿರ್ತಿರ್ಲೆ ಬರ್ರೆ ಫೋನ್ ತಿರ್ತಿನ ಪಾತ್ರ ನಾಪ ಮಾರ ನಿಂದ ಅರೆ ಯಾನ್ ಫೋನ್ ಬಾತಿರ್ನ ಹತ್ತು ಮಾರ್ರೆ ಏಕ್ ಈ ಪುರ್ಲು ಕೇಳ್ನು ಮಾರ ಇವ ಒಂಜಿ ಮಲೆ ಮಂಗೆ ಮಾರ ಮಂಗೆ ಯಾನ್ ಮೂಲೆತ್ತಿ ಮೂಲೆಲ್ಲ ಮಾರ ಬೊಕ ಯಾನ್ ಫೋನ್ ಪಾತ್ರ ನಿಂದು ಏಪ ಬತ್ತಿನ್ಯಾ ನೀವು ರಗೊಂಡಿದ್ದೀರಾ ಆರ್ ಕಾಂಡ ಪೋತಿರಿಯಾ ಕಾಣಬೋತೀರಾ ಪಣ್ಣಗ ನೀ ಜಲ್ಲಿಗುಡ್ಡಿ ಕೂರ್ದ ಕಟ್ಟೊಂಡತ್ತಿ ಅಡೆ ಪೋರಂಡ ಓಯರೆ ಪೋತೊಲಿ ಮಾರ ಆಂಡ ಇನ್ ಯಾನ್ ಬಾರಿ ಮಂಡೆ ಬೆಚ್ಚೊಡುಲ್ಲೆ ಮಂಡ ಬೆಚ್ಚನ ಅಂದ ದಾಯಗ್ ಇನಿ ಸಾವತ್ತಯ ಏರ್ ಸಾಯಿದೇರು ಬೊಕ್ಕ ಏರ್ನ ಎನ್ನ ಬೊಡೆದಿನ ಇನ್ನ ಬೊಡೆದಿಯಾ ಏಪ ಸಾಯಿದೀನಿ ಇನಿಕ್ ಬರ್ತಿ ಒಂಜಿ ವರ್ಷ ಅಂಡು ಚಿಂದ ಅಲೆಣ್ಣು ಏನು ನಾಗ ಎಂಕ್ ದುಃಖ ಬರ್ಪುಂಡ್ಯಾ ಇನ್ನ ಬೊಡೆದಿ ಸಾಯ್ತದ ಇನಿಕ್ ಬರ್ತಿ ಒಂಜಿ ವರ್ಷ ಆಯ್ ಒಂಜಿ ವರ್ಷ ಅನ್ನು ಮಾರ ಇರೆಗ್ ದುಃಖ ಬರ್ಪಿಂದ ಪಂಡ ಇಂಕ ಆಶ್ಚರ್ಯ ಆಪುಂಡು ಆ ಸಾಯ್ತಿನೆಟ್ಟೆ ಅಂಡು ಎಡ್ಡೆ ದಾನೆ ಪಂಡ ಆಲ್ ಸೈತಿನೆ ಹಿಡ್ದು ಇನ್ ಏನ್ ಕಾಲ ಏನ್ ನೆನಪ ಅನ್ತುಲ್ಲ ಇದನ್ನ ನೆನಪ ಆಪುಂಡೆ ಆಡ ಇರ್ ದಾಲ ಪಲ್ಲೆ ಭೋಜನ ಬೊಡೆದಿಂದು ಪಂಡ ಇಲ್ಲ ಗೊಂಜಿ ಬೊಲ್ಪಿತ್ತಿ ಲೆಕ್ಕ ಆಂಡ ಎಂಕ್ ಅವ ಅಂಚತ್ ಬೊಕ್ಕ ಎಂಚ ಅಲ್ಲೆಡೊಂಜಿ ಕೊಲ್ಪಿತ್ತಿ ಲೆಕ್ಕ ನೀಡ ಬೊಡೆದ ಆತ ಎಡ್ಡೆಡಿತ್ತಿದ್ದೀರಾ ಎಡ್ಡೆಡಿತ್ತಲೆ ಕಡಪಿ ಕಲ್ಲದ ಕಂಜದ ಲೆಕ್ಕ ಸೇಲೆಡು ತಿರ್ಗಾ ತೆಲ್ತು ಪಾತ್ರ ನಿತ್ತಲ್ ತೆಲ್ತು ಮಾತಾಡಿತ್ತೀರ ಅಪ್ಪಗಿರಿ ಬಾರಿ ಖುಷಿ ಅವನಿತ್ತೀಜ ಆಲ್ ಕಿಸ್ಕಂದ್ ತಿಲ್ಪುನಗ ಎನ್ನ ಬಂಜಿಗೆ ಕಸ್ಕಂದ್ ಬಿಸತಿ ಪಾಡ್ಲೆಕ್ಕ ಅವಂದಿತ್ತು ಅನೇ ಭೋಜನ ಆರೆ ಕಿಸಕ್ಕಂದ್ ತೆಲಿಪುನಗ ಇರ್ನ ಬಂಜಿಗೆ ಪಸಕ್ಕಂದ್ ಬಿಸತಿ ಪಾಡಂತ ಲೆಕ್ಕನೆ ಹೌದಾಗಿ ಚುಂದ ಆಲ್ ತೆಲ್ತು ನಿತ್ತಿನ ಏರೆಡ ಎಂಕಲ್ನ ಎದುರ್ದ ಇಲ್ಲದ ಜವಣ್ಯಾಡೆ ಚುಂದೆ ಎಕಡೆ ಬೈದಾನೆ ದನಿ ಬರ್ರೆ ಬಂದಿತ್ತಾರ್ಗೆ ಅಂದ್ಯಾ ಅಂದ ಚುಂದ ಓ ಪಂಡ್ಲಕ ಈ ಪೊಲೀಸ್ಗೆ ಅರ್ಜಿ ಬರತ್ತಾಗತ್ತ ಅಂದ್ ನನಲಾಯ್ತ ದಾಲ ಸುದ್ದಿ ಒಂಜೆ ಒಂಜಿ ಇಂದು ಬೈ ರಿಪ್ಲೈ ಬೈಜಿ ಅಂದೆ ಈತ ಎಂದ ಒಂಜಿ ಪಾತ್ರ ಪನ್ನಡ ಬರ್ಚ ಉಂಟು ಯಾನು ಕಮಿಷನರ್ ಉಳ್ಳರ ತೂಪನ್ 2-3 ಪಾತೆರ್ದಿತ್ತೆ ತಿಕ್ಕೆರಡ ನಿನ್ನ ಪುಣ್ಯ ಓ ಕಮಿಷನರ್ ಉಳ್ಳರ ಏರು ಓ ಗುರ್ಕಾರ್ಲೆ ನಮಸ್ಕಾರ ಯಾನ್ ಪಾತೆರ್ನಿ ಅಂದ್ ದಾಲಾಜಿ ಇಂಚೆನೆ ಫೋನ್ ಬರ್ತೀನಿ ಯಾನ್ ಮುರಡಂಜಿ ವಿಷಯ ಬಂತತ್ತೆ ಅವೇ ನಮ್ಮ ಹುಡುಗೆ ಅಂದ್ ಒಂಜಿ ಪೊಲೀಸ್ ಕೆಲಸ ನಂದು ನಮ್ಮನೆ ಜನ ನಮ್ಮನೆ ಹುಡುಗಿ ಹುಷಾರಲ್ಲೇ ಓ ಅಂದ್ ಉದ್ದದ ಸಾಧಾರಣ ಉರ್ಲೆ ಪೊಲೀಸ್ಗಾವೆ ಅಂದ್ ಕಡಪಡೋಡ ಅಯ್ಯಪ್ಪ ಇತ್ತ ಉಳ್ಳಾರ ಇರೋಲು ನಿತ್ತ ಕಡಪಡ ಇತ್ತ ಕಡಪಡ ಹಾವ ಇರು ನಮ್ಮ ಅಸ್ತು ಉಪಕಾರ ಸ್ವಾಮಿ ಅಂದ್ ನಮ್ಮನೆ ಜವನೆತ್ತೆ ಒಂಜಿ ಸಾದಿ ಊರಾಡು ಅಂತೆ ಇತ್ತ ಕಡಪಡ ಚುಂದ ನಾನ ಈ ಪೊಲೀಸ್ ಆಯಂದೇದಿಲ್ಲ ಯಾನ್ ನಿಂಟು ಒಂಜಿ ಕಾಕಜಿ ಬರ್ಪೆ ಐತೆ ಅಡ್ರೆಸ್ ಎಲ್ಲ ಬರಪೇನೆ ಅವೇನು ಪತ್ತೊಂದು ಪೋದು ಅವಳು ಕಮಿಷನರ್ ಎಡಕೋರು ಐದು ಪಕ್ಕ ಈ ಪೊಲೀಸ್ ಇದಾನೆ ಇದು ಮಸ್ತ್ ಉಪಕಾರ ಅಂದ್ರಿ ಪೊಲೀಸ್ ನಿನ್ನ ಪೊಲೀಸ್ ಹತ್ತು ಓಡುಂದ ಹೆಂಗ್ ಕಾಸೆ ಪೋ ಹಲೋ ಅಂದ ಯಾನೇ ಬಾತೇವ್ರಿ ಅಂದ ಈತ ರಘು ಅಲ್ಲಿ ದಾಲ ಪೋಡಿನ ಬರ್ಚಿ ಏರ್ಲ ಪೋಡಿಯಡೆ ರಘು ಬತ್ತಂದ ಕೂಡ್ಲೆ ಇಲ್ಲಡೆ ಬರ್ರವನ್ ಅವ ಪೋಡಿಯಡೆ ತಾನೆ ಭೋಜ ಅಂದ ಅಲ್ಪ ಅಂಗಡದಂಚಿ ಪೋದು ರಘು ಅಲ್ಲಿ ಅಂತುವನ ಇತ್ತು ನನ್ನ ಸೀದಾ ಇಲ್ಲಡೆ ಬರ್ರವನ್
ಅಂಚಿ ಓಡ್ಲ ಪೋರ ಬಿಡೋಚಾನು ಹಲೋ ಹಲೋ ರಘು ಬತ್ತೇನ ಮೇಡೆ ಅಡೆ ರಘು ಬತ್ತೇನ ಬೇ ಓಲ್ಲೇನ್ ತೂಲೆ ನಿಕ್ಕು ఆయన ದೋಸ್ತಿ ಅಲ್ಲದೆ ತಿಂದು ಸಯ್ಯರ್ನ ತೂಲೆ ಬೇ ರಘು ಒಲ್ಲೆ ತೂಲೆ ಇಜ್ಜೇನ ದಾಯ ಬತ್ತಿ ಕೂಡಲೇ ಇಲ್ಲಡೆ ಬರವನ್ ಹಲೋ ಸ್ವಲ್ಪ ರಘುಲ್ಲೇನಾ ಎರು ದಿವಾಕರೇನಾ ಎಂಕ್ಲೆ ರಘು ಎಂಕೊಂತ ಅರ್ಜೆಂಟ್ ಪೋಡಿತ್ತಂದು ಯಾನ್ ಅಡೆ ಬತ್ತು ಪೆಂದು ಫೋನ್ ಮಾಡ್ತೀನಿ ಬೈಜನ ಬತ್ತಂದಂಡ ಓಡ್ಲ ಪೋಪಿನ ಬರ್ತಿ ಸೀದಾ ಇಲ್ಲಡೆ ಬರಡವನೆ ಇಜಿಂದಂಡ ಅವಲೇ ಉಂಟಾಡು ಅವನು ಉಂತದ್ದು ಏನ್ ಕೊಂಚ ಫೋನ್ ಮಾಡ್ಬಾರ್ದು ಯಾನ್ ಇಲ್ಲದಲ್ಲ ಅವ ಪೊಲೀಸ್ ಇನ್ಸ್ಪೆಕ್ಟರ್ ಓ ರವಿ ಬಲ ಬಲ ಕುಲ್ಲು ಕುಲ್ಲು ರಘು ಒಲ್ಲೆ ರಘು ಇತ್ತ ಬರ್ವೆ ಕುಲ್ಲು ಈ ಕುಲ್ಲು ಎಂಕ್ ಕುಲನಾಥ ಪುರ್ಸೊತ್ತಿಜ್ಜಿ ಒಂಜಿ ಬಾಜೆಲ್ ಪರ ದೊಮ್ಮುಡು ಬೈದ ದಲ ಚೌಲಿದ ಬೆಚ್ಚ ತರ್ಪಾಗ ಭೋಜಾ ತನಿ ಒಂಜಿ ಬಾಜೆಲ್ ಕರ ಯಾನಿಡೆ ಈರ್ನ ತಮ್ಮನ ತಂಡ ಬೈದಿನತ್ತು ತೂಲ ರವಿ ಕೆಲವು ಸರ್ತಿ ಪೊರ್ತು ಸರಿ ಉಪ್ಪುಜಿ ಅಂಡ್ ಅವೇನೇ ನಮ್ಮ ತರಿಟಿದಿ ಉಂಡದಾದ ಪ್ರಯೋಜನ ಪನ್ ತೂಲ ರವಿ ಆನಿ ನಿಕ್ಕಿಯಾನ ಬಾಯಿಗೆ ಬತ್ತಿಲೆಕ್ಕ ನೆರ್ತೆ ದಾಯ ಪಂಡ ನೆಟ್ಟು ನಿನ್ನ ಮಿಗಿದಿ ವಿಷಯ ಪಾತ್ರ ಅಗತ್ಯನೇ ಎಂಕಿತ್ತೆ ಈ ನಮಗೆ ರಘುಬೋಡು ಅಂಚಂಡ ಪೇರು ಪರ್ ಮಲ್ಲೆಚ್ಚಿ ಪರ್ ಈ ಇಲ್ಲಡೆಂಕ್ ನಿಕ್ಕೊಂಜಿ ಪೇರು ಬರ್ಪೋಡೊಂದು ಆಸೆ ಈ ಇಲ್ಲದಲ್ಲ ನೀರು ಮುಟ್ಟು ಜಿಲ್ಲಿ ಆಜೆ ಸುಲದಲ್ಲ ಪಾಡ್ದು ಜತ್ತ ದೆತ್ತನು ಎಂಕ್ ಬರ್ಚಿ ಅಂಡ ಪೇರು ಹಾಳಾರ ಬಲ್ಲಿ ಅತ್ತ ಅಂಚಂಡ ಯಾನೆ ಬರ್ಪ ಒಂದು ಈ ಬತ್ತಿನ ವಿಷಯದಾನೆ ಸುಂದರನ ಪುನತಿಕತಂಡ ಎಂಕ್ ಈ ಪುನಃ ಪನ್ನಾಗ ಒಂಜಿ ನಮೂನೆ ಪೋಡಿಗೆ ಪಂಡ ಎನ್ನ ಬೊಡೆದಿ ಎನ್ನ ಕೈಟೆ ಸೈದಿನತ್ತ ಪಂಡ ಜೀವ ಬಿಡ್ತೀನಿ ಅಂಚ ಈ ಪುನಃ ಪನ್ನಾಗ ಎಂಕ್ ಒಂಜಿ ನಮೂನೆ ಕುಂಬಾರದು ರೋಪಿನಿ ಪಾನೀರ್ ಸಂಕದಡಿಟ್ಟಿತ್ತುಂಡು ವಾ ಸುಂದರ ಎಂದು ಗೊತ್ತಾಯ್ಜತ್ತ ಈರ್ನ ಬಾರದ ಬರೀ ತಂಗಡಿದಾಯೇ ಆ ಸುಂದರೇನ ಅತ್ಯ ಆಗ ಸುಸೈಡ್ ಮಾಡ್ಕೊಂಡು ಅಂಚಿನ ದಾದ ಇತ್ತು ಒಂದು ಸುಸೈಡ್ ಅತ್ತು ಮರ್ಡರ್ ಮರ್ಡರ ಈರ್ನ ಮಗೆ ರಘು ರಘು ಆಯ್ದಾದ ಮತ್ತೆ ದುಮ್ನಾನೆ ಸುಂದರ ಗರಡೆ ಮಲ್ತೆ ಪಂಡದ ಸುಂದರೇ ರಘು ನಿಮಿತ್ತ ಕಂಪ್ಲೇಂಟ್ ಕೊಡ್ತಿದ್ದ ಅವ್ವ ಅವು ಅಂಗಡಿದ ಬಾಡಿಗೆದ ವಿಷಯ ಅಂತೆ ಪಾತೆರಾದಪ್ಪು ಎಂದು ಸುಂದರ ಬಾಡಿಗೆ ಕೊರಂದ ಆಜಿ ತಿಂಗಳು ಆದಿತ್ತು ಆಜಿ ತಿಂಗಳು ಗಿಬ್ಬನ್ಲ ಕುಡುವರೆಲ್ಲ ಅರೆಸ್ಟ್ ಮಾಡ್ತದೆ ಯಾನೆ ತೀರ್ನ ಮಗನ ಅರೆಸ್ಟ್ ಮಾಡಿ ಬೇಡ ಬೈದಿ ತೂಲ ರವಿ ಈವಂತೆ ದುಡುಕು ಸ್ವಭಾವದ ಎಂದು ನಿನ್ನ ಪಾತೆರಡೆ ಗೊತ್ತಾಪುಂಡು ಅಂಡ ಈ ವಿಷಯ ಈವಂತೆ ಅರ್ಥದ ಅರ್ಥ ಮಲ್ತೊನ್ನ ಎಡ್ಡೆ ಗಿಬ್ಬನ್ ಈ ಲಾಟಿಡ್ ತರೆತ್ತದ ಅರ್ಥ ಮಲ್ತನದ ಬಕ್ಕನೆ ಇತ್ತೆ ಈರ್ನ ಮಗನ ಯಾನು ಅರೆಸ್ಟ್ ಮಾಡಿ ಬೇಡ ಬೈದಿ ರಘು ರವಿ ಉಂಟು ದುಂಪೊಚ್ಚಿ ಪತ್ತೊಂದು ಏತುಂಡು 10,000 ನಿಕ್ಲು ಕಿರ್ನ ಕೇಸಿನ ದಕ್ಕಿರೆ ಖಾಲಿ 10,000 ತುಲ ರವಿ ನೆಟ್ಟಿ ಎನ್ನದಾಲ ತಪ್ಪಿಚ್ಚಿ ಈ ದುಂಬುದ ಪಗೆನ್ ಪತ್ತೊಂದು ಏನನ್ನು ಅರೆಸ್ಟ್ ಮಾಡ್ಪೇರೆ ಬೈತ ಅಂಚಂದು ಎಂಜೆಂದಾಂಡ ಅವು ನಿನ್ನ ತಪ್ಪು ದಯಮಲ್ತ ಏನನ್ನು ಅರೆಸ್ಟ್ ಮಾಡ್ಪುಚ್ಚಿ ಇಂದು ಎನ್ನ ಮರ್ಯಾದ ಪ್ರಶ್ನೆ ಮರ್ಯಾದೆ ಪಂಪ್ನ ಶಬ್ದದ ಅರ್ಥ ನಿಕ್ಕೆ ಗೊತ್ತುಂಡಯ ಗೊತ್ತಿಟ್ಟಿದ್ ನಾಡ ಆನಿ ಈ ಅಂಚ ಮಲ್ತದು ಎನ್ನ ಮರ್ಯಾದೆನ ದೆಪ್ಪರಿಜ್ಜ ಸಂಬಂಧ ಇತ್ತೆಂದಿನ ವಿಷಯ ಪಾತ್ರ ನೋಡ್ತಿರವಿ ತುಲಾ ಈ ಹಠಪತ್ತೋರ್ಚಿ ಒಂಜಿ ವೇಳೆ ಯಾನ ಮನಸ್ಸು ಮಲ್ತೆ ಬಂದಾಂಡ ನೀರು ಇಜ್ಜಂದಿನ ಊರಿಗೆ ನನ್ನ ಟ್ರಾನ್ಸ್ಫರ್ ಮಲ್ಪರು ಅತ್ತು ನಾಡ ಏನನ್ನ ಸಸ್ಪೆಂಡ್ ಮಲ್ಪರು ಆಂಡ ಯಾನಿತ್ತೆ ಮನಸ್ಸು ಮಲ್ತೆ ಬಂದಾಂಡ ಈರ್ನ ಮಗನ ಕೆಪ್ಪೆಗೆ ಇಂಚ ಹಾಕೊಲಿ ರವಿ ಈರ್ನಲ ಕೈ ಮಿತ್ತು ಪೋನುಂಡ ಪುನಾಂದು ಪನ್ನಗ ಕೈಟಿತ್ತಿನ ಲೋಟೆ ತಿರ್ತು ಮೂರ್ದು ಕುಂಬರೆಂದುಪ್ಪುನ ಈ ಕೈ ಮಗಕ್ಕೆ ಹಾಕನಗ ಹಾಕಿನಾಗ ಪಿರ ಹಾಕ್ಯರೆ ಮಿತ್ತು ಪೋಂದುಪ್ಪುನ ಈ ಕೈ ಈ ರಡ್ಡು ಕೈಕ್ಲೆಡು ಯಾನು ವಾ ಕೈ ನಂಬುಲಿ ಈ ಸ್ಟೇಷನ್ ದವಲಾಯಿ ಪೋಪಿನಾಡು ದುಂಬು ರಘುನು ಬುಡಪವನ ತಾಕತ್ತು ಎಂಕುಂಡು ಅವು ಎಂಕುಲ ಗೊತ್ತುಂಡು ಐರ್ದು ದುಂಬು ಎನ್ನ ತಾಕತ್ತು నేను ಇರಕ್ ತೋಜ ಏಯ್ ಓಯ ಓಯ
ಪಪ್ಪ ಪಪ್ಪ ಹಲೋ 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 ವಕೀಲ ಬರ್ತಾರ್ನಿ ಯಾನು ರಾಯರ್ ಇಲ್ಲದ ಬೆಳದೆ ಬೋತಿ ಬರ್ತಾರ್ನಿ ರಾಯರ್ ಇಲ್ಲ ಭೋಜ ಏರು ಶೇನವರ ಎಂಚ ಸೌಖ್ಯ ಅಲ್ಲರ ಯಾನ್ ಸೌಖ್ಯ ಬೊಕ್ಕ ಇರ್ನ ಮಗಲ ಆನ್ ಬಾಲ ಬೆಜ್ಜಲ್ ಗೆದ್ದೆ ಅಂದ್ ನಿಮ್ಗೆ ಶೆಟ್ರು ಬಂಡರು ಪೇಂಟರ್ ತಿಕ್ಕಿನಾರು ಅದಾಲ ಇಂಚೆನೆ ಫೋನ್ ಮಾಡ್ತೀನಿ ಇಂಚೆನೆ ಆಮಾನ್ ಅದಾಲ ಜಪ ಇದೆ ದೀಪ ಇಲ್ಲೇನೇನೋ ವಿಷಯ ದಾಲ್ ಮಾತಾಡ್ತಿರತ್ತೆ ಭೋಜ ಯಾನ್ ನಿನ್ನ ಕೆಪ್ಪಿಗೆ ಹಾಕನಗನಿಕ್ಕೆ ಬೇನಾಡ ಸರಿ ಇನಿ ಬೈಯಗ್ ಈ ಇಡೆ ಬರೋಡು ಅಪಗ ಯಾನ್ ಇಂಚೆನೆ ಒಂಜಿ ಪೆಟ್ಟು ನಿನ್ನ ಕೆಪ್ಪಿಗೆ ಹಾಕುವೆ ಇತ್ತೆ ಯಾನ್ ಹಾಕಿ ನೆಕ್ಕಲ ಬೊಕ್ಕ ಯಾನ್ ನಿಕ್ಕ ಹಾಕು ನೆಕ್ಕಲ ಈ ರಡ್ಡು ಪೆಟ್ಟಡು ವೈಕ್ ಬೇನೆಚ್ಚ ಗೊತ್ತುಂಡ ಯಾನ್ ಬೈಯಗ್ ನಿಕ್ಕ ಹಾಕುವೆ ಪಂಪಿ ನಿಕ್ ದಾಯಿ ಗೊತ್ತುಂಡ ಬೇನೆ ಇರುದಲ್ಲ ಬೇನೆದ ಪೋಡಿಗೆ ಮಲ್ಲ ಎಂಕ್ಲ ರಘುಕು ಬೇನೆದ ಪೋಡಿಗೆ ಉಂಟು ಅವು ಪೋಡು ಇನಿ ರಾತ್ರೆಡು ರವಿ ರಘುನು ಸ್ಟೇಷನ್ ಇದು ಸಮ ಹಾಕುವೆ ಹಾಕಿ ಬೊಕ್ಕ ದಾದಾಪುಂಡು ರಘುಕು ಪೆಟ್ಟದ ರುಚಿ ತಿಕ್ಕೊಂಡು ರವಿಗೆ ದಾದಾಪುಂಡು ರವಿಗೆ ಪೋಡಿಗೆ ಶುರುವಾಪುಂಡು ಎಲ್ಲ ಯಾನ ದಾಲ ಮಲ್ಪೆನಾ ಪಂಪಿನ ಪೋಡಿಗೆ ಅಂಡ ಯಾನ್ ದಾಲ ಮಲ್ಪುಜಿ ಅಂಡ ರವಿ ಪೋಡಿಗೆ ಹೆಚ್ಚಾದು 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 ಅವೇ ಪೋಡಿಗೆಡು ಅಕೇರಿಗೆ ಆಯನೆ ಬತ್ತದ ಎನ್ನ ಕಾರಗ ಬೂರುವೆ ರಾಮಚಂದ್ರ ರಾಯರೇ, ಒಂದು ಈರೇ ಕೊಡ್ತಿನ 10,000 ರೂಪಾಯಿ ನೆಟ್ಟು ಒಂತೆ ಕಾಸನ ಈರ್ನ ಮಗನು ಬುಡುಪಾಯರಂದ ಬರ್ಪನ ವಕೀಲರ ಕೊರ್ಲೆ ಒರಿನ ಕಾಸನ ಈರ್ನ ಮಗನ ಆಸ್ಪತ್ರೆದ ಖರ್ಚಿಗೆ ಖರ್ಚು ಮಲ್ಪಲೆ. ರವಿ ಪೋ ಪೋ ಈ 10,000 ಎಂಚ ಖರ್ಚು ಮಲ್ಪಡು ಪಂಡದು ಎಂಕು ಗೊತ್ತುಂಟು. ಗಿರ್ಜಕ್ಕ ನಾಗೇಶ ಶಾಲೆ ಪೋಯನೆ ಇಜ್ಜೆ ನಾನೇನ್ ರಜೆನೆ ಇಜ್ಜೆ ರಾಲೆಜ್ಜ ನಿಂಚನಕ್ಕೆ ಎನ್ನಿ ಒಂದು ಏನನ ಹತ್ತು ಹೆಚ್ಚಿನ ಅಂಶ ದಾನ ಲೆತ್ತಾರೆ ಹಿಜ್ಜಿ ಅನ್ ಪೂ ಕಟ್ಟೊಂದುಲ್ಲ ಅಂಚನಕ್ಕೆ ಎನ್ನಿ ಅನ್ ಹೆಚ್ಚಿನ ಅಂಶ ಏನನ ಹತ್ತು ತೋಜೋಡು ಗಿರ್ಜಕ್ಕ ದಾದ ಬಂಡರು ಇಜ್ಜಿ ಅಮ್ಮೂಲ ಇಲ್ಲೇರು ತಾರ ಈ ಏರೆಲ್ಲ ಎತ್ತೊಂದುಲ್ಲ ನಿನ್ನ ನತ್ತು ಯಾನ್ ಗಿರ್ಜಕ್ಕಡ ಪಾತೇರ್ನಿ ಅಲ್ಲ ಅಲ್ಪ ಚಾದಿತ್ತೆ ಪರ್ ಈ ಏನನೆಲ್ಲ ಎತ್ತಿನ ಬಂದ್ಯಾ ನಿನ್ನ ಮಾರೈದಿ ನಿನ್ನ ನತ್ತಿ ಅನ್ಲೆತ್ತೀನಿ ಏ ಉಂದು ಏರಿಗೆ ಪೂ ಕಟ್ಟೊಂದುಲ್ಲ ಇಂಚ ಮಾತ ಪೊನ್ನುಲ್ಲ ಪೂ ಕಟ್ಟರೆ ಸುರುಮಲ್ತೇಡ ಮಾರ್ಕೆಟ್ ಕುಂಡುನ ಬಾಯಮ್ಮ ನಕ್ಲಿಗೆ ಬೇರನೆ ಅವಂದು ನಾನು ಪಾತಿರಂದಲ್ಲೇ ಮಾರೈದಿ ಇದಾಯ ಮನಿ ಪೂಜ ಓ ಇತ್ತ ಗೊತ್ತಾಂಡು ಯಾನು ಕಣ ಇದೀನ ಅಂಗಿ ಇಲ್ಲಿ ಅಂದ ಎಂಕದಾನೆ ಗೊತ್ತು ಮಾರೈದಿ ಈ ಈತ್ ಬೇಗ ಇಂಚ ಆನೆದ ಕಿನ್ನಿದಲ್ಲ ಕಾಪಂದು ನನ್ನಲ್ಲ ಅಡ್ಡ ಬುಲೆಂಡ ನಾಡರೆ ಮಸ್ತ್ ಭಂಗ ಅವತ ಹೇ ಪೂಜಕ್ಕೆನ ಜೀವ ಬುಲೆಂಡಲ್ಲ ಜೋಕುಲಾಟಿಗೆ ನಲ್ಲ ಬುಡ್ಪುಜ ಅಂದು ತಾರ ಯಾ ನಿಕ್ಕಿಂದು ಮೋಕೆಡ್ ಕಂತಿನ ಅಂಗಿ ಇಲ್ಲಿ ಅದು ನಿಕ್ ಪಾಡ್ಯಾರ ಪೂಜಾತ ಈ ದಕ್ಕಿನ ಈ ಪೂನು ಎನ್ನ ಕೈಯಾರೆ ಮೋಕೆಡು ನಿನ್ನ ತರೆಕದಿವೋಡ ತಾರಾ ಅದಾದೆ ಶಾರದಾ ಕೋಲೇರು ಆರು ಕುಂಟರ್ದೊಂದುಲ್ಲೇರು ಗೊತ್ತಾಂಡು ರವಿ ಬೇಲೆ పోతేనా ಅಂದು ಎಕಡೆ ಪೋಯೆ ಗೊತ್ತಾಂಡು ಈ ಪೂ ಕಟ್ಟುನಾ ಅಂದು ಗೊತ್ತಾಂಡು ಮಣ್ಣು ಸಾಲೆ ಬಿದ್ದಾಡ್ನ ಅಂದು ಗೊತ್ತಾಂಡು ಪೂ ಪೂ ಬರ್ಪೆ ಪೂ ಪೂ ಕಟ್ಟು ಕಟ್ಟು ದಾನಸೀನನ್ನ ಬಾರಿ ಮಂಡೆ ಬೆಚ್ಚುಡುಕುಲ್ದಿ ಲೆಕ್ಕ ತೋಜುಂಡತೆ ದಾದ ಬನ್ಪುನಿ ಸಾರದಕ್ಕ ಯಾನಿತ್ತೆ ಅಮ್ಮೆ ಒಂದಿಲ್ಲ ಅದಕ್ಕೆ ಖುಷಿ ಪಡಪಿನ ಬಿಡ್ದು ಮಂಡೆ ಬೆಚ್ಚದಾಗಿ ಅತಿ ಈ ಸಂಗತಿಯನ್ನ ಬೊಳದಿ ಗೊತ್ತಾಂಡ ಎಂಚ ಅಂದ ಆಲೋಚನೆ ಬಂತು ಅಂದದೆ ಪಂಡಕ ಅಂದೆ ಆ ಪುಣ್ಯ ಏರಿಯೇ ಬೊಕೇರು ಕುಸುಮ ಕುಸುಮ ಏರವು ಕುಸುಮ ಎನ್ನ ಬುಡದಿನ ಮೆಗ್ದಿ ಅಂದೆ ಸೀನನ್ನ
ಈ ವಿಷಯ ಏನ ಬಡದಿ ಗೊತ್ತು ಜೇ ಗೊತ್ತಾವಂದ ಕುಳ್ಳರ ಕಾರಣ ಉಂಡು ಎಂಚ ಆಲಿತ್ತೆ ಜೈದಿನವಳು ದಾದಾ ಆತಿನಿ ಅಲ್ಲಿಗೆ ಓ ನೆಟೆ ಒಂಜಿ ಕುರಿ ಆತೀನಿ ಕುರಿಯ ಪಂಡ್ಲಕ್ಕ ಮುರಾನಿರ್ದಿಂಚಾನಿಕೇನುಡು ನಿಟ್ಟೆ ನನ್ನ ಎಂಚಿನಿ ಮುರನಿ ಈರ್ನ ಮಗಲೇನು ತುಯರ ಬೈದಿನ ಆನನು ನಿಕ್ಲು ಪೂರ ಸೇರ್ದು ಗಿಡತ್ತು ದರ್ಗತೆ ಅವೊಂಜಿ ಮಲ್ಲ ಕತೆ ಸಾರದಕ್ಕ ಎಂಚಿ ನಾವು ಆಣು ಪೊಣ್ಣನ್ ತೂದಾತನು ಪೊಣ್ಣು ಆನನ್ ತೂದಾತನು ಆಂಡ ಬೊಕ್ಕ ಗೊತ್ತಾಂಡು ಆಯ ನಾಟಕದ ಮರ್ಲಿ ಅವೆಂಚ ಅವು ಆಗ ಬದಿತಲೆಕ್ಕೊಡು ಟೌನ್ ಅಲ್ಲ ಡಾನ್ ಬಾಕ್ಸ್ ಅಲ್ಲ ಆನ ಬುದಾಡು ಬರೆದು ಕೊರೋಡುಗೆ ಅಂಚ ಮಾತ ನಿಕ್ಲು ಸೇರ್ದು ಗಿಡತಿ ನೋಡು ಅತ್ತೆ ಗಿಟ್ಟತ್ತಿನ ಉಪ್ಪ ಉಂಡ ಸಾರದಕ್ಕ ಒಂದು ಅಂದೆ ಏನನ್ನ ನಮ್ಮ ತಾರಗ್ ಒಂದ್ ಎಡ್ಡೆ ಕಳೆತ ಪೊದಿತನ ತೂಪಾರ ಇದು ಬಾಲಾಯ್ತ ಮಟ್ಟಡು ಬೋಡ್ನ ಬೊರ್ತಿ ಯಾನ್ ಎಡ್ಡ ಕಡೆತ ನಾನೇ ತೂತಲೆ ಮಂತು ಕೊರ್ಪೆ ಇದು ಎಂಕೊಂಚ ಚಾ ಮಲ್ತು ಕೊರು ಆತೇನಾ ಮನು ಪರಂದ ದೀದ್ ಬೋತಿನ ಚಾ ಒಂದು ಚೌಳಿ ಹತ್ತಿಂಡಾವೆ ಯಾನ ಚೌಳಿ ಚಾನು ಈ ಪ್ರಾಯದಕ್ಲೆ ಕೊಡಿಯರ ಬಲ್ಲಿ ದಯಪಂಡ ಪಿತ್ತ ನೆತ್ತಿಗೇರ್ಂಡ ಪಿತ್ತಲ ಚೌಳಿ ಆಪು ಚೌಳಿ ಚಾ ಒಂಜಿ ಬೊರ್ಚಿ ದೇ ಅವ ಮಾತ್ ಅಂಚೋಪಾಡು ಅಡ ಅಮ್ಮ ಪಂಡೇರ್ ಪಂದು ಈರೆನ್ ಕಾಂತ ಉಪ್ಪನ ಬೊರ್ಚಿ ಗೊತ್ತಾಡತ್ತೆ ಗೊತ್ತಾಂಡು ಪೂ ನನ್ನ ಪೂ ಸಾರದಕ್ಕ ಎಲ್ಲ పొదుతో విషయం చెప్పాడు ನಮ್ಮ ರವಿಗೂ పోడాండ ఏత్తులు ఆకదల పొన్నుండి ఇరు పోడ్డనే వచ్చి ಬೇಲೆ ತಿಕ್ಕುನೇಟ ಮದ್ನ ಆಪುಜಿಯಿಂದ ಪನದಿತ್ತೆ ಇತ್ತೆಂಚಾಂಡ್ಲ ಬೇಲೆ ತಿಕ್ಕಡತ್ತೆ ಎಡ್ಡ ಕಡೆ ತಪ್ಪುದಿತ್ತನ ಪನ್ಲೆ ಸಾರದಕ್ಕ ಒಂಜಿ ಪಂಜಿ ಮುಜೇರ್ದ ಒಂಜಿ ಇಪ್ಪದುಂಡು ಒಂದು ಪಾರ್ಟಿ ಮಲ್ಲ ಅಮ್ಮೆ ಕಾಂಟ್ರಾಕ್ಟರ್ ಒರಿ ಮೆಗ್ಗಿ ಇಂಜಿನಿಯರ್ ಕುಡೋರಿ ಆಫೀಸರ್ ಅಕ್ಕನ ಮೆಗ್ದಿ ಕಾಲೇಜಿಗೆ ಒಬ್ಬ ಒಂದು ಪೊಣ್ಣದಾದ ಮಲ್ಪಲ್ పొన్ను ఇల్లాడు బీటి కట్టు ಹೌದಾನೆ అవుదానే బండ వాళ్ళ అమ్మేర్న సూత పొడిదిన మగ అంచ ಅಂಚಿನ ಪೊದು ಬೊಡ್ಚೇಸಿ ನನ್ನ బొర్చిన బొర్చి ఏదల గడి బిడి తాళంచి అత్త సారదక్క కుడొంజి కడత పొన్ను ಒಲ್ತಾ ಮೂಸೆಡ್ಡದ ಒಂಜಿಲ್ಲಾಡು ಮೂಜಿ పొన్నుಲ್ಲ ಎಡ್ಡ ರೂಪದ ಎಡ್ಡ ಮರ್ಯಾದಿದ ಬದಿಲ ಎಡ್ಡ ಕೊರ್ಪೆಂದು ಬಂತೇರು ಒರ್ತಿಗೆ 28 ವರ್ಷ ಪ್ರಾಯ ಅಲೆ ನಾಂಡ 28,000 ರೂಪಾಯಿ ಕೊರ್ಪೇರಿಗೆ ಉಡೋರ್ತಿಗೆ 32 ವರ್ಷ ಪ್ರಾಯ ಅಲೆ ನಾಂಡ 32,000 ರೂಪಾಯಿ ಕೊರ್ಪೇರಿಗೆ ಮಲ್ಲಲೆ ನಾಂಡ ಅಲೆ 35 ವರ್ಷ ಪ್ರಾಯ 35,000 ರೂಪಾಯಿ ಕೊರ್ಪೇರಿಗೆ ಅಲ್ಪ ಅಧಿಪವಾಸದ ಇದ್ದ ಇನ್ನು ಉದಾಯಿ ಏರಿ ಅಪ್ಪಲ್ಲ ಅತ್ತ ಅಧಿಪವಾಸದ ಇದ್ದುಂಡ ಯಾನಾಗ್ತವೆ ದಯವಂಡ ಅಧಿಪ ಸಾರ ದಿಕ್ಕುಜ ಅಪ್ಪನಲ್ಲ ಅಪ್ಪನಲ್ಲ ಇಂದು ಸಾಧಕ నేను తూయిన పున్నన మిని మద్మె ఆండ పర్చావు ಹೌದಾನೆ దాని బండ ఊరి నమ్మ గోపాలన్న కొంచెం పొదు తూయిని మీరు పొదు తూదు మధ్య మీద నాది నాయకుడ్లే పొన్ను పిర అప్పెల్లాడు పడి ఐకదాగల్పున సారద కತೆ ಇತ ಅವು ಪೊನ್ನು ಅಂಚ ಕಂಡನ್ನು ಓರ್ಪುನ ಕೆಪಾಸಿಟಿ ಚಿನ್ನಂಕ ತಾಗಲ್ಪನ ಕುಟಕಲಕಲ ಅನೇ ಬಾರ ಅವು ಅಂದದೆ ಲೇ ಇರ್ನ పొదుతో ವಿಷಯ ಬುಡ್ಲೇಸಿ ನಾನು ಈ ಚೀಟನ್ ಕೊಂದಿರ್ನ ಮಗಲ ಮಂಗಲಡ ಕೊರ್ಲೆ ಮುದಾದ ಮಾರ ನಿನ್ನ ಚೀಟದ ಅವೇ ಈ ಕುಂಟು ಬೋಲನ ಸ್ಟೈಲ್ ನಿ ಚೀಟಡ್ ಬರೆದು ಕೊರಂಡ ಇರ್ನ ಮಗಲ್ ಬಾರಿ ಸೋಕ್ ಪೊಲ್ವಲ್ಲ ಅಂಜ ನಮ್ಮ ಚೀಟಡ್ ಸ್ಟೈಲ್ ಇಡ್ ಬರೆದು ಕೊರಪುನಿ ಅವಂದೇ ಸಾರ್ಥಕ ಇತ್ತೆ ಕಂಡಾ ಬಟ್ಟೆ ಕುಂಟು ಬರ್ಪ ನನ್ನ ಮಗಲ ಮಂಗು ಕಂಡಾ ಬಟ್ಟೆ ಬಿಸಿ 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 ಅಂದ ಅಂದೆ ಸೀನಣ್ಣ ಇರ್ನ ಮಗಲನಿ ಯಾನ್ ತೂತಿನ ಇಜ್ಜತೆ ಹೊರ ಇಲ್ಲಡೆ ರತನ್ ಬಲೆ ಇತ್ತೊಂದು ಬರಿಯರ ಪನ್ಪೆ ಸಾರ್ಥಕ ಒಳ ಬಲ್ಲ ಸಾರ್ಥಕ ತೋಚ್ಪೋ ಪನ್ಪೆ ಅಂಡ ಅಲ್ಲಿ ಕೊಂಚ ಮಾರ್ಗ ತಪ್ಪೆರ ಚೂರು ನಾಚಿಗೆ ನಾಚಿಗೆ ಅವು ಅವು ಇಂಚಿನ ಪ್ರಜಾವ ನಿರ್ಮಾಣ ಕೊಡ್ತಿರ್ಕೋತ ಮರ್ಲೇರ್ಲಕ್ಕ ಈ ಇಂಚಿನ ಪನೊಂದುಪ್ಪುಲೆ ಆಂಡ ಇರ್ನ ಪಿತ್ತರ ಹೊರ ಪಿದೆ ಬೂರ್ಲು ಗೊತ್ತುಂಡೆ ಇರೇಗ ಗೊತ್ತಾಪನ ಬೊಕ್ಕ ಎಂಕು ಗೊತ್ತಾಪನ ಉಪ್ಪರು ನಿನ್ನ ಪೊಲೀಸ್ ಕ್ಲಾಸ್ ವಿಷಯ ನಾನು ಡೇ ಸೀನಣ್ಣ ಈ ವಾರಡೆ ಯಾನ್ ಪೊಲೀಸ್ ಐದು ಬೊಕ್ಕ ಇರಿನೊಂಜಿ ಕೈ ಅಂತೂಪೆ ಈ ಎರಡದಾದ ಮಲ್ಪೆಡ್ರಲ್ಲ ಈ ಇತ್ನೇಟ ಇರ್ನ ಕೈ ಟೇಕೊಂಡು ಈ ಚೀಟನ್ ನನ್ನ ಇಂಕ ಪೊಲೀಸ್ ಕೆಲಸ ತಿಕ್ಕಿ ಬೊಕ್ಕ ಯಾನೇ ಈ ಚೀಟನ್ ಕೊಂಡು ಇರ್ನ ಮಗಲ್ ಮಂಗಲನ ಕೈ ಇಟ್ಕೊಡ್ಪುನಿ ಆ ಚೀಟು ಮೇ ಅವ್ ಇನ್ನ ಪೊಲೀಸ್ ಡ್ರೆಸ್ ಫುಲ್ ನೆಂಚಾನು ಸ್ಟೈಲ್ಡ್ ಬರೆಪುನಿ ಪೊಲೀಸ್ ಡ್ರೆಸ್ ಚೀಟನು ಇರ್ನ ಮಗಲ್ ಮಂಗಲಡ ಕೊಂಡು ಕೊರ್ಪುನಿ ನಮ್ಮ ಚಂದ ಓ ಮುರಾನಿವರಿ ಪೊಲೀಸ್ ದ ಎಂಕ್ ಸಾಜ್ ಕಡಪುನಗ ಮೆಲ್ಲ ಕಡತಿನೆಕ್ ಲೋಪರ್ ಮಗ ಅನ್ನೆತ್ತಿ ಚುಂದ ಓ ಆ ಮಧ್ಯ ಬಂದ್ಪುಣೆ ಕೊಂಚ ಅರ್ಥ ಆತಂದು ಆ ಲೋಪರ್ ಬಂದ್ಪುಣೆ ಕೊಂಚ ಅರ್ಥ ಇದೆಯಾ ಲೋಪರ್ ಬಂಡ ಎಂಚಿನ ಇರೇ ಅರ್ಥ ಇದೆಯಾ ಲೋಪರ್ ಬಂಡ ಇರು ಬಾರಿ ಎಡ್ಡೆಂತಿನ ಅರುಂದು ಅಂತಂಡ ಇಲ್ಲ ಲೋಪರ್ ಮಗ ಅವೇ ಲೋಪರ್ ಮಗೆ ಪೋಪು ಅಂಚ ಪಂಡ ದಾದೆ ಬಂಡ ಬಡ ಬಡ ಮಾತ್ರ ಪಾತಿರ್ನು ಸಾರ್ದಕ್ಕ ಐದಿನ ಲೋಪರ್ ಮಾಗಿ ಎಡ್ಡೆಂತಿನ
ಅವಂತ ಪಡು ಸಾರದಕ್ಕ ಇದು ಇರ್ನ ಮಗಲ ತಾರನ పొదుత విషయ పాత్రడు ఉంది తత ఉదాదండు ತುಳಸಿ ನನ್ನ ಏನ್ ಯಾಕಡರ ಪಂಡೆ ಈರೆಂಕ್ ಪೊದು ತೂಪುನ ಬೊಚ್ಚಿ ಪಂದು అన్న జాండు పూ ಏ అవుlan మోంటకు బోంట దేర్న బేరదాయి ದಾದ ಬಾತಿರ್ಬರಿ ಅತ್ತ ಸಾರದಕ್ಕ ಗೆಂದಾಲಿ ಬೊಂಡನು ಮಟ್ಟೆಲ್ಲ ತೀದು ಗಟ್ಟದ ಬೊಂಡನು ನಾಡ್ಲಕಾನ್ ಅರೆ ಇರ್ ದಾದ ಬಾತಿರೋದ್ರಿಂದ ಕರ್ತನೆ ಆಪುಜತೆ ಮೂಲೆ ಸಾರದಕ್ಕ ಇಡ್ಲಿ ಉಪ್ಪುನಾಗ ಸಾಂಬಾರ್ ಉಪ್ಪುಜಿ ಸಾಂಬಾರ್ ಉಪ್ಪುನಾಗ ಇಡ್ಲಿ ಉಪ್ಪುಜಿ ಇತ್ತ ಇಡ್ಲಿ ಲೊಂಡು ಸಾಂಬಾರ್ಲೊಂಡು ನಮದಯ ಬಂಗಾರ ಪುನಿ ಪಂಡ పండ ఇర్న మగల్ తారలల్లాలు ఇర్న పలాన మధ్య మనులొల్లి ಓ నమదయ బంగారపు నీందు ಅಂಚನೆ ಅಲ್ಲ ಹನಿಟ ಬೆಳಿತಿಲ್ಲಕ್ಕ ತಾರ ಯಾನ ಮಾರ್ಕೆಟ್ಗೆ ಹೋದ್ ಬರ್ಪೆ ಆ ಚೀಲ ಬತ್ತಂದಲ್ಲ ದೇ ಚೀಲ పండ్ల కంది ఇంకల పుండు తంగడి పారేత్తు మగల్ మంగు పంతలు బండ కొంచెం 60 పీసు కనలేంది అంచ పారేత్తు బర్పాను తారా పూ ಅರ ಪೊಲೆ ಹೇ ತಾರಾ ಆ ದಾನೆ ಭಾರಿ ಆರಾಮ ಮಾಡ್ಕೊಂಡಂದಿಲ್ಲ ಇದೋನೆ ಶಾಲೆ ಪೊಂಡು ತಿರುವತ್ತೀನಿ ಅವ್ವ ಯಾನು ಎಲ್ಲ ಜಾಯಿನ್ ಆಗ್ತಾ ಅಂತ ಬರ್ತೀನಿ ಮಾಮೂಲಿ ಮಾರ್ಕೆಟ್ ಪೋಯರು నల్ల నిన్న పూ కట్టదాతి జమారే ఇది నీకు పూ పంట ఆటల ఇష్టానా పొన్నులకు పూట ఆశొప్పందే బొకేరెగు ఆన్ಲೆಗು ಪೋಡ ಅಂಚತ್ತು ತರೆ ನಿಲ್ಕೆ ಪೂದಿಂದ ನಿಕ್ಲಿಗೆ ತರೆದುನ್ನ ಪುಜಾಂದ್ ಆನಗು ಮೀಸ ಪುದೆ ಅವಂದು ಪೊಣ್ಣಗು ಪೂದುನ್ನ ಅವಂದು ಅವು ಪೂರ ಒಪ್ಪರ್ತಾರ ಈ ಪುರ್ಲು ಪೊಣ್ಣಗ ಕನೀದಿನ ಅಂಗಿ ಎಲ್ಲಿ ಐನೆಕ್ ಇಂದ ಇನ್ನೇ ಪೋದು ಒಂಜಿ ಸೀರೆ ಕಂತೆ ಸೀರೆ ಕಂತನ ತುಕ ಇಂಚಿಕೊರು ಎಂಚ ಸೀರೆ ಸೀರೆ ಬಾರಿ ಪೊರ್ಲುಂಡು ಒಂದು ಮದ್ಮದ ಸೀರೆಗಲಕೊಂಡು ಐಕೆ ಕಂತೀನಿ ಆ ಆ ಸೀರೆನು ಈ ನಿಶ್ಚಯದಾನಿ ತುತ್ತೋಡು ಓಯ್ ತಾರಾ ಅರೆ ಸೀರೆದ ತೀರ್ಥಪಾಡಿಯಾ ಎಂಕಿ ಸೀರೆ ಬೊಚ್ಚಿ ಮನು ಬಾನೆ ಪುರ್ಲಿಜ್ಜ ನಿನ್ನ ಬೌದು ಮೇಕ್ 11 ಕೆಂಪು ಸೀರೆ 11 ಬತ್ತೆ ಆಂಡ ಈ ನಿಶ್ಚಯಗೊಂದು ಕಂತಿನ ಈ ಸೀರೆ ಹೇ ಎಂಕ ಬೊಚ್ಚಿ ತಾರಾ ಈ ಬುರ್ಚಿ ಪಂದಲ ಬುಡ್ಪಿನ ಕುಳಿಯೇರು ನಿಶ್ಚಯಗೂ ಈ ಸೀರೆನ್ ತುತ್ತೋಡೆ ನಿಶ್ಚಯ ಬಕ್ಕ ಮದ್ನೆ ಎಂಚಾಪೆ ಗೊತ್ತುಂಡ ಭಾರಿ ಜೋರದ ಬ್ಯಾಂಡ್ ವಾದ್ಯ ಉಡ್ತದು ಒಂಜಿ ಸಾರ ಜನನು ಸೇರ್ಸಾದು ಇಂಚಿನ ಒನಸು ಇನಿ ಮುಟ್ಟ ಉಂತಿಜಿ ಪಂಪಿನ ಅಂಚಿನ ಒನಸ್ ಕೊಡ್ದು ಇನ್ನನ್ ಮದ್ನೆ ಆಪೆ ತಾನೆ ಏನನ್ನು ಈ ಮದ್ನೆ ಅಪ್ಪಿನ ಬಕ್ಕ ತಾರ ಮದ್ನೈನೇರ್ದು ಬಕ್ಕ ಮಲ್ಲಿಗೆದ ಹಾಸಿಗೇಡು ಮಂದ ಬುಲ್ಪುದ ಅಡಿಟ್ಟು ಯಾನ ಅಮಸರೋಡು ಕುಲ್ಲೊಂದು ಪುನಾಗ ಈ ಬುಳ್ಳಿದ ಲೋಟೆಡು ಪೇರು ಕಂತದು ಪರ್ಪಾದು ಏನನ ಮಾನದ ಜಪುಡೋಡು ಮದಿಮೆ ಆದ ಇಂಚಿನ ಸುಕುಟು ದಿನದೆತ್ತೊಂದು ಪುನಗ ಈ ಒಂಜಿ ದಿನ ಜೋರು ಬುಲಿಪುಡು ನಿನ್ನ ಬುಲಿಪು ಉಂತುನಾಗ ಗುಂಡು ಗುಂಡುದ ಪುರ್ಲುದ ಒಂಜಿ ಆನು ಬಾಲೆ ಬುಲಿಪೋಡು ಬೊಕ್ಕ ಆ ಬಾಲೆ ಬುಲಿಪುನಾಗ ಈ ದಾದ ಮಲ್ಪೊಂದ ಪನೋಡ ನಿಕ್ಕ ಪನಿಯರ್ ನಾಚಿಕೆ ಆಪುಣತ ಅಂಚನೆ ಯಾನೆ ಪನ್ಪೆ ಆ ಬಾಲೆ ಬುಲಿಪುನಾಗ கங்குதா கொடிட்டு பிங்காரா மண்ணுதா அடிட்டு பங்காரா கொடிட்டு பெங்காரா மண்ணுதா அடிட்டு பங்காரா கங்குதா கொடிட்டு பெங்காரா மண்ணுதா அடிட்டு பங்காரா தூயரையே துஞ்சி பொருளா தூயரையே துஞ்சி பொருளா தூயரையே துஞ்சி பொருளா தூயரையே துஞ்சி பொருளா ஜோ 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 கங்குதா கொடிட்டு பிங்காரா மண்ணுதா அடிட்டு பங்காரா
ಚಂದ್ರೆ ಬಿರ್ಕಿಯ ಬಲ್ಪು ಊರೊರ್ನ ಜಿಂಜಿದು ನೆಲ ಪೂರ ತಂಪು ಪುನ್ನಮೆ ಚಂದ್ರೆ ಬಿರ್ಕಿಯ ಬಲ್ಪು ಊರೊರ್ನ ಜಿಂಜಿದು ನೆಲ ಪೂರ ತಂಪು ಕೋಗಿಲೆ ಸ್ವರಟುಂಜಿ ಏ ತುಂಜಿ ಇಂಪು ಕೋಗಿಲೆ ಸ್ವರಟುಂಜಿ ಏ ತುಂಜಿ ಇಂಪು ಜೋ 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 ಕಂಗುದ ಕುಡಿட்டு ತಿಂಗಾರ ಮಣ್ಣುದ ಹಡಿட்டு ಬಂಗಾರ ತೂಯೆರೆಯೇ ತುಂಜಿ ಪೊರುಲಾ ತೂಯೆರೆಯೇ ತುಂಜಿ ಪೊರುಲಾ ಜೋ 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 பரப்பூன நீரு சேரூண்டு கடலு சுக பொறுப்பி ஆசேனு கேனூண்டு உடலு பரப்பூன நீரு சேரூண்டு கடலு சுக பொறுப்பி ஆசேனு கேனூண்டு உடலு ಐಸಿರ ಜಿಂಜಿನ ಮೋನೇನೆ ಪೊರುಲು ಐಸಿರ ಜಿಂಜಿನ ಮೋನೇನೆ ಪೊರುಲು ಜೋ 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 ಕಂಗುದ ಕುಡಿட்டு ತಿಂಗಾರ ಮಣ್ಣುದ ಹಡಿட்டு ಬಂಗಾರ ಕಂಗುದ ಕುಡಿட்டு ತಿಂಗಾರ ಮಣ್ಣುದ ಹಡಿட்டு ಬಂಗಾರ ತೂಯೆರೆಯೇ ತುಂಜಿ ಪೊರುಲಾ ತೂಯೆರೆಯೇ ತುಂಜಿ ಪೊರುಲಾ ತೂಯೆರೆಯೇ ತುಂಜಿ ಪೊರುಲಾ ತೂಯೆರೆಯೇ ತುಂಜಿ ಪೊರುಲಾ ಜೋ ಜೋ ಅಣ್ಣ ರವಿ ದಾದಯ ಚಂದ ದಾದಯ ದಾದಯ ಕೋಡೆ ರಘುವಣ್ಣನ ಅರೆಸ್ಟ್ ಮಾಡಿದ್ದಕ್ಕೆ ಅಂದ್ಯಾ ಇಂದು ರಾಯರೊಳ್ಳೆ ಆ ಟೇಷನ್ ಪೊತ್ತೇರಿಯಾ ಇಂದು ಕುರ ಬಿಡ್ತಿದ್ದೀರಾ ಇಚ್ಚ್ಯಾ ಬಿಡ್ತೀರಜ್ಜ ಓ ದ್ರಾಮ ಬಿಡ್ತೀರಜ್ಜ ಇಚ್ಚ್ಯಾ ಎಂದು ಯಾಮಂಜಿ ಅರ್ಜೆಂಟ್ ಫೋನ್ ಮಾಡ್ಕೊಡೆ ಅಮ್ಮ ಮಾಲ್ ಮಾಡ್ಬ ಮಾಲ್ ಬಿಡ್ತೀರ ಭಯಂಕರ ಅವಸ್ಥೆ ಮಾರ ಹಲೋ ಭಗವತಿ ಮೇನೇನ್ ಸರ್ ಅವಳು ಹರೀಶರ್ ಇಲ್ಲರೇ ಅಂದ ಹರೀಶರ್ ಒಡೆ ತಿರ್ತು పోతారా ಒಂತೆ ಅರ್ಜೆಂಟ್ ಲೆಪ್ಪೋರ ಅಂದಂದು ಮಸ್ತ್ ಅರ್ಜೆಂಟ್ ಇರ್ತದೆ ಭೋಜನ ನಮಕ್ ಅರ್ಜೆಂಟ್ ಉಪ್ಪನ ಒಂಜಿ ಜನಲ ದಿಕ್ಕುಜಿ ಭೋಜನ ಹೆಂಚಿನ ಅವಸ್ಥೆ ನಂಗೆ ಅರ್ಜೆಂಟ್ ಉಪ್ಪನಾಗ ಏರ ತಿಕ್ಕೊಂಡೆ ಜೊತೆ ಅಂದ ಅವ್ವೆ ಹಲೋ ಹರೀಶರ ಯಾನ್ ತುಂದೆ ಬಾತಿರ್ನಿ ಅವ್ವೆ ಬೈಲ್ದ ಸುಂದರೆ ಅಣ್ಣ ನಂದು ಸುಂದರೆ ದಾಲಜ್ಜಿ ಈ ರೀತಿ ಆಫೀಸ್ ಉಪ್ಪೋರ ಅಂದು ಉಪ್ಪೋರ ಯಾನ್ ಒಂತೆ ಕೊಡ್ತದ ಬರ್ಪೆ ದಾಲಜ್ಜಿ ಎಂಚಿನದಲ್ಲಜ್ಜಿ ಒಂದು ಅರ್ಜೆಂಟ್ ಕೆಲಸ ಇತ್ತು ನಾನು ಆಫೀಸ್ ಉಪ್ಪೋರದೆ ಅಂದು ಹೌದಲ್ಲಜ್ಜಿ ಈಗ ಅರ್ಜೆಂಟ್ ಅದು ಒಂದು 20 ರೂಪಾಯಿ ಬೋಡಿತ್ತು ಅಂದು ಅವು ಅರ್ಜೆಂಟ್ ಅಂತ ಒಂದು ಅರ್ಧ ಗಂಟೆ ಬರ್ಪೆ ಒಂದು ಫೋನ್ ದೀಪೆ ಅಬ್ಬಾ ಮರಿಯಾಗಿ ಒಂಜು ಚಂದ ಓ ಈ ಫೋನ್ ಮಾಡ್ಪುನಾಗ ಈ ರಘುವ ನಾನು ಬುಡ್ಪಾರ ವಲ್ಲ ಫೋನ್ ಮಾಡ್ಪುಣಿಂದ ಏನ್ಯ ಮಾರೆ ಖಾಲಿ 20 ರೂಪಾಯಿಗೆ ಇಪ್ಪ 25 ರೂಪಾಯಿ ಏತಕ್ಕೆ ಫೋನ್ ಮಾಡ್ತೀನಿ ಒಂಜಿ ಅಂದ್ 7 ರೂಪಾಯಿಗೆ ಫೋನ್ ಮಾಡ್ತೀನಿ 20 ರೂಪಾಯಿಗೆ ಅತ್ಯ 20 ರೂಪಾಯಿ ಒಂಜಿ ಫೋನ್ ಒಂಜಿ 2 ರೂಪಾಯಿ ಆಯ್ಕೆ 15 ರೂಪಾಯಿ ತಿಕ್ಕೊನತ್ತೆ ಮಾರೆ ಓ ಏ ಚಿಂದ ಓ ಯಾಂಡಿಂದ ವಿಷಯ ಪನಡುಂದಿಲ್ಲ ಮಾರೆ ಎಂತ ವಿಷಯ ಎಡಲ್ ಪನ್ನೇರ ಬಲ್ಲಿ ಮಾರೆ ಇದು ಜಾನೇಡ ಆಡ ಒಂಜಿಯ ಆ ವಿಷಯ ನನ್ನ ಒಂತೆ ಸಮಯ ಗೊತ್ತಾಪು ನಾವನ್ನದು ಪೋಟಿಗೆ ಆಪುನ್ ಮಾರೆ ಹಾ ಎಂಚಿ ಫಲ ಎಂಚಿ ಪೋಡಿಗೆಂಚಿ ಈ ಎರಡಲ್ಲ ಪನ್ನೇರ ಬಲ್ಲಿ ಮಾರೆ ಅವು ಏಳಲ ಪನ್ಪುಜಿ ಎರಡಲ್ಲ ಪನ್ನೇರ ಬಲ್ಲಿ ಈ ಜೈಗಿರ ಮಂಡೆ ಜಬಿ ಪನ್ಪುಜಿ ಇದ ಎರಡ ಪನ್ರೆ ಅಲ್ಲಿ ಪನ್ಪುಜಿ ಮನ್ಪೆ ಯಾನಂಜಿ ಬಾಲೆದ ಅಮ್ಮೆ ಒಂದುಲ್ಲೆಯ
ಈರ್ ಮೂರಾಣಿ ಪಂಡರ್ ಬುಡದಿ ಸೈತದ ಒಂಜಿ ವರ್ಷ ಆನಂದ್ ಸೈತಿನ ಬುಡದಿ ಕುಡೆಂಚೆ ಬಂಜಿ ಬರ್ಪಿನಿ ಸೈತಿನಲ್ಲ ಸೈತ್ ಪೋತಲ್ ಮಾರೆ ಜೋಡಿತಿನಲ್ಲ ಬಂಜಿ ಬರ್ಪುಜ ಮಾರೆ ಪಂಡ್ಲಕ್ಕೊಂದು ಪುಣ್ಯ ಏರಿ ಈ ಒಲ್ಲ ಪನ್ಪನ ಅಂದು ಪೋಡಿಗೆ ಆಪುನ್ ಮಾರೆ ಇರೇ ಅಂಟಲ್ಲ ಪನ್ಪುಜಿ ಯಾನ್ ಪನ್ಪನ ಅಭ್ಯಾಸ ನೆಜ್ಜೆಂಕ್ ಚಂದ ಎಡಲಪ್ಪ ನೆರಬಲ್ಲಿ ಇದು ಪನ್ಪುಜಿ ಯಾನ್ ಪನ್ಪುನೆ ಜೀವನ ಪನ್ಪುಜಿ ಪುಣ್ಯ ಇರಬಲ್ಲೆ ಅವು ನಮ್ಮ ಪೊದುಸಿ ನನ್ನ ಬೊಡಿದಿನ ಮೆಗ್ದಿ ಕುಸುಮ ಕುಸುಮಕ್ಕನ ನಿಕ್ಕಲ್ಲ ಗುರ್ತೊಂಡೆ ಯಾನ್ ಸೀನ ನನ್ನ ಮಗಳಿನ ಟ್ರೈ ಮಾಡ್ತಂದಿಲ್ಲ ಅತಿ ಅಂದ ಅಲ್ಲ ಅಲ್ಲ ರಾಯರ್ ಬತ್ತೀರಿ ನಮಸ್ಕಾರ ರಾಯರೇ ಚಿಂತೆ ಅಂದ್ ಎಕಡೆ ಬೇದನೆ ಅಂದ್ ಇನಿ ಕಾಂಡೆ ಹೆಂಗ್ ಗೊತ್ತ ವಿಷಯ ಗೊತ್ತ ಇನಿ ಕಾಂಡೆ ಅಂಚೆ ಅನ್ ಬರ್ತೀನಿ ಸರಿ ಈ ಬಾರದಂಚಿ ಪೋದು ಅಲ್ಪ ಭಾಸ್ಕರ ಎತ್ತ ನೆಂಚಿ ಬರ್ರವನ್ ಅವ್ ರಾಯರೇ ಬರ್ಪೇನೆ ಹಲೋ ಯಾನ್ ಬೇ ಪಾತಿರ್ನಿ ಅವ್ಳಿಗೆ ಇಬ್ಬರು ಇಲ್ಲೇನಾ ಇದ್ದೇನಾ ಅಯ್ಯ ಬತ್ತೆ ಅಂದ ಇಂಕ ಫೋನ್ ಮಾಡಿ ಬರಬನು ನಂದು ಯಾನ್ ಇಲ್ಲೋಲ್ಲ ಪಪ್ಪ ಈ ಕೂಡ ದಾದಮನ್ ಕೊಡುದಿಲ್ಲಾರು ನಿನ್ನ ಮೇಲಿಗೆ ಕೈ ಪಾಡಿನ ರವಿನು ಅಪ್ಪ ಯಾನ್ ಪಂಪಿನಂತೆ ಪಾತ್ರಕ್ಕೇನುವಾರ ಯಾನ್ ಈ ಪಂಪಿನಕ್ಕೆ ನೋಡು ತುಲ ರಘು ಯಾನ್ ನಿನ್ನ ಅಮ್ಮೆ ಯಾನ್ ಪನೋಡು ಈ ಕೇನೋಡು ನನ್ನಲ್ಲ ಈರ್ನ ಆಟೋನೆ ತೋಜಾರಡ ಯಾನ್ ಈ ಇಲ್ಲು ಬಿಡ್ತೆ ಪೋಪೆ ರಘು ಈ ದಾಯ ಪೋಡಿವ ಮಂಚೊಡಿತ್ತಿನ ಭೂತಗು ಶೀತದ ಪೋಡಿಗೆ ಉಂಡ ಪನ್ಗೆ ಇಜ್ಜಿ ಅವಂದು ನಿಕ್ಕದಾನೆ ಈತ್ ಮಂಡೆ ವೆಚ್ಚ ಇವ್ರದ ಗೌರ್ಮೆಂಟ್ ಶಾಲೆಗೆ ತಾರನ್ ತಮ್ಮನ ಮಗೆ ಹೊಸ ಮಾಸ್ಟರ್ ಅದ್ ಬೈದೆಗೆ ತಾರನ್ ಮದ್ನಾಪೆಗೆ ಸಮ ರಘು ಆ ಹೊಸ ಮಾಸ್ಟರ್ ನಮ್ಮ ತಾರನ ಮದುವೆ ಅಂಡ ನಿಕ್ಕದಾನೆ ತೊಂದರೆ ಈರು ನಲ್ಲ ಇಂಚ ಪಾಪೇರನ ಎಂಕ್ ಮರಳು ಬತ್ತು ಇತ್ತ ಅಂಚಿನ ದಾದ ವಿಷಯ ನಡತಂಡು ನನ್ನ ದಾದ ನಡಪೆರಂಡು ಯಾನ್ ತಾರನ್ ಪ್ರೀತಿ ಮಲ್ತಂತೆ ಈರು ಎನ್ನ ಅಮ್ಮೇರು ಐ ಕಡ್ಡಕಾರ್ದಿಯ ಇರೇಗ ಮಾತ್ರ ಬುದ್ಧಿಪ್ಪುನು ಎಂಕ್ಲಿಗೆರೆಗಳ ಬುದ್ಧಿ ಇಚ್ಚಿ ಬಾಲೆ ನಿನ್ನರದು ಒಂಟ ದಿನ ಅಂಡಲಿ ಯಾನ್ ಈ ಲೋಕನಿಗೆ ಎಚ್ಚ ತೂತಂಬೆ ಈ ಹಾಳವಡೊಂದು ಯಾನ್ ವಾ ಕೆಲಸಲ ಮಲ್ಪುಚಿ ಯಾನ್ ವಾ ಕೆಲಸ ಮಲ್ತಂಡಲ್ಲ ಅವು ನಿನ್ನ ಎಡ್ಡೆಗೆ ತಾರನು ಈ ಮದ್ಮೆ ಆಪೆ ಅಂದ್ ಪಂಡ ಮದ್ಮೆ ಅಂದ್ ಪಂಡದಾದ ಒಂಜಿ ಆಣನ ಒಂಜಿ ಪೊಣ್ಣನ ಸಂಬಂಧ ಅತ್ತು ರಡ್ಡು ಕುಟುಂಬದ ಸಂಬಂಧ ಇನಿ ನಮ್ಮ ಕುಟುಂಬದ ಅಂತಸ್ತು ತೂಲ ಈ ವಾ ಪೊಣ್ಣನ ಮದ್ಮೆ ಆವಡೊಂದು ಪಂಪಿನವು ಈ ಅಂತಸ್ತು ಯಾನಾವಡು ಈ ಅವಡತ್ತು ತೂಲೆ ಪಪ್ಪ ಯಾನ್ ಮರ್ಯಾದೆ ಇಡ್ ಬದುಕೊಂದಿಲ್ಲ ಈ ಗಂಗಸರ ಬೇರ ಕೊಲೆ ಪೆಟ್ಟು ಗಲಾಟೆ ಸಾಕಾತನು ಸಮ ಎಂಕು ಉಪ್ಪುನಾಯೇ ಈ ಉರಿಯ ಮಗೆ ನಿಕ್ಕುಂದು ಪುರ ಬೊರ್ಚಿಂದಂಡ ಯಾನ್ಲ ಈ ಬೇರ ದಂದೆಲೆನು ಪೂರ ಉಂತಾವೆ ಒಂಜಿ ಹೊಸ ಜನ ಆಪೆ ನಿಕ್ಕು ಖುಷಿ ಆಪುಂಡತ್ತ ನಿಕ್ಕು ಖುಷಿ ಆಪುಂಡ ಯಾನು ವಾ ಕೆಲಸ ಮಲ್ಪರ್ಲ ತಯಾರಿ ಪನು ನಿಕ್ಕು ಖುಷಿ ಆಪುಂಡತ್ತ ಮಾಸ್ಟರ್ ಬತ್ತೀರಿ ಹಾ ಬಲೆ ಬಲೆ ಕುಲ್ಲಲೆ ಗೌರ್ಮೆಂಟ್ ಶಾಲೆದ ಹೊಸ ಮಾಸ್ಟರ್ ಮನೋಹರ್ ಬಂದದು ಈ ರೀ ನಾನು ಅರ್ಜೆಂಟ್ ಆದ ಬರಿಯರ್ ಬಂಡಾರಿಗೆ ಕಾರಣ ಮಸ್ತುಂಡು ಪಂಡ್ಲೆಕ್ಕ ಇಂದೇ ಎನ್ನ ಮಗಿ ರಾಘವೇಂದ್ರ ಬಂಡದು ನಮಸ್ಕಾರ ನಮಸ್ಕಾರ ಯಾನಿರೇ ನೀನು ಕೆಲವು ಸರ್ತಿ ಎಂಕ್ಲನಿಲ್ಲ ಅಲ್ಪ ತೂತೆ ಎನ್ನ ಮನಸ್ಸಿಗೆ ಮಸ್ತ್ ಬೇಜಾರನಾಗ ಹಂಚಿ ಬರ್ತೆ ಹಾ ಪಂಡಿಲ ಕೈರ್ನ ಕೈದಾನೆ ಆತೀನಿ ಅವು ಕೂಡ ಈರ್ನ ಭಾವನ ರವಿನ ಕೆಲಸ ಏರ ಮಲ್ತಿನ ತಪ್ಪುಗೂ ಏರಗ ಶಿಕ್ಷೆ ತೂಲೆ ಏನ ಕೈ ತೂಲೆ ದಾಲ ತಪ್ಪಿದ್ದಂದೆ ಇಂಚ ಮಲ್ಪುನ ಎತ್ತು ರವಿ ಆ ವಿಷಯ ಬುಡ್ಲೆ ಮಾಸ್ಟ್ರೆ ಅಂಚನಗಿರಿಯ ನನ್ನ ಲೆತ್ತಿನ ಕಾರಣ ಬೇತೆ ದಾಲತ್ತು ಎರಡ ಒಂಜಿ ವಿಷಯಡು ಚರ್ಚೆ ಮಲ್ಪುಗ ಅಂದ್ ಇರನ್ ಬರ್ರ ಬಂಡಿನಿ ಆಂಡ ನಿಕ್ಲೆನ ವಿಷಯದ ನಡುಟು ಯಾನ್ ಬರ್ಪಿನ ಸರಿಯಿಂದ ತೋಜ್ಜತಿ ಇಂದು ಈರು ಎನ್ನಿಲೆಕ್ಕ ಎನ್ನಲ ಈರ್ನ ಭಾವನಲ ವಿಷಯ ಅತ್ತು ಇಂದು ನಮ್ಮ ಶಾಲೆದ ವಿಷಯ ಅಂಚ ಒಂಜಿ ಶಾಲೆದ ವಿಷಯ ಇರಡ ಪಾತಿರ್ಗ ಅಂದ್ ಇರನ್ ಲೆತ್ತೀನಿ ಇತ್ತ ಎಂಚ ನಡತೊಂದು ನೊಂಡಿಗಲ ಶಾಲೆ ಯಾನ್ಲ ಅವೇ ಶಾಲೆ ಕಲ್ತೊಂದಿತ್ತಿನೇ ಶಾಲೆದ ಸಂಗತಿ ದಾದಕ್ಕೇನುವರು ಆ ಸರ್ಕಾರಲ ಸರಿ అయిన ಸವಲತ್ತು ಕೊರ್ಪುಜಿ ಈ ಮೇಟಿ ಜನಕ್ಲೆನ ಪ್ರೋತ್ಸಾಹಲ ಇಜ್ಜಿ ಮಾತ ಬುಡ್ಲಿ ನಮ್ಮ ಊರ್ದ ಜನಕ್ಲು ಜೋಕ್ಲನ ಗವರ್ಮೆಂಟ್ ಶಾಲೆಗೆ ಕಡಪುರ್ ಜೇರು ಅಂದು ಐಟ್ ಜನಕಲದ ತಪ್ಪುಂಡು ಬನ್ಲೆಗೆ ನಮ್ಮ ಜನಕಲೆಗಿತ್ತೆ ಪುರ ಬೋಡಿತೀನಿ ಇಂಗ್ಲಿಷ್ ಅಂಚ ಅದು ಇಂಗ್ಲಿಷ್ ಶಾಲೆಗೆ ಕಡಪಡೊಂದುಲ್ಲೇರು ಅಂದ್ ನಮ್ಮ ಸ್ಥಿತಿ ಈಡೆ ಬರಿಯರ್ಲ ಕಾರಣಲ ಅವೇ ಇಂಗ್ಲಿಷ್ ಮಾಸ್ಟ್ರೆ ಆ ವಿಷಯ ಬಿಡ್ಲಿ ಹೊಸತಾದಿ ಇಲ್ಲಡೆ ಬೈದಾರೆ ಬೇತದಾಲ ವಿಷಯ ಇತ್ತರ ಪಾತಿರ್ಲಿ ಯಾನ್ ದಾದ ಪಾತೇರ್ನಿ ಯಾನ್ ಮಾಷಾನಗ ಎನ್ನ ತರನಿಲ್ಕೆ ಕನಪುಲಿತ್ತಂಡು ಆಂಡ ದಿನ ಪೋಯಿಲಕನೆ ಆ ಕನಪುಲು ಮಾತ ಮಾಜೊಂದು ಪೋಂಡು
ಇತ್ತಯ್ಯಾನು ಬಂಜಿಗೆ ಬೋಡಾದ ಬೆನ್ಪಿನ ಬೇಲೆದೆ ಮಾಸ್ಟ್ರೆ ಇರ್ನ ಕಥೆಗೆ ಎನ್ನಗ ಓವಾ ಒಂಜಿ ನಾಟಕದ ಕಥೆಗೆ ಎನ್ಲೆ ಕಾಪುಂಡು ಮಾಸ್ಟ್ರೆ ಯಾನೊಂಜಿ ಪಾತೆರಪ ನೋಡ ಇರ್ನ ಈ ಮಾತಾ ಕನಕಲು ನಡಪುನಂಚಿನ ಒಂಜಿ ಪರಿಸ್ಥಿತಿ ಬತ್ತನುಂದೇ ದೀಲೆ ಇರು ಮಕ್ಕಳ ಮಲ್ತೊಂದುಲ್ಲಾರದಾನೆ ಈ ಗವರ್ಮೆಂಟ್ ಶಾಲೆಡು ಪೂ ಮನಸ್ತ ಜೋಕುಲು ಅರವದ ತೆರಿಪೇರೆ ಸಾಧ್ಯ ಉಂಡರಾಯರೆ ಮಾಸ್ಟ್ರೆ ಯಾನೊಂಜಿ ಶಾಲೆ ಕಟ್ಟವೆ ಇಂದು ಶಾಲೆ ಅಪುಜಿ ಜೋಕುಲು ಗೊಬ್ಬನ ತೋಟ ಆವಡು ಜೋಕುಲ್ನ ತರೆಟ್ಟು ಪುಸ್ತಕದ ಪುದೆ ಉಪ್ಪುಜಿ ಮೂಲು ಗೊಬ್ಬೊಂದು ಜೋಕುಲು ಅಕಲ್ನ ಬದುಕಿಗೂ ಒಂಜಿ ಹೊಸ ರೂಪ ಕೊಡ್ತೇವೆ ಇಂಚಿನ ಒಂಜಿ ಪೊರ್ಲುದ ಶಾಲೆಗೆ ಎಂಕೊಂಜಿ ಮಾಸ್ಟರ್ ಬೋರ್ಡು ಸರ್ಕಾರ ಎಂಕಿನಿ ಸಂಬಳ ಕೊರೊಂದುಂಡು ಎಲ್ಲೇನೆ ರಿಟೈರ್ಡ್ ಆಯ್ಬಕ್ಕ ಎನ್ನ ದುಂಬುದ ಸಾದಿಗೆ ಬೊಲ್ಪುಲ ಕೊರ್ಪುಂಡು ಇರ್ನಂಚಿನ ಮಲ್ಲ ಜನಕಲು ಕಟ್ಟವನಂಚಿನ ಶಾಲೆ ಎಂಕ್ ದಾದ ಕೊರ್ರು ಇನಿ ಎಲ್ಲ ಇರೆಗೆ ತಿಕ್ಕು ನೆರೆದಲ 10 ಪಾಲು ಹೆಚ್ಚ ತಿಕ್ಕೊಂಡು ಬರ್ಪರ ಮಾಸ್ಟ್ರೆ ಭೋಜಾ ದಡ್ಡು ಲೊಟ್ಟೆ ತೀರ್ಕನ ದಾದ ಮಲ್ಪರ್ ಮಾಸ್ಟ್ರೆ ಯಾನು ಆಲೋಚನೆ ಮಲ್ತದ ಪನ್ಪೆ ಭೋಜಾ ರಾಯರೇ ಉಲಾಯಿರ್ ದಾದ ಶಬ್ದ ಇನಿ ಅವನ್ ಚಾತ ಕಪ್ಪು ದರಿ ಏನ್ ರಾಯರೇ ಕೋಡೆ ಒಂಜಿ ಸಾಸರ ದರ್ತ ಇನಿ ಒಂಜಿ ಕಪ್ಪು ದರ್ತ ನನಗೆ ಎಲ್ಲ ದಾದ ದರ್ಪ ಎಲ್ಲೇ ಅನ್ ದಾಲ ದರ್ಪುಜಿ ಎಲ್ಲ ದಾಲ ದರ್ಪುಜಿನ ದಾದ ಗ್ಯಾರಂಟಿ ಎಲ್ಲೇ ಅನ್ ಬೇಲೆ ಬರ್ಪುಜಿ ಬಲೆ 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 ನಾನೇ ಮಾಡಿ ಕಳಿಸ್ತೀನಿ ಚಿಕ್ಕ ಬಲ ಬಲ ಎಂತ ಸಾರ್ದಕ್ಕ ಪೂರ ರೆಡಿ ಆದ್ನತ್ತ ಪೂರಾ ರೆಡಿ ಆದ ನಿಕ್ಲೆ ಕಾದು ರೆಡಿ ಆದ ಒಟ್ಟೆ ಮಂದಿ ಬಂಜಿ ಬಿಟ್ಟಾಯ್ತು ನಿನ್ನ ಚಾಬರ್ಕ ಬನ್ನಸರು ಬಂದೆ ಚಾಬರ್ ಆ ಸೀನನ್ನ ಯಾನೊಂತೆ ಉಲಾಯ್ಬೋದು ಬರ್ಪೆ ಈ ಓಟೆ ಉಲಾಯ್ ಪೋಪಿ ಈ ಓಟೆಯ ಅದು ಒಂತೆ ಉಲಾಯ್ ನಿನ್ನ ಮಾಮಿನಿಲ್ಲ ಅನ್ನಲ್ಲ ಈ ಆನ ಪಾಲ್ದೆ ಇಂಗಿಲ ಬಾಡ್ನ ಕೆರ್ಮೊಂಡತ್ತ ನಿಶ್ಚಯ ಬನ್ಪುನ ಅವು ಆಯ್ ಬೊಕ್ಕ ಉಲಾಯ್ ಪೋ ಇಟ್ಟ ಓಡೆ ಉಲಾಯ್ ಪೋಪು ನೀ ರವಿ ಪ್ರಾಯದವರು ಇರು ಪನ್ನೆರ್ದು ಬಕ್ಕ ಯಾನ್ ದಾಲ ಪಾತಿರುಜಿ ಇರು ಎಂಚಿನ ಬಾಬ್ರ ಅಂಚ ಅದರ್ದಾಯ ಪುರ್ತೆ ಪುಂಡೆ ಪುರಾಡಿ ಅನ್ನತೆ ಬಂಜಿ ಕೊಂಜಿ ಪಾಠ ಸುರುಕು ಕಣಲೆ ಹಿಂಗರಂದೆ ಬೈತಿನ ನಾನು ಬಂಜಿ ದರ್ಪತ್ತಾನು ಅತ್ತೆ ಸೀನನ್ನ ಈರ್ ಬಂತರ ನಿಶ್ಚಯ ಬರೋಣೊಂದು ಐಕ್ಯಾರ ಒಂಜಿ ಪುಲಗಾಡಿ ಚಾಲ ಬರಂದ ಖಾಲಿ ಬಂಜಿಡಿ ಮೂಲೆ ಪೂರ ತಿನ್ನೊಂದು ಬೈತೀನಿ ಮಾರ್ರೆ ಬಡ ಪುಂಡಿಯೇ ಉಂತು ಮನೆ ನಿಚಾರ ಕರ್ಮ ಮಾಡು ಉಂತು ಮನೆ ಸಾಧಕ ದರನೆ ಕಡಾಲ್ಪುನಿ ಒನ್ನೊಳ್ಳೆ ತಂದು ಬರ್ಪುನಿ ಬೇಗಲೆ ಗೆಜ್ಜೆ ಗೆಜ್ಜೆದ ಶಬ್ದೋಡು ಹೆಜ್ಜೆ ಹೆಜ್ಜೆನದಿ ಒಂದು ಗೆಜ್ಜೆ ಗೆಜ್ಜೆದ ಶಬ್ದೋಡು ಹೆಜ್ಜೆ ಹೆಜ್ಜೆನದಿ ಒಂದು ಬರ್ಪಾಲು ಮದಿ ಮಾಲು ನಾಚಿಕೆಡು ಬರ್ಪಾಲು ಮದಿ ಮಾಲು ನಾಚಿಕೆಡು பர்பாலு மதி மாலு நாச்சிக்கேடு பர்பாலு மதி மாலு நாச்சிக்கேடு பர்பாலு மதி மாலு நாச்சிக்கேடு பர்பாலு மதி ತೂದುಂಟುನವನ್ನ ಉಂಗಿಲ ಬಾಡಿ ಸಾರ್ದಕ್ಕ ಉಂಗಿಲ ಬಾಡಿಡ್ದು ಮಂಚೂರು ಪಾತ್ರ ಉಂಗಿಲ ಬಾಡಿಡ್ದು ಮಂಚೂರು ಪಾತ್ರ ಉಂಟಲೆ ಉಂಗಿಲ ಸುರುಟು ಆನು ಬಾಡ್ನು ಅತ್ತು ಪೊನ್ನು ಬಾಡ್ನು ಓಹೋ ಅಂಚನೆ ಆನು ಪಾಡು ನಿ ಸುರುಟು ಅಂಚನದೇ ತದಾಲ್ಪುನಿ ಪಾಡ್ರಿ ಉಂಗಿಲ ಮಾಡು ಉಂಗಿಲ ಪಾಡ್ನಗ ಕೈಟಿತ್ತಿ ಮದ್ರಂಗಿ ತೂನಗ ಮೇಟಿತ್ತಿ ಉಂಗಿಲ ಪಾಡ್ನಗ ಕೈಟಿತ್ತಿ ಮದ್ರಂಗಿ ತೂನಗ ಮೇಟಿತ್ತಿ ಸಿರೆದ ನೆರಿಗೆನು ತುದುಲ ಪೊಣ್ಣು ತರೆನು ಕಂಕನೆ ಪಾಡ್ಯುಲು ಸಿರೆದ ನೆರಿಗೆನು ತುದುಲ ಪೊಣ್ಣು ತರೆನು ಕಂಕನೆ ಪಾಡ್ಯುಲು ಆನುಂಗಿಲ ಬಾಡ್ದಣ ತಾನುಂಗಿಲ ಬಾಡ್ದಣ ತನ್ನ ಪೊನ್ನುಂಗಿಲ ಬಾಡ್ನು ಪೈರು ಉಂಗಿಲ ಪೊಣ್ಣು ಪಾಡ್ನಗ ಕಂಡಿದು ಪೊಣ್ಣನು ತೂಯೇನ ಉಂಗಿಲ ಪೊಣ್ಣು ಪಾಡ್ನಗ ಕಂಡಿದು ಪೊಣ್ಣನು ತೂಯೇನ ಕತ್ತಿನ ಬಿರಲನ್ನು ತೂದುಲಾನು ఒకరు తెలికే తెల్తెనా
బిరెలను తుదులహాను ముగ్గురు తెలికే తెలుతెనా ఆడతాం పున్ను ఉంగిలా పడతా నాను ఉంగిలా పడతాను అండ్ పున్ను ఉలాయి పాడు பொண்ணு போனதானு தரையடிக்கு பாடியனா பொண்ணு போனதானு tuinayaw manu tuinayaw bakatuwali matme bakatuwali balakullu ಕುಲ್ಲೆ ಸಿನಣ್ಣ ನನ್ನ ಚಾ ಬರ್ಕತೆ ಇನ್ನ ಬಂಜಿನಿಟ ಪಾರ್ಟ್ಮನ್ ಬಂತಾನ ಕರ್ತ ಕೂಡ ಬಿಚ್ಚವ ಅತ್ತ మరి ಎಕಡೆ ₹2 ಕೊರ್ಪೆ ಪೋತು ಹೋಟೆಲ್ ಚಾ ಪರ್ದಲ್ಲ ಮನ್ಪನಗುಲ್ ಇಂದು ರವಿ ನಮ್ಮಂಜಿ ಮದ್ಮೆಗೆ ದಿನ ದೀಕತ್ತ ಅಂದುಸಿ ನಾನು ಒಂಜಿ 2 ದಿನ ದಿದ್ದು ತಿಪ್ಪಿನಿ ಯಾನಿ ಮದ್ಮೆ ಅರೆ ಬಿಡ್ತು ರಘು ದಾದ ಪಾತಿರುವೈ ಯಾನ್ ದಾಯಂಚ ಪಾತೆರು ಬಂದು ತಾರ ಗೊತ್ತುಂಟು ಅಲೆಗಳ ಗೊತ್ತುಂಡು ಎಂಕಲ ಗೊತ್ತುಂಡು ಆಂಡ ಈಡೆ ಬರ್ಬಿನ ಅಗತ್ಯ ಎತ್ತಿಜಿ ಎನಡಕ್ಕೇನಂದೆ ತಾರಗ ನಿಕ್ಷಯ ಮಲ್ಪುನಲ್ಲ ಅಗತ್ಯ ನಿಕ್ಕಿಲ್ಲ ಎಟ್ಟೆ ಪಾತುಡೆ ಅನಿಕೆ ಮನ್ಪೆ ಮರ್ಯಾದೆ ಮುತ್ತದು ಪೋ ಓಪೆ ಓಪಿನೇಡು ತುಂಬು ಇತ್ತಿ ಸಂಗತಿ ಪಂಡದು ಈ ಮದ್ಮೇಲೆ ಉಂಟದು ಪೋಪೆ ತಾಳಜ್ಜಮ್ಮ ಕನಕನ ಛೆ ಮನು ಕಂತಿನ ಸೀರೆನ್ ಪೂರ ಪುಡಿ ಪುಡಿ ಮಾಡ್ತದತ್ತ ಅವಮ್ಮ ಹೆಂಗ್ ಅದನ್ನ ಪೋಡಿಗೆ ಅವಂದುಂಡು ಪೋಡಿಗೆ ದಾರದ ಪೋಡಿಗೆ ರಘು ఆయన సుద్దింద పొచ్చి ಯಾನಿ ಮದ್ನ ಆಪುಜಿಂದ ಪಂಡೆ ದುಂಬುದ ವಿಷಯ ಪಾತಿರೊಚ್ಚಿ ಯಾನ್ ಅನೇ ಸೈತೋಡು ದಾದ ಪಾತಿರುವದಿ ಅಲ ಅಲ ಸೀನನೆ ಬತ್ತಿರು ಇಂದು ದಾನೆ ತಾರದಕ್ಕ ಅಪ್ಪಲ ಮಗಲ್ಲ ಬಾರಿ ಕುಸಿಟುಲ್ಲಾರು ದಾಲ ಇಜ್ಜೇಸಿ ನನ್ನ ಮನುಕನೆ ದಿನ ಸೀರೆನೆಂಗ್ಲು ತೂಂದಿ ತಾತೆ ಸೀರೆ ಅಂದ ಮನೆಗೆ ಭಾರಿ ಬೇಜಾರ ದಾನೆ ಇನಿ ಕಾಂಡ ರಡ್ಡು ಜನ ಜುಟ್ಟು ಜುಟ್ಟು ಪತ್ರಲಾಡೇ ಮಂತೊಂದಿ ಏರ್ರು ಬೊಟ್ಟೇರಿಯನ್ನ ಸುರುತ್ತ ಪಡುದಿಲ್ಲ ಅಲ್ಲ ಮೆಗ್ದಿಲ್ಲ ಮೆಗ್ದಿ ಪಾಲಿ ಬಾರಿ ಕುಸಿಟುಲೇರಂದು ಪನದಿತ್ತಾರೆ ಬಕದಾಗ ಗಲಾಟೆ ಅವು ಕೋಡೆ ಯಾನ್ ಸೀರೆ ಕೊನೆನಿಗೆ ಮುಕ್ಳು ಗಲಾಟೆ ಬಕ ಇರೆಗ್ ಒಂಜೇ ಇಲ್ಲಡ ರಡ್ಡು ಬಡದಿ ಉಪ್ಪುನಾಗ ಒಂಜಿ ಸೀರೆನ್ ಪತ್ತಂಕೊಂಡ ಆಪುಂಡೆ ಇಚ್ಚಪ್ಪ ಹತ್ತು ಹೆಂಗ್ ಗೊತ್ತಿಜ್ಜಾವು ಆತು ರಡ್ಡು ಸೀರೆ ಕೊಳತಿನ ರಡ್ಡು ಸೀರೆನಿ ಬಕದಾಗೆ ಗಲಾಟೆ ಸುರು ತಲೆಗೊಂತ ಪ್ರಾಯಣತ್ತಿ ಅಂದ್ ಬೊಕ್ಕದಲ್ಲೆಗೊಂತ ಎಲ್ಲಿಯ ಪ್ರಾಯತ್ತಿ ಅಂದೈಕ್ ಐಕ್ ಒಂಜಿ ಮಗ್ಗದ ಸೀರೆ ಕೊನೆ ಒಂಜಿ ಸಿಲ್ಕದ ಸೀರೆ ಕೊನೆ ಓಹೋ ಐಕ್ ಗಲಾಟೆನಾ ಸಾರದ ಕ್ಯಾನ್ ಪಾತೆರ ಬರೋಡಿ ಹಾ ಒವ್ವೇ ಆನ ಅಂಜು ರಡ್ಡು ಮದಿ ಮೇಲೆ ಅರವಲ್ಲಿ ಆಂಡದಾನೆ ಆಂಡಲ ಮಲ್ಲ ಬುಡ್ಡದಲ್ಲೇನು ಒಂಜೇ ಇಲ್ಲಡು ಕುಳ್ಳ ಅರವಲ್ಲಿ ಕುಲ್ಲಂಡದಾನೆ ಉಳ್ಳುಂಡಲ ಮಲ್ಲಜ್ಜಿ ಅಂದ ಕಂಟೆನೆ ಬದುಕೆರವಲ್ಲಿ ಆಪಿನ ರಡ್ಡು ಮದ್ ಮ್ಯಾತರಿ ಇತ್ತ ಇಂಚ ಬಂಡ ಆಪುಂಡ ಯಾನ್ ಅಕ್ಲೆ ಬೋಡದ ಬದುಕು ತಾರದಕ್ಕ ಬಕ ಇನ್ನ ಬಾಳೆ ಮಂಗುಲತ ಮಂಗಲ ಅಂದು ಆ ಪೊಣ್ಣನೊಂಜಿ ಮದಿ ಮಾರೆಗೋಸ್ಕರ ನಾನು ಬದುಕುದೀನಿ ಒಂದು ಪಂಡ್ಲಕ ಚುಂಡವಲ್ಲಿ ಇಜ್ಜಿ ದಾನೆ ಚುಂಡ ಬೈಜನ ಇಜ್ಜಿ ಬೈದಿ ಜೊತೆ ಓಡೆ ಒಂಜಿ ಚೀಟು ಕೊಡ್ತಿ ಇನ್ನು ಕಾಂಡ ಪಿದಾರ್ಥ ಬಂದಾಗ ಮಂಗು ಒಂಜಿ ಚೀಟು ಕೊಡ್ತಾವ ನನ್ನ ಈ ಚಿಟ್ನ ಕೊರಿಯರ್ ಅಂದ ಅನ್ನಾದ್ಯಾನ್ ಓಲಿ ಓ ಬೇಗ ಸಾಯ್ಪುಜ್ಜಿ ಮಾರ ಶಾದಕ ಈ ಪಂಡ್ಲಕ ಓಡೆ ಬರ್ತೀನಿ ಮಾರ ವಿಷಯ ಬರ್ತದೆ ಇರಿಗೆ ವಿಷಯ ಗೊತ್ತಿಜ್ಜ ಗೊತ್ತಿಜ್ಜಿ ವಿಷಯ ಗೊತ್ತಿಜ್ಜ ಇಜ್ಜಿ ಗೊತ್ತಿಜ್ಜಿ ಸಿನಿಮಾಗಳ ವಿಷಯ ಗೊತ್ತಿಜ್ಜ ಪಂಡತ ಮಾರೇ ಗೊತ್ತಾಪುನು ನಮ್ಮ ತೀರ್ಥವಿತ್ತಲ್ದ ವಿಶ್ವಜ್ಜನ ಅಯ್ಯ ಗೋರ್ಲಾಗಿನತಿ ಈರ ಆಳ್ಬಾರಕ್ ಗೋಪಿನಿ ಅಂದೆ ಆಳ್ಬಾರ್ ಗೋಪಿನಿ ಕೂತಾರಂಡು ಅಂದು ಒಂಜರ ಬಾಲೆ ಉಂಡು ಒಂಜರ ಬಾಲೆ ಉಂಡೆ ಒಂಜರ ಬಾಲೆ ಅಂದು ಒಂಜರ ಬಾಲೆ ಒಂಜಿ ಬಾಲೆ ಬೊಕೊಂಜಿ ಮಂಜಿ ನಾಳೆ ಎಲ್ಲ ಪ್ರಾಯದಾಯ ತಾಯಿಯ ಗೋಲ್ಗಳಾಗಿನಿ ಓ ರಾತ್ರಿ ವಿಶ್ವ ಒಂದೆ ಪರ್ದ ಇಲ್ಲಾಗ ಪೋಯಗೆ ಐಕ ಆಯನ ಪಡೆದಿ ಸರಸು ಇದ್ದಲ್ಲ ಇದ್ದಲ್ಲ ಉಲ್ಲಲಿ ಪರ್ದ ಬತ್ನೇಕ ನೆರಿಯಲ ಸುಮಲ್ತಲ್ಗೆ ಐಕ್ ವಿಶ್ವಂಜಿ ಬೆಟ್ಟ ಗರ್ದನ್ಗೆ ದಿಯಗೆ ಬೆಟ್ಟ ದಿನ ಸರಸು ಸೀದಾ ಪೊಲೀಸ್ ಸ್ಟೇಷನ್ ಕಂಪ್ಲೇಂಟ್ ಕೊರಿಯ ಪೋಯಲ್ಗೆ ಒಂದು ತೂದೆ ಪೋಡಿದ ವಿಶ್ವಗೊಲ್ಲಾಗಿ ನಾನು ಅತ್ತಿ ಐಕತ್ತು ಮಾರ್ಯಾರೆ ರಾತ್ರಿ 10 ಗಂಟೆ ಕಂಪ್ಲೇಂಟ್ ಕೊರಿಯರೆ ಪೋತಿನ ಸರಸು ಪೊಲೀಸ್ ಸ್ಟೇಷನ್ ಪಿರಾಯ್ ಬರ್ತೀನಿ ಪುಲ್ಲ ಗಣಾಜಿ ಗಂಟೆಗೆ 11 ಗಂಟೆ 6 ಗಂಟೆ నేను తూతే గోల్లాగిన అంది గోల్లాగినడ్డ పునః ఉండు పునైతే గోల్డ్ ఉండుಗೆ అపనార తూతు బరోడు ಏನೇ ಗೋಲ್ ಲಾಗಿಡವ ಇರ್ಲ ತುಯರೆ ಸತ್ಯ ವೈರ್ಲೆಸ್ ತಕೊಲ್ ದೆತ್ತಿ ಬಕ್ಕ ವೈರ್ಲೆಸ್ ತಕತ್ತಿ ಫೈರ್ ಸರ್ವಿಸ್ ತಕಲಿ ಅನನ್ ಅಕುಲ್ ಪುನ ದೆತ್ತಿ ಬಕ್ಕ ರ ತೂತು ಬರೋಡು ಅಂದೆ ಯಾಲ ಬರ್ಪೆ ತಾರ ತಾರ ಯಾನ ಮಿತ್ತು ಮುಟ್ಟ ಪೋದು ಬರ್ಪೆ ನನ್ನ ದಾದ ಇನ್ನೊಂದು ಕುಲ್ಲೊಡ್ಚಿದಾನೆ ಸರಿ
ಈದಾನೆ ಬಾರಿ ಬೇಜಾರುಡುಲ್ಲ ದಾಲಜ್ಜಿ ನಿನ್ನ ಮೋನೆ ತೂನಾಗ ದಾದಾನ ಬೇಜಾರಿಡಿತ್ತಿಲ್ಲಕ ತೋಜುಂಡು ಮನು ಈ ದೂರ ಪೋದಿತ್ತ ಯಾನು ರಾಮಚಂದ್ರ ರಾಯರ್ನ ಇಲ್ಲಾಗ ಪೋದಿತ್ತೆ ಮನು ಈಡೆ ಪೋರ ಬಲ್ಲಿತ್ತುಂಡು ದಾಯಿ ಇಜ್ಜಿ ಏನಾರ್ದಾತ್ರ ನಿಗ್ಲಿ ಮಾತಿರಗ್ಲ ತೊಂದರೆ ಯಾನೆ ಒಲಂಡ ದೂರ ಪೋಪೆ ದಾದ ಪಾತೆರೋ ತಾರ ಎಂಕು ವಾ ತೊಂದರೆ ಬತ್ತಂಡಲ ನಿನ್ನಲ್ಲಿ ಯಾನ್ ಬಿಡ್ಪುಜಿ ಜಗತ್ತದ ಏತು ಮಲ್ಲ ಶಕ್ತಿಗ್ಲ ಎಂಕ್ಲಿನ ಬೇತೆ ಮಲ್ಪು ನಂಚಿನ ತಾಕತ್ತಿಜ್ಜಿ ತಾರಾ ಉಲೈಪು ಮನು ಒಂದು ಮರ್ಯಾದಕ್ಕಲ್ನ ಇಲ್ಲ ಮೂಲಂತೆ ಮರ್ಯಾದಿರುಪೋಡು ನಿನ್ನ ಮರ್ಯಾದೆಗೆ ಪೆಟ್ಟು ಮಲ್ಪು ನಂಚಿನ ಯಾಂದಾದ ಮಲ್ತೆ ಈ ಏಲು ಉಪ್ಪಂದನ ಪುರ್ತಗೂ ಎನ್ನ ಮೆಗ್ದಿರ ಪಾತಿರಿರಬಲ್ಲಿ ರವಿ ಈ ದಾಯ ಅರ್ಥ ಮಲ್ಪುಜ ತಾರ ಯಾನೆಲ್ಲ ಮದ್ನಾಪಿನ ಪೊಣ್ಣು ಎಲ್ಲದೆ ಎಂಕ್ಲಿನ ಬದುಕು ಎಂಚೊಪ್ಪೋಡುಂದು ಎಂಕ್ಲು ಆಲೋಚನೆ ಮಲ್ಪೋಡಾಪುಂಡು ಎಂಕ್ಲಿನ ಹಿರುವೇರಿನ ಮನಸ್ಲ ಎಂಕ್ಲು ಅರ್ಥ ಮಲ್ಪೋಡಾಪುಂಡು ಪಂಡ್ಲೆಕ್ಕ ಈ ರಾಮಚಂದ್ರನ ಇಲ್ಲ ಪೋದಿತ್ತಗೆ ಅಂದು ಬಾರಿ ಎಡ್ಡೆ ಜನ ನಿನ್ನ ರಾಮಚಂದ್ರ ರಾಯೇ ಬೊಕ ఆయన ಮಗೆ ರಾಘವೇಂದ್ರೆ ಪೆತ್ತದ ಮೋನೆದ ಪಿಲಿಕುಲು ಏರಿ ಎಡ್ಡೆ ಜನ ಉಲ್ಲೇರ್ ರವಿ ಮಹತ್ತ ಎಡ್ಡೆ ಜನ ಪಂಪಿನ ಒಂಜಿ ಜನನು ತೋಜವೆಂಕ್ ಈ ಎಡ್ಡೆ ಅಂತಿನಾಯನ ಅತ್ತಿ ಯಾರು ಎಡ್ಡೆ ಅಂತಿನಾಯನ ಆ ರಡ್ಡು ಜನರದು ನಿನ್ನಂಚಿನಕ್ಲು ಎನ್ನಂಚಕ್ಲು ಏತೋ ಎಡ್ಡೆ ಜನಕ್ಲು ಅಕ್ಲು ಏರೇರ್ನ ತರಮಂಡ ಹಾಕುವೇರು ಏರೇರ್ನ ಕೈಕಾರು ಪೊಲ್ಪುವೇರು ತೂಲ ರವಿ ಉರಿ ನರಮನಿ ಮಾತೆರೆಗ್ಲ ಎಡ್ಡೆ ಜನ ಆದುಪ್ಪೆರ ಸಾಧ್ಯ ಇಜ್ಜಿ ಆಂಡ ಯಾನು ಪನ್ಪುನಿ ಅವು ಸಾಧ್ಯ ಉಂಡು ಬಂದು ತೂಲ ರವಿ ಈ ಊರ್ದ ಪಾಪದ ಜೋಕ್ಲೆಗ್ ಶಾಲೆ ಕಟ್ಟವನಾರು ಪಾಪದ ಪೊನ್ನುಲಿನ ಮದ್ಮಿಗೆ ಕಾಸು ಕೊರ್ಪಿನಾರು ಎಡ್ಡೆ ಜನಾತ್ ಕೊನೆ ಸುಲಿಗೆ ದರೋಡೆ ಮಲ್ಪುನಕ್ಲೇನು ಪತ್ತಂದೆ ಬಂಜಿದ ಮರ್ಕೋಗು ಓಸಿ ಬರೆಪಿನಕ್ಲೇನು ಕಂತದು ಲಾಟೆಡು ಪಾಡುನ ಈ ಎಡ್ಡೆ ಜನ ಯಾನಂಚಿನ ಎತ್ತು ರವಿ ಈ ರಾಯರ್ನ ಒಂಜಿ ಮೂನೇನು ಮಾತ್ರ ತೂತ ಇನಿಕ್ ಆಜ ತಿಂಗಳೂರ್ದು ದುಂಬು ಆರೊಂಜಿ ಎಡ್ಡೆ ಕೆಲಸ ಮಾಡ್ತಿತ್ತೇರ್ ಒರಿ ಪಾಪದಾಯಗ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಪೊಲೀಸ್ ಕೆಲಸ ದಪ್ಪಾದ ಕೊರಿಯರ್ ಆಂಡ ಆ ಪೊಲೀಸ್ ದಯನೆ ಅರಗಿ ಎದುರುಂತೊಂದುಲ್ಲೆ ಒಂದು ಸುಳ್ಳು ಇಂಚಿನ ಸುಳ್ಳೇನು ಸತ್ಯಂದು ಎನ್ನು ಲೆಕ್ಕ ಆರು ನಿನ್ನ ತರಿನ ತಿರ್ಗಾದು ಬಿಡ್ತೇರು ಇಜ್ಜಿ ರವಿ ಇಜ್ಜಿ ಸತ್ಯ ಬಕ್ಕ ಸುಳ್ಳುದ ಗುರ್ತ ನಿಕ್ಕಿಚ್ಚಿ ಅಂಚನಪ್ಪನ ಎಂಕ್ಲ ಡಿಪಾರ್ಟ್ಮೆಂಟ್ ಉಪ್ಪುನ ಅಂಚಿನ ಜನ ಏರು ಬೇತ ಏರ್ಲಾತ್ ಅವು ಈಯೇ ಯಾನ್ ಯಾನ್ ಚೇಚೆ ಒಂದು ಸಾಧ್ಯ ನೆಚ್ಚಿ ಊರಿ ಪಾಪದಾಯಿ ಮೂಜಿ ಪೊರ್ತು ಬಂಜಿಗೆ ತಿನ್ನಿಯರ ಇಜ್ಜಂದಿನಾಯಿ ಒರೋರ್ದು ಒರನೆ ಎಂಚ ಎಸ್ಸ ಯಾಪಿನಿ ಯಾನು ಎಸ್ಸ ಯಾತಿನಿ ಎನ್ನ ಮೆರಿಟೆಡ್ ಮೆರಿಟ್ ಈ ದೇಶೋಡು ಮಲ್ಲಾಯನ ಮೆರಿಟ್ಗೆ ಮಾತ್ರ ಬಿಲೆ ಉಪ್ಪುನು ರವಿ ಪಾಪದಾಯನ ಬೆರಿಟ್ಗೆ ಬಿಲೆ ಇಜ್ಜಿ ಈ ಎಸ್ಸ ಯಾತಿನಿ ಆ ರಾಯರ್ನ ದಯಟು ಅರ್ನ ಆಶೀರ್ವಾದೋಡು ಒಂದು ಸತ್ಯನ ಸುಳ್ಳ ಪಣದು ಸುರೂಪು ಇತ್ಯರ್ಥ ಆವೋಡು ಸಮ ಅವನ್ ಇತ್ಯರ್ಥ ಈಯೇ ಮಲ್ಪೋಡು ತಾರ ಮಾಮಿ ಬರ್ತಾಯಾನ ಉಂಟು ಮನು ನೀನಡ ಕುರಂಜಿ ವಿಷಯಕ್ಕೇನಾರು ಉಂಡು ದಾದಕ್ಕೇನು ತಾರ ಎನ್ನ ಮೆಗ್ದಿ ನಿಕ್ ತಾರನ ಮದ್ಮೆಯರ ಮನಸ್ಸುಂಡುಗೆ ತಾರಗಳ ನಿನ್ನ ಮಿತ್ತು ಖುಷಿ ಉಂಡುಗೆ ಆಂಡ ಈ ವಿಷಯನು ಎನ್ನಡಾವಡು ಅತ್ರ ಎನ್ನ ಅಮ್ಮಡಾವಡು ಈ ಪಾತಿರದಿನೇ ಇಜ್ಜಿ ಅಂದು ಐ ಕಮಸರ ಬುರ್ಚಿ ಮೆಲಾನೆ ಉಂದೇನ ನಿಕ್ಲೆಗೆ ತೆರಿಪಾವುಡು ಬಂದಿತ್ತೆ 15 ತಿಂಗಳದು ದುಂಬು ರವಿ ಬೆಂದ್ರೆ ಕಾಯ್ದಂಡು ಹೋದ ಮೀದ್ ಬಲ ಇಜ್ಜಿ ಮಾಮ ರವಿ ದಾದನ ಪಾತೆರೊಂದಿತ್ತೆ ಆಯನ ಪಾತೆರ ಬಿಡ್ಲೆ ಅಣ್ಣ ಪಾತೆರ್ ನಾವು ಸುರುಟ್ ಮೀತ್ ಬಲ್ಲ ಇಜ್ಜಿ
ಎಂಕಿತ್ತೆ ಪಾತಿರೊಡೆ ಏನನ್ನು ಪಾತಿರ ಬುಡ್ಲೆ 15 ತಿಂಗಳು ದುಂಬು ಓರಿ ಮೂಜಿ ಕಾಸುದಾಯೇ ನಿನಲೆಕನೆ ಬಣ್ಣ ಬಣ್ಣದ ಪಾತಿರದು ತಾರನ ತರೆನ ಹಾಳು ಮಂತದಿತ್ತೆ ಪಾತೆರ್ನ ಯಾವ ರವಿ ಹೋದ್ ಮೀದ್ ಬಲ್ಲ ಮನು ಇತ್ತ ಪಾತೆರ್ನ ಬರ್ಚಿ ಬಯ್ಯಗ ಬತ್ತಿ ಬಕ್ಕ ಆರಾಮಡ ಕುಲ್ದು ಪಾತೆರ್ಗ ಉಂತುಲೆ ಎಂಕ್ ಉಂದನ್ ಕೇಳೋಡು ಸತ್ಯ ತೆರೆಯೋಡು ರವಿ ಪನ್ನು ರವಿ ಪನ್ನು ನಿನ್ನ ತಂಗಡಿನ ತರೆನು ಹಾಳು ಮಾಡ್ತದಿನ ಏರು ಆಯೆ ಬೇತೆ ಏರ್ಲಾತ್ ನಿನ್ನ ಮೋಕಿದ ದೋಸ್ತಿ ರಘು ರಾಘವೇಂದ್ರೆ ರವಿ ನನ್ನ ಪಾತ್ರ ಹೊಡ್ಚಿ ಎನ್ನ ಪಾತ್ರನ ಕೇನು ಪೋ ಮೀದ್ ಬಲ ಮನು ಬೊಕ್ಕ ಪಾತೆರ್ಗ ಬಲ ಪ್ಲೀಸ್ ಬಲ ಆಕೇರಿಗ ಅನಗ ತಾರನ ಮದ್ಮೇರೆ ನಿನ್ನ ರಘುಲ ಒಪ್ಪಿದಿಜೆ ಆ ನಮ್ಮಿ ರಾಮಚಂದ್ರ ರಾಯಲ ತನ್ನ ಮಗನು ಒಪ್ಪಿ ಆದಿಜೆ ಅಣ್ಣ ಅಣ್ಣ ಯಾರಿದ ಕಾರ್ ಪತ್ತೆ ಬಸ್ ಅಣ್ಣ ಉಂಟಲ್ಲೇ ನೀರು ಚೌಲೆ ಆಪಣ ಮಗ ಓ ಮಗ ಮೀದ್ ಬಲ ಆಕೇರಿ ಬಂಗ ಬೈದಿನಿ ಯಾನ್ ಅಕುಲು ಎಂಕ್ಲನ ಕೈ ಬುಡಿಯೇರು ಆಯೇ ನಿನ್ನ ರಘು ಮೋಸ ಮಂತೆ ದಾಯ ಗೊತ್ತುಂಡ ಅಪಗ ತಾರ ಮೂಜಿ ತಿಂಗಳದ ಬಂಜಿನ ತಾರಾ ತಾರಾ ಯಾನು ದಾದಕ್ಕೇನೊಂದಿಲ್ಲ ತಾರಾ ಒಂದು ಸುಳ್ಳತ ತಾರಾ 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 ಒಂದು ಸುಳ್ಳೊಂದು ಪನ್ನು ತಾರಾ ಸುಳ್ಳೊಂದು ಪನ್ನು ಇಜ್ಜಿ ಮನು ಒಂದು ಸತ್ಯ ಎನ್ನ ಅಣ್ಣೆ ಹೆಡ್ಡೆ ಕಲ್ತಿನೇ ಹೆಡ್ಡೆ ತೆರಿತಿನೇ ಸತ್ಯನು ಏಪ ಎಂಚ ಪನ್ನೋಡು ಪಂದು ಹೇಗೆಡ್ಡೆ ತೆರಿದುಂಡು ಒಂದು ಸತ್ಯನ ತಾರ ಅಂಚಾಂಡ ಯಾನ್ನಿ ನಾನು ಎಂಚ ತಾರ ಸಾಧ್ಯ ಅಂಡಯ್ಯ ನನ್ನ ಮರತ ಬಿಡು ಖುಷಿ ಆಂಡತ್ತ ನಿಕ್ಕೆ பொருள் ஆண்டத்த ಈ ಮಲ್ತಿನ ಬೇಲೆ ಈ ಮೂಜಿ ಕಾಸ್ತಾ ಇಲ್ಲ ಇಂಚ ಮಲ್ಪೆ ಪಣದು ಎಂಕ್ ಸುರುಟೇ ಗೊತ್ತಿತ್ತಂಡ ನನ್ನ ನಿನ್ನ ಮೆಗ್ದಿನ ಮದ್ಮೇರೆ ಏರು ದುಂಬು ಬರ್ತಿರ್ಬೆ ಪಲಕೈ ಅಮ್ಮ ஒரு எட்டு ஆனன தூது யான தாரக மத்ம மல்ಪಮ್ಮ என்ன ತಂಗಡ್ನ ಕೈ ಪತ್ತನ ಆನಲ ಮಸ್ತ್ ಪುಣ್ಯ ಮಂತದು ಪುಡಮ್ಮ ಬಾರಿ ಮಲ್ಲ ಜನಾದ ಪೋಯತ್ತೈ ಮಲ್ಲ ಅಂತಸ್ತದಾಯ ಆಯತ್ತೈ ಕೂಡ ಮನು ಪಂಪಿನ ಪಾತೆರ ಸತ್ಯನ ಸುಳ್ಳ ಇತ್ಯರ್ಥ ಆವಡ ತನಿಕ ಅವಿನು ಯಾನ್ ಇತ್ಯರ್ಥ ಮಲ್ಪೆ ಯಾನ್ ಇತ್ಯರ್ಥ ಮಲ್ಪೆ ಇತ್ತೆ ಈ ಪಾಡಿನ ಈ ಡ್ರೆಸ್ ಈ ತರಕ ದೀಪನ ಈ ಟೊಪ್ಪಿ ಈ ಕಾರ್ಗ ಪಾಡಿನ ಈ ಬೂಟ್ಸು ಅವು ರಾಯರ್ನ ದಯಟ ಆತಿನ ಬೇ ಅಮ್ಮ ಅಂದು ಬೇ ಅಂದು ಆನಿ ಆಲಿ ಪಣನಿತ್ತಾರ ಎಂಕು ವಾಸಿ ಕ್ಷಾಂಡಲ ಕೊರ್ಲಿ ಎನ್ನ ಬಂಜಿಡ್ತಿನ ಬಾಲಿನ ಕೆರಡ್ಚಿ ಆ ಬಾಲ್ಯದ ಅಪ್ಪೆಲ ಅಮ್ಮೆಲೆ ಯಾನಿ ಆಪೆ ಎಂಕ ಮದ್ಮೆ ಬುಡ್ಚಿ ಆ ಬಾಲಿನ ಸಾಂಕೊಂದು ಪಂಟ್ ಆಂಡ ಈ ಹಠಪತ್ಯ ಬೇ ಹಠಪತ್ಯ ಆ ಬಾರ್ಷನ್ ಮಲ್ಪವಡು ಎನ್ನ ಮರ್ಯಾದೆ ಪೋಗುಣದು ಪಂಡದೈ ಹಾನಿ ರಾಮಚಂದ್ರ ರಾಯರ ಬತ್ತದು ನೋಟದ ಕಟ್ಟನು ಕೊರಿಯರು ಬೇ ನೋಟದ ಕಟ್ಟನು ಕೊರಿಯರು ನಿನ್ನ ಪಾತೆರನ ಕೇಂದು ಅಲ್ಲಿನ ಬಂಜಿಡಿತಿನ ಬಾಲಿನ ದಿಪ್ಪ ಎಂಬೆ ಅವೇ ಪೊರ್ತುಗು ಈ SI ಬೇಲಿಗೆ ಅರ್ಜಿ ಪಾಡ್ತಿತ್ತ ಬೇಲೆ ತಿಕ್ಕೊಂಡೆ ತರೆಗೆ ಕೈದಿದ್ದು ಕುಂದಿತ್ತ ಮೇಯಿ ಕುಂದಿತ್ತ
21,000 ಬರೆದು ನಿಕ್ಕೆ SI ಬೇಲೆ ತಿಕ್ಕು ಲೆಕ್ಕ ಮಲ್ತೆಂಬೆ. ಆ 25,000 ಬೇತಿ ಏನಲ್ಲ ಹತ್ತಂಬೆ, ಬೇತಿ ಏನಲ್ಲ ಹತ್ತಂಬೆ. ಆ ರಾಮಚಂದ್ರ ರಾಯರಂಬೆ ಈ ದಾದ ಬಂದುಲರಮ್ಮ ಯಾರು ಇತ್ತಿರಬಹುದು. ಆ ಕಾಸನು ರಾಮಚಂದ್ರ ರಾಯನ ಮೋನೆಗೆ ದಕ್ಕದು ಬರ್ಪೆ. ಮಡುಪಾಡ್ಯರೋ ಅಣ್ಣ ಬೆಟ್ಟಿ ಪಲಯ ನಡುಡು. ಮಡುಪಾಡ್ಯರೋ ಅಣ್ಣ ಬೆಟ್ಟಿ ಪಲಯ ನಡುಡು. ತೂ ಕೊರ್ತೆರೋ ಅಣ್ಣ ಅಪ್ಪೆ ಮಗನ ನಡುಡು. ಒರಿಯಡ ಕತ್ತಿ ಕೊರುದು ಒರಿಯಡ ದೊಣ್ಣೆ ಕೊರುದು. ಒರಿಯಡ ಕತ್ತಿ ಕೊರುದು ಒರಿಯಡ ದೊಣ್ಣೆ ಕೊರುದು. ಮತಿದಾಂತಿ ಜನಕುಲು ಮುಕುಲು ಸುರುಮಲ್ ತೆರು ಕಾಳಗ. ಮತಿದಾಂತಿ ಜನಕುಲು ಮುಕುಲು ಸುರುಮಲ್ ತಿರು ಕಾಳಗ. ಮಡುಪಾಡಿರೋ ಅಣ್ಣ ಮೆಟ್ಟಿ ಪಲಯ ನಡುಡು. ತೂ ಕೊರ್ಪೆರೋ ಅಣ್ಣ ಅಪ್ಪೆ ಮಗನ ನಡುಡು. ತಾರಾ, ಈ ದುಂಬದ ದಾಲ ತಡೆಕದೇದು ಹಡಿಚು ಮಗ. ಅವೇ ಮಾತ ಮರೆತು ಬಿಡು. ಅಮ್ಮ ಎನ್ನ ಒಪ್ಪು ಪುಟ್ಟಿನ ಪನೆಯಲ್ಲ ಆ ಯಾಂಚ ಪನಿವೆಂದು ಯಾನ್ಲ ಕನುಡಿಲ ಎನ್ನಿತಿಚು ಮಗ. ಬಲ ಮಗ ಬಲ ಉಲೈ ಪೋಯಿ ಬಲ. ತಾತಯ್ಯ ತಾತಯ್ಯ ತುಂದ ದಾನೆ ಪಿಳ್ಳೆಗಾಂಡೆ ಬೈದ ಆಸ್ಪತ್ರೆ ಬತ್ತಿತ್ತೆ ಅಂಚೆ ಈಡೊಂತೆ ಪಾತೆದು ಪೋಯಿ ಸೀದಾ ಇಡಾಡ್ತೀನಿ. ಆಸ್ಪತ್ರೆ ಏರುಳ್ಳೇರಿಯಾ ನಮ್ಮ ಶ್ರೀಧರನ ಬುಡಿದಿ ಮೀನಾ ಹಳೆ ದಾನೆ ಆತೀನಿ ಕೋಡೆ ಬೈಯಾಗ ಚಾಪಾರ್ದ ಆಯ್ಬೇಕ ತಲೆ ತಿರ್ಗಿ ಬೂರಿಯಲ್ಗೆ ಅಂಚ ಸೀದಾ ಆಸ್ಪತ್ರೆಗೆ ಅಂತೆರಿಗೆ ಅಂದ ದಾನೆ ಅಲ್ಲಿ ಬಂಜಿನಲ್ಲ ಈರ್ಲೊಂಜಿ ದಾದಿ ಬಂಜಿನ ಅಲೆಗಿದಾರೆ ಮದ್ಮೆ ಆತನ ಬಂಜಿನಲ್ಲ ಯಾರೇ ಮದುಮೆ ಆವಡೊಂದು ಇಜ್ಜತ್ತ ಅಂದಿ ಭೋಜನ್ ಇರಡ ಮುರಣಿಯೇ ಒಂಜಾನ್ ಕೇನುಡು ಬಂದಿತ್ತೆ. ಕೇನು ಕೇನು ಕೇನುಡು ಒಂದಿತ್ತೆ ದಾದ ಒಂದು ಕುಸುಮಕ್ಕ ಬಂಜಿನಾಲಿಗೆ ಅಂದ ಅಂದು ದಾನೆ ದಾಲಜ್ಜಿ ಸೀನನ್ನೇ ಬಂಡೇರು ಕುಸುಮಕ್ಕ ಬಂಜಿನಾಲಯರೇ ಕಾರಣ ದಾನೆ ಯಾನ್ ಗೊತ್ತಾಂಡ ಗೊತ್ತಾಂಡ ಗೀರತ್ತಿ ಬಕ್ಕ ಸೀನನ್ನೆಗೆ ಸೀನನ್ನೇನು ಅಂಚಂದ ಏರ್ ಬಂಡಿ ನಿಕ್ಕಿ ಏರೇದಾಗಿ ಅರೆ ಬಂಡಿನಿ ಈ ದಾದ ಪನ್ಪ ಚುಂದ ದಿನೋಲ ರಾತ್ರಿ 7 ಗಂಟೆಗೆ ಅರ್ನ ಬಿತ್ತಲ್ದ ಪಿರೋದ ಬರೆಯಲಾಗಿದ್ದು ಯಾನ್ ಕುಸುಮನ ಪಾತ್ರ ದಿತ್ತೀನಿ ಅವು ಎಂಚ ಕುಸುಮನ ಬಾಲದ ಅನ್ನೆ ಸೀನನ್ನೆ ಅಪ್ಪನಿ ಈರ್ ಬರೆಲಾಗಿದ ಪೋಡತ್ತ ನಂದು ಅಂಡ
ಪಂಡ ಹ. ಅರೆಗೆ ಬರಲಾಗಿ ಉಂದಿಜ್ಜಿ ಬೊಕ್ಕ ಕುಸುಮಕ್ಕ ಇಲ್ಲದ ಉಲಯುಲ್ಲಿರತ್ತೆ ಇದಾದ ಪನ್ಪುನಿ ಚಿಂದ ಯಾನ್ ಕೋಡ ರಾತ್ರಿ ಎಲ್ಲ ಪೋದು ಪಾತೆರ್ದು ಬೈದಿನಿ ನೆಟ್ಟೇ ಗೊತ್ತಾಪುಂಡು ಇರ್ನ ರೈಲು ದಾದಾನ್ ದಾದಾನ್ ಬಾತೀರ್ ನೀರು ಹ? ఆయన ಪೂರ ಎಂಚ ಪನ್ಪುಣ್ಯ ಚುಂದ ಅವೇ ನೀರು ಪನೋಡೆ ಎಂಚ ಉಸಾರುಲ್ಲರನಂದು ಕೇಂಡೆ ಐಕೆ ಹಾ ಐಕೆ ಆಯ್ಕ ಆಲ್ ಪಂಡಲ್ ಹ. ಬಂಜಿದ ಬಲತ ಮೇಟಿ ಪೆಲಕೈ ಪುರೆಲ್ಲ ಕಾಪುಂಡು ಹ. ದತ್ತ ಮೇಟ್ಟು ತೊರ್ತಿಲ ಕಾಪುಂಡು ಒಂದು ಅಂಚನೆ ಹೆಚ್ಚಿನ ಅಂಶ ಆಯೆ ಉಲಾಯಿಡೆ ಫುಟ್ಬಾಲ್ ಬಂದುಲೇನಾ ಅಂದು ಹೌದಾದ ನಂಚ ಪನುಲಿ ಮಾರೆ ಈರು ಪನ್ಪಿನ ಲೆಕ್ಕೊಡು ಹ. ಆ ಬಾಲದ ಅಮ್ಮೆ ಈರು ಹ. ಹ. ಸೀನನ್ನೆ ಪನ್ಪಿ ಲೆಕ್ಕೊಡು ಆ ಬಾಲದ ಅಮ್ಮೆ ಆರು ಇತ್ತ ಆ ಬಾಲದ ಅಮ್ಮೆ ಈರ ಸೀನನ್ನೇ ಪಂದು ಎಂಚ ಗೊತ್ತಾಪಿನಿ ಗೊತ್ತಾವಡತೈತೆ ಅಂದ ಚುಂದ ಹ? ತಾವಿನ್ ಎಂಚ ತೂಪುಣ್ಯ ಚುಂದ ತೂಪಿನ್ನ ಎಂಚ ಹ. ಕುಸುಮಕ್ಕ ಪೆದ್ದಿ ಬೊಕ್ಕ ಬಾಲ ಎಂಚ ಉಂಡು ಅಂತ ಓಡು ಅವಳ ಅಂದದೆ ಕುಸುಮ ಪೆದ್ದಿನಡು ಒಕ್ಕ ತೂ ಅತ್ತ ಅತ್ತ ದೇ ಚುಂದ ಏ ಈ ಪೊಲೀಸ್ ಆತ ಮಾರ ಅಂದು ಮಗ ನಮ್ಮೈತೆ ಪೊಲೀಸ್ ಅತ್ತಿ ಅತ್ಯ ಸೋಕ್ತೋಜಿಂದ ಹ? ಜಂಕಲಂಜಿ ಪೊಲೀಸ್ ಆವಡು ನುಣ್ಣು ಮಾರೆ ಎಂಕ್ ಪೊಲೀಸ್ ಆವಡು ನುಣ್ಣು ಮಾರೆ ಪೊಲೀಸರ ಆತದಲ್ಲ ಸುರಬೆಜ್ಜಿ ಪೊಲೀಸರ ಆತದಲ್ಲ ಸುಲಬೆಜ್ಜಿ ದಾದಾಲ್ ಪೊಡಿ ಹ? ದಾದಾಲ್ ಪೊಡಿ ಮಸ್ತ್ ಕೆಲಸ ಉಂಡಿ ಹ. ಟ್ರೈನಿಂಗ್ ಅವಡು ಅವಳು ಸಿಲೆಕ್ಷನ್ ಅವಡು ಮಸ್ತ್ ಕೆಲಸ ಇಜ್ಜ ಹ. ಅದ್ ಈತ ಐತೆ ಪೊಲೀಸ್ ಆಫ್ ನೀತಿ ಸೋಕದ ಬೇಲೆ ಬಿಡ್ತು ಇಂಕೊಂಚ ಪೊಲೀಸ್ ಆವಡೆ ಅದ್ ಬ್ಯಾಗ್ ಪೊಲೀಸ್ ಆಫಿನಿಂದ ಅವಡತ್ತ ನಮ್ಮ ಪಿರಾವದ ಬಿತ್ತಲ್ಲ ಕರಿಯಜ್ಜನ ಕರಿ ಅಂದಂದು ಅನ್ನಂದು ಆ ಏಪಲ ನನ್ನ ಕಣ್ಣು ಮಲೆ ಎತ್ತು ತೂಪುನಿ ಮಾರೆ ಇಂಕ ಉಡ್ಡರಾಪು ಜಾಯಂತ ತೋರಲ್ಲೆತ್ತ ಅನ್ನಂದ ಯಾನು ಪೊಲೀಸ್ ಮಿಂಜ ಆನಂದಂಡ ఆయన డ్రెస్ పార్ది బతది ఆయన స్టేషన్ కొనొద్దు సమానాలు బొట్టుదు ఆయన ఏరోప్లేన్ కుల్లాగా అందు ఐక్యపడది అని పోలీస్ ఆపుని ఒట్టారు ఆగోర ఆకోడు ఐక్య అని పోలీస్ ఆపుని ಅಂದ అందండి ಅಂಚನ ಪೊಲೀಸ್ ಆಗಿದೆ ಬಾಯ್ಡ್ ಬಂಡ್ ಲೆಕ್ಕ ಸುಲಭ ಆಪು ನಿನ್ನ ಜನರಲ್ ಬಾಡಿ ಚೆಕ್ ಮಾಡ್ಕೊಡು డెడ్ పడితే ఐక్య ದೊಡ್ಡ ಬಾಡಿ ಹತ್ತು ಮಾರೆ ನಿನ್ನ ಪರ್ಸನಾಲಿಟಿ ಮುನ್ಸಿಪಾಲಿಟಿ ತಗೋದೆ ಮುನ್ಸಿಪಾಲಿಟಿ ಹತ್ತು ಮಾರೆ ನಿನ್ನ ತಿಗಲೆ ನಿನ್ನಟ್ಟಿಗಲ್ಲ ಎಂದಾ ಚಂದ ನಂಗ್ ಅಂಚಿನ ಅಂಚಾನೇರಲ್ಲ ಅಂಚ ಹತ್ತು ಮಾರೆ ನಿನ್ನ ತಿಗಲದ ಕಟ್ಟ ನಿನ್ನಟ್ಟಿಗಲ್ಲ ಕಟ್ಟ ಹತ್ತು ಮಾರೆ ನಿನ್ನ ತಿಗಲ ಸುತ್ತು ಏತು ನುಂತು ಓಡು ಸುತ್ತುದ ಒಂದೇ ತಿಗಲತ್ತೆ ಅನ್ನ ಒಂದೇ ತಿಗಲ ಅಂದು ಮಾರೆ ನಿನ್ನ ತಿಗಲ ಏತು ಇಂಚ ಸುತ್ತಾಡಿ ಬಂಜಿದ ತಿಗಲ ಮತ್ತೆ ಏತು ರೌಂಡ್ ಉಂಡು ಅವು ಲೆಕ್ಕ ಮಲ್ಪರೆ ಮತ್ತೆ ಉಂಡು ದಾಯ ಮರತ ಫಲಾಯ ಮಲ್ಪನಿ ಅಯ್ಯೋ ಫಲ ನಿನಗೆ ಅರ್ಥ ಒಂದು 3 ಟೇಪ್ ಉಂಡ ಅರೆ ಇದು ಟೇಪ್ ರೇಡಿ ಅವ ಅಯ್ಯೋ ರೇಡಿಯೋ ಟೇಪ್ ಹತ್ತು ಮಾರೆ ಲೆಕ್ಕ ಮಲ್ಪುನ ಟೇಪು ಇಂಚಿ ಮತ್ತೆ ಎತ್ತಿನ ಅಡಿಕೋಲು ಹಾ ಅಡಿಕೋಲು ಉಂಡವ ಅಡಿಕೋಲು ಆಪುಜಿ ಮಾರೆ ಅಂಚನೆ ಉದ್ದ ಬಲ್ಲದ ಲೆಕ್ಕ ಪುನತ ಅವಿಜ ಬಲ್ದೆತ್ತೊನ್ನನಿ ಬಲ್ದೆತ್ತು ಹತ್ತು ಮಾರೆ ಬಲ್ಲದ ಲೆಕ್ಕ ಉಪ್ಪಿನ ಟೇಪ್ ಇಜ್ಜೆ ಕುಂಟುದ ಪುರಿಬಲ್ ಪುರಿಬಲ್ಲ ಪುರಿಬಲ್ ಉಂಡ ಪುರಿಬಲ್. ಪುರಿಬಲ್ಲ ಸದ್ಯ ಪುರಿಬಲ್ಲ ಪುರಿಬಲ್ ಹಾ, ಪುರಿಬಲ್ ಹಂಗಿದೆ ಹಂಗಿದೆ ಯಾವ ಯಾವ ಹಂಗಿದೆ ಹಂಗಿ ದೆಪ್ಪು ಮಾರೆ ಚಕ್ ಮಾಡ್ತಾರೆ ಬೋರ್ಡ್ ಚಿಂದ ಬಚ್ಚ ಹಂಗೆ ದಪ್ಪನ ಬಚ್ಚ ಅಂಜನ ಪೊಲೀಸ್ ಅವರ ಬರ್ತಾನೆ ಪೊಲೀಸ್ ಅವಡಿಯ ದೆಪ್ಪು ಹಂಗೆ ಬೇಗ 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 ಆಡದ ಇಂಚ ಒಂದು ಇಂಚ ಒಂದು ಇಂಚ ಒಂದು ಕಿಟಿಕಿಲ್ಲ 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 ಅವನು ಉಂಟು ಮಾರೆ ಸರಿ ಉಂಟಿಯ ಉಪ್ಪತ್ತಾದಿ ತಿಗಲ ಸಾಧಾರಣ ಆವಲಿ ಮಾರೆ ತಿಗಲೆ ಸಾಧಾರಣ ಆವಲಿ ಆಪುಂಡ ಪೊಲೀಸ್ ಆಪುಂಡ ಪೊಲೀಸ್ ಆಪುಂಡ ತಿಗಲ ಉಂಟು ಸೊಂಟ ಸೊಂಟಲ ಸಾಧಾರಣ ಉಂಟು ತಗ ಮುಣದೆ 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 ಚಿಂದ ಅವಚ್ಚ ಅವಚ್ಚ ಮುಂಡದ ಇದೆ ಪೊಲೀಸ್ ಅವರ ಬರ್ಚ ಪೊಲೀಸ್ ಅವಡು ಪೊಲೀಸ್ ಅವರ ಪೊಲೀಸ್ ಅವಡು అని ముందు ముందు వచ్చు ముందు తెప్ప జన అవులు పోన చడ్డీల తెప్పారండు ఉందో బొక్క ఇట్టే కాలి ముందు దూతిని ముందు తెప్పు ముందు అవులు చడ్డీ తెప్పినట్టు ముందు తెప్పునేనంటే బొక్క అవు పెట్టే ఒక ముందు తెప్పునేనంటే తెప్పు తెప్పు కారం దిగల కారం చేయరా కారం చేయరా కారం చేయరా కారం చెప్పాలను కార్ల సాಧಾರಣ ಪೊಲೀಸ್ ಲೆಕ್ಕೊಂಡು ಯಾವ್ಯ ಕಾರ ಯಾವ್ಯ ತುಕ ತಿಗಲೆ ಕೂಡ ಚೆಕ್ ಮಲ್ಪರಂಡು ಒಂದು ಮಿತ್ ಮಾತ್ರೆ ತುಲ ಉಸಿರು ಮಿತ್ ಮಲ್ಪು ಅಲ್ಲ ಮಿತ್ ಮಲ್ಪು ವಾಡು ಮಿತ್ತೆ ವಾಡು ಮಿತ್ತೆ ಪೋಣ ಮಿತ್ತೆ ಪೋವ್ಯಾ ಯಾವತ್ತಾ ಸಾಧಾರಣ ಜಪಾಡಿ ಜಪಾಡಿ ಚಂದ ಓ ಇತ್ತ ಕಾರ್ಯಾನು ರಾಟೇಟ್ ಬಾಟಲ್ ಎತ್ತ ವಾ ರಾಟೇಟ್ಲ ಬಾಟಲ್ ಎಂಚಿನ ಬಾಟಲ್ ಪೊಲೀಸ್ ಎಂಜಾ ಅವರಿ ಪೊಲೀಸ್ ಅವರಿ ಪೊಲೀಸ್ ಅವರಿ ನಮಸ್ಕಾರ ರಾಯರೇ ಚುಂದೆ ಟ್ರೈನಿಂಗ್ ಆಡ ನಿನ್ನ ಯಾನು ಪೊಲೀಸ್ ಕೆಲಸ ಬುಡ್ದು ಬತ್ತೀನಿ ರಾಯರೇ ಬುಡ್ದು ಬರ್ತೀನ ಅಂದ್ ಬ್ಯಾಗ್ಯಾ ಅವು ಎನ್ನಂಚಿನ ಹೇಗ ಅವಂದು ಯಾನ್ ಇಲ್ಲ ಲಕ್ಕುನಿ ಎನ್ಮ ಗಂಟೆಗೆ ಅವನು 4 ಗಂಟೆ ಲಕ್ಕೋಡು ಅಂದ ರಾತ್ರಿ ఆయన ಇಲ್ಲ చెప్పుని 1 గంటకి ಅವನು 16 ಗಂಟೆಗೆ చెప్పుని ನನ್ನ ರಾತ್ರಿ ನಿದ್ರೆ ಗಜ್ಜಿರ್ದು ಸೀಕ ಬತ್ತಿನ ಬೊಚ್ಚಿಂದು ಬೇರೆ ಬಿಡ್ದು ಸೀದಾ ಹತ್ತೀನಿ ಯಾನ್ ಪೊಕ್ಕಡೆ ತಾನ್ಯ ನಿಕ್ ಬಂಗ ಬರ್ತದೆ ಕೆಲಸದ ರಾಯರ ಅವಕೊಂಡ ಕಂಡಪಟ್ಟ ಬಂಗ ರಾಯರೇ ಬಂಗ ಪೊಲೀಸ್ ಕೆಲಸ ಮತ್ತೆ ಕಂಡಾಟೆ ಬಂಗ ಚುಂದ ಈ ಪನೀತ್ ಕುಲ್ಲು ಯಾನ್ ಉಲ ಇಲ್ಲ
ఒక్కడే పోలీసు అంటే ఎన్న పోలీసు పాపని ఎన్న అంగి తెప్పది ఎన్న ముందు తెప్పది అంటే ఈ పోలీస్ ఆపని పోలీస్ ఎన్న పోలీస్ ఆపని సీట్ మార్పు ఫారెన్ మీద ఈ పోలీస్ ఆపని ನಮಸ್ಕಾರ ವೇಣ ಎಂಬರ್ಪೆ ರಾಮಚಂದ್ರಾಯರು ಉಳ್ಳೇರಲ್ಲಡು ಉಳ್ಳೇರು ಸರ್ ವಿದಯಲೆಪ್ಪರೇನು ಲೆಪ್ಪ ಸರ್ ರಾಯರ ಎಸ್ ಐ ಬೈದೇರು ಓ ಸಬ್ ಇನ್ಸ್ಪೆಕ್ಟರ್ ರವಿ ಈ ಕುಡ ಬತ್ತನ ಈರ್ನ ಒಂಜಿ ಪರ ಸಾಲ ಬಾಕಿ ಇತ್ತನು ಅವೇನ ಸಂದಾಯರಿಗೆ ಬತ್ತೆ ಅತ್ತಂದೆ ಈರೆಗ್ಲ ಈರ್ನ ಮಗಕ್ಲ ಬುದ್ಧಿ ಬಂಡದು ಪೋಕಂದು ಬತ್ತೆ ಬೋಜಾ ಬೋಜಾ ರಘು ಅಲ್ಲದೆ ಗೊತ್ತಿದ್ದೀ ವಾ ಮೂಜಿ ಕಾಸ್ದೆ ಅಂದ ಈತ್ತು ಮಲ್ಲ ಜನ ಬತ್ತದು ನಿಖಲಗೆ ಯಾನು ಬುದ್ಧಿ ಪನ್ಪಂದ ಪನ್ನಗ ಕೇಂದ್ರ ಭಾಗ್ಯ ಬೋಡತ್ತ ಆಯ್ ಸಯ್ಯಡ್ ರವಿ ಈ ಆಯಗ್ ಬೊಕ್ಕ ಬುದ್ಧಿ ಪನ್ ಯಾನಿಟ್ಟ ಫ್ರೀ ಉಳ್ಳ ಸುರುಟಿ ಎಂಕೆ ಬುದ್ಧಿ ಪನ್ ಈರಡ ಟೇಪ್ ರೆಕಾರ್ಡರ್ ಉಂಡ ಉಂಡತ್ತ ದಾಯ್ ಐಟ್ ರೆಕಾರ್ಡ್ ಮಲ್ತೊಂಡೆ ಈರೆಗ್ ಈರ್ನ ಮಗಕ್ ಆತ್ಮಹತ್ರ ತಂದೆ ನಿಕ್ಲ ಸಂತಾನದಗಳಿಗೆ ಅಪಗಪಗವೇನ್ ಕೇನೊಂದು ಪೋಲಿ ಆ ಕೆಲಸ ಈ ಮೂರು ಬತ್ತದ ಮಲ್ಕೊಡೊಂದಿತ್ತನ ಆ ಟೇಪ್ ಈ ಅವಲೆ ಮಲ್ತೊಂದು ಬೈದು ಅಂದಂಡ ಎಂಡ ಟೇಪ್ ರೆಕಾರ್ಡರ್ ಇತ್ತನು ಐಟ್ ಪಾರ್ದಿಕೆ ಎಂದು ಇತ್ತನು ಮಲ್ಲೆತ್ ಹಲೋ ನಮಸ್ಕಾರ ಅಂದ್ ಯಾನೆ ಬಾತಿರೊಂದಲ್ಲ ಏರು ಓ ಕಮಿಷನರಾ ನಮಸ್ಕಾರ ಗುರುಕರ್ಲ ನಮಸ್ಕಾರ ಓ ಅಂದಂದು ಅಂದೆ ಭಾರಿ ಸಂತೋಷ ಹಾ ಉಳ್ಳೇರು ಮೂಲೆ ಉಳ್ಳೇರು ಒಂಜಿ ನಿಮಿಷ ಅರಡನೆ ಕೊರಪೆ ರವಿ ಇಂದ ನೀಕೊಂಜಿ ಫೋನ್ ಬೈದನು ಏರ್ನ ಈಯಕ್ಕೆ ಅಂತಲ್ಲ ಸಬ್ ಇನ್ಸ್ಪೆಕ್ಟರ್ ರವಿಶಂಕರ್ ಸ್ಪೀಕಿಂಗ್ ಹಿಯರ್ ಎಸ್ ಸರ್ ಅಂದ ಸರ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ವೆರಿ ಮಚ್ ಸರ್ ಅವ್ ಸರ್ ಉಲ್ಲೇರ್ ಸರ್ ಮುಲ್ಪನ್ ಉಲ್ಲೇರ್ ಸರ್ ಎಸ್ ಸರ್ ಕೊರ್ಪೆ ಸರ್ ಕಮಿಷನ್ ಸಾಹೇಬರಿಗೆ ಈರಡ ಪಾತಿರೋಡಿಗೆ ಪನ್ಲೆ ಹನ್ನೊಂದು ನಮ್ಮನೆ ಜವನಿ ಹನ್ನೊಂದು ಎಡ್ಡೆ ಜನ ಓ ಅವು ಸುರು ಹೊತ್ತೆ ಒಂತೆ ಬೆಚ್ಚನೆತ್ತೇರು ನನ್ನ ಕಲ್ತೋನ್ವೆ ನಮ್ಮನೆ ಜನತೆ ಆವಾವ್ ಯಾನ್ ಬಂತ ಆವಾವ್ ಮಸ್ತು ಉಪಕಾರ ಅಂಡೆ ಆವಾವ್ ಯಾನೆಲ್ಲ ತಿಕ್ಕುಯಿರಿ ಅದೇ ಆವಾವ್ ಯಾನ್ ಎನ್ನಿನಿ ಯಾನೇ ಬಾಯಿ ಚೀಪೆ ಮಲ್ಪೋಡು ಉಂದು ಅಂಡ ಕಮಿಷನರ್ ಸಾಹೇಬರು ಫೋನ್ ಮಲ್ತು ಬಂಡೇರು ರವಿ ನಿಕ್ಲೆಗೆ ಬಾಯಿ ಚೀಪೆ ಮಲ್ಪುವೆ ಎಂದು ಅವುಪಡು ಎನ್ನ ಪ್ರಮೋಷನ್ ಬೋಡದು ಈರ್ ಮಸ್ತ್ ಬಂಗ ಬತ್ತರ್ಗೆತ್ತ ಬಂಗ ಮಿನಿದಾಲಾತಗಪ್ಪ ಕಾಸು ಅಂತೆ ಖರ್ಚಾಂಡು ಕಾಸತ್ತರವಿ ಇನಿಂದ ಈ ಸಾದಿಡೆ ಪೋಂಡ ಎಲ್ಲ ಆ ಸಾದಿಡೆ ಬರೋ ಈರು ಎಂಕ್ ಬೋಡದು ಕಾಸು ದಾಯ ಖರ್ಚು ಮಾಡ್ತಾರೆ ಸ್ವಾರ್ಥ ಮಾತಾ ನರಮಾನ್ಯಲ್ಲಗಿತ್ತಿಲಕನೆ ಎನ್ನಲಾ ಒಂಜಿ ಸ್ವಾರ್ಥ ಎನ್ನ ಮಗೆ ರಘು ನಿನ್ನ ತಂಗಡಿ ತಾರನು ಮದುಮೆ ಅವಡು ಒಂದುಲ್ಲೆ 15 ತಿಂಗಳು ದುಂಬು ಬೊಕದಾಯಿ ಅಂಚೆ ಮಾಡ್ತಾರೆ ಹಿರಿಯಕ್ಕಳು ಬಂತೇರು ಕೆಲವು ಸರ್ತಿ ಸೂರ್ಯನು ಚಂದ್ರನು ರಾಹು ಕೇತು ಪತ್ತುಣಿಗೆ ಅಪ್ಪಗ ಲೋಕಗೂ ಪೂರ ಗ್ರಹಣ ಪುಣಿಗೆ 15 ತಿಂಗಳು ದುಂಬು ಏನನ್ಲ ಒವ್ವ ರಾಹುವ ಕೇತುವ ಪತ್ತದಿತ್ತು ಅಪ್ಪಗ ಎನ್ನ ಮನಸ್ಸುಗಳ ಕತ್ತಲೆ ಕಬಿದಿತ್ತು ಆಂಡ ಎಂಕ್ ಈ ಮದ್ದಡು ಇಷ್ಟ ಇಚ್ಛೆ ರವಿ ಉಂಟು ಎಲ್ಲ ಎಂಕುಲು ಪೊಣ್ಣುಕೇನೊಂದು ನಿನ್ನ ಇಲ್ಲಡೆ ಬರ್ಪ ಈ ಕಾಸನ ಪತನು ಅಂತಸ್ತು ನೆನಪುಪ್ಪಡು ಅಂತಸ್ತುಗೆ ಸರಿಯಾದ ಪಾರ್ಟಿ ಅರೇಂಜ್ ಮಲ್ಪಡು ಈ ಕಾಸನು ಪಾರ್ಟಿಗಂದು ಪತನು ಎಲ್ಲ
ನಿನ್ನ ಇಲ್ಲಡೆ ಎಂಕುಲ್ ಬರ್ಪ. ಸೂಪರ್ ಶಾರದಕ್ಕ ಶಾರದಕ್ಕ ಸೀನನೆ ಬರ್ತೀರಾ? ನಾಡೊಂದು ಬೈದಿನಿ ಮಗ್ಗ ನಿನ್ನ ನಾಡೊಂದು ಬೈದಿನಿ ತಿಕ್ಕಿನ ಮಗ್ಗ ಎನ್ನ ಮಗಳಿಂದ ದಾನ ನಿನ್ನೆಯ ಎನ್ನ ಮಗ ನೀ ದಾನ ನಿನ್ನೆಯ ಸತ್ಯವನು ವಿಷಯದಾನಂದವನು ಸೀನಣ್ಣ ಅವು ಅವಳಜ್ಜಿ ಮುಲಜ್ಜಿ ಮಗ್ಗ ಬಾರಿ ಚೀಟು ಕೊಡ ನಿತ್ತ ಬಾರಿ ಚೀಟು ಕೊಡ ನಿತ್ತ ಮಗ ಓಮೆ ಚೀಟು ಓಮೆ ಚೀಟು ಸೀನಣ್ಣ ಅವು ಕುಂಟು ಎಂಚ ಪೋಲು ನಾನು ಚೀಟು ಕೊರೊಂದಿತ್ತೀನಿ ಎಂಚಿನ ಪೂರ ಬರತಲಂದು ಎನ್ನ ಮಗಳ ಮಂಗು ಬಂತಳು ಬರ್ತೀನಿ ಮೈ ಪ್ರಪತ್ತು ತಾಕಿಸಿ ಬರ್ರೆ ಬರ್ತಿದ್ದೆ ನಮಿ ಪ್ರಪತ್ತು ತಾಕಿಸಿ ಬರ್ರೆ ಬರ್ತಿದ್ದೆ ನಮಿ ಚೀಟು ಸೀನಣ್ಣ ಸೀನಣ್ಣ ಯಾನಿರ ಮಗಳಿನ ಮದ್ಮೆ ಅಪ್ಪೆ ಆಶ್ಚರ್ಯ ಆಗುಣತಿ ಯಾನಿರ ಮಗಳಿನ ಮದ್ಮೆ ಅಪ್ಪೆ ಪನ್ನಾಗ ಇದೀಗ ಆಶ್ಚರ್ಯ ಆಗುಣತಿ ಸೀನಣ್ಣ ಯಾನಿರ ಮಗಳಿನ ಸುರೂಟು ತೂತಿನಿ ನಿಕ್ಲಿಲ್ಲಡ ಮಿಷನ್ ಕುಲೊಂದು ಪುನೊಂದು ಪುನಗ ಏನನ್ನು ತೂಯಿನ ಆಳು ಒಂಜಿ ದಿನ ಒಂಜಿ ಎಲ್ಲಿಯ ಸ್ಮೈಲ್ ಕೊರಿಯದು మనదాన్ని అవే టైము కరెక్ట్ అది యానడిపోయే అపగల అవును పొలయితాలు కూడా తెలుతాలు ఆని యాను ధైర్యం అవుతుంది ఇరనకైతే ಒಂಜಿ ಕುಂಟು ಬುಲನ ನೆಪ ಪಂಡದು ಒಂಜಿ ಚೀಟು ಕೊರಿಯೆ ಈರ ಕಾಕಜಿನ ಕೊಂಡು ಮಂಗಳಡ ಕೊರಿಯಾರು ಆಲ್ನ ಒಂಜಿ ಕಾಕಜಿ ಕೊರಿಯಾರು ಐಟಾಲ್ ಬರೆದಿತ್ತಲ್ಲಿ ಆಲಿಯ ನಾನು ಲವ್ ಮಲ್ಪ ಅಂತ ಬರೆದಿತ್ತಲ್ಲಿ ಓ ಮಗ್ಗ ನಿಕ್ಕುಲೆ ನಿಕ್ಕುಲ ಈ ಕಾಕಜಿದ ಬೇರು ನೀ ನಡೇ ನಡಪ ಇನ್ನ ಮಗ್ಗ ಅಂಚ ಇಂಚೇನೆ ಪಾಕ ಸರಿ ಚೀಟು ಕೊರದಿತ್ತೆ ಒಂಜಿ ದಿನ ಯಾನಲೇನು ಪಿಕ್ಚರ್ಗೆ ಬರ್ರೆ ಬಂಡೆ ಚರುಗುಲ పోతారా ಆಲ್ ಬರ್ಪುಜಿಂದು ಪಂಡಾಲು ಕುಡೊಂಜಿ ದಿನ ಬಲೆತ್ತೆ ಬರ್ಪುಜಿ ಪಂಡಾಲು ಬೊಕ್ಕೊಂಜಿ ದಿನ ಯಾನ್ ಕಾಕಜಿಡು ಬರೇ ಈ ಪಿಕ್ಚರ್ಗೆ ಬತ್ತಿಜಿಂದ ಅಂಡ ಯಾನು ನನ್ನ ಮರತು ಬಿಟ್ಟು ಪೇಂದ್ ಪಂಡೆ ಕರೆಕ್ಟ್ ಆದ ಪ್ರಭಾತ್ ಟಾಕೀಸ್ ಬರುಡು ಪಂಡೆ ಯಾನ್ ಪಿಕ್ಚರ್ ಟಾಕೀಸ್ ಪೋದು ಕಾತು ಕುಲ್ಲೆ ಟಿಕೆಟ್ ದೆತ್ತೆ ಕೂಡ ಕಾತೆ ಬರ್ಪನೆ ತೂಜಿ ಕೋಪ ಬತ್ತದು ಪಿರ ಪೋಯರ ಅಂದಾಜಿ ಮಲ್ಪನಾಗ ರಿಕ್ಷೋಡು ಬತ್ತದು ಮೂರು ಬತ್ತಲು ಎಂಕ್ ಬಾರಿ ಖುಷಿ ಆಡಿ ಯಾನು ಬಾರಿ ಖುಷಿಟ್ಟು ಅಲ್ಲ ಕೈ ತಡೆಯಿಂದ ಪೋನಾಗ ಆಳು ರಿಕ್ಷೋಡು ಜತ್ತಲು ಜಪ್ಪುನಾಗನೇ ಗೊತ್ತು ಇರ್ನ ಮಗಲು ಚೊಂಟಿಂದು ದಾದ ಮಲ್ಪುನ ಚುಂದ ಯಾನ್ ಅಡಿಗೆ ಉಂತೆ ಬೊಕ್ಕ ಒಂಜಿ ನಿಮಿಷ ಆಲೋಚನೆ ಮಲ್ತದು ಅಲ್ಲಿನ ಕೈಟ್ ಬತ್ತದು ಲೆತ್ತೊಂದು ಟಾಕಿಸ್ದ ಉಲಾಯ್ಪೋದು ಕುನುಲಾಗ ಹಾಲು ಪಂಡಲು ಬುಲ್ತುದು ಪಂಡಲು ಯಾನು ಮದ್ಮ್ಯಾಪಿನಿಂದ ಅಂಡ ಇರೇನು ಬುರ್ದು ಬೇತೆ ಏರೆಲ್ಲ ಮದ್ಮ್ಯಾಪುಜಿ ಜನ ಸೈಪೇಂದು ಪಂಡಲು ಎಂಕಲ ಬೊಕ್ಕ ಮಸ್ತ್ ಬೇಜಾರಾಂಡು ಬೊಕ್ಕ ಅಲ್ಲ ಕಾರು ಚುಂಟೆ ಆಡಲ್ಲ ಮಲ್ಲೆತ್ತು ಅಲ್ಲ ಮನಸ್ಸು ಎಡ್ಡೆ ಮನಸ್ಸು ಅಲ್ಲ ಆ ಮುಗ್ಧ ಮನಸ್ಸನ್ನು ಅರ್ಥ ಮಲ್ತೊನ್ನ ಯಾನು ಅಲೆನೇ ಮದ್ಮ್ಯಾಪಿನ ನಿಶ್ಚಯ ಮಲ್ತೆ ಅಲ್ಲಿಗೆ ಭಾಷೆಲ್ಲ ಕುರಿಯೆ ದಾದ ಮಲ್ಪುನ ಚುಂದ ಆಳು ಪುಟ್ಟನಗನೆ ಅಲ್ಲ ಕಾರ್ ಸಮಯತ್ತನು 10 ವರ್ಷದ ಬಾಲಿಗೆ ಒಂಜಿ ಜ್ವರ ಬತ್ತನು ಆ ಜ್ವರಟ್ಟು ಅಲ್ಲ ಕಾರ್ ಅಂಚಾಯಿನಿ ಇತ್ತಿನ ಡಾಕ್ಟರ್ ನಕಲ್ ನಡೆ ಪಂಡಿತರ್ ನಡೆ ಪೂರ ಕೊನೋದು ಕೇಂಡೆ ಕಾರ್ ಸಮಾಪುನ ಬಂತು ಪೂರ ಡಾಕ್ಟರ್ ನಕುಲ್ಲ ಪಂಡಿತರ್ ನಕುಲ್ಲ ಪಂಡಿರು ಅಲ್ಲ ಕಾರ್ ಸಮಯ ಸಾಧ್ಯಜ್ಜಿ ಸೀನನ್ನ ಅಂಚಿನೇ ಜ್ವರ ಕುಡರ ಬತ್ತಂದ ಆ ಕಾರ್ ಸರಿಯಾ ಒಂದ ಬೊರ್ಚಿ ಚುಂದ ಬೊರ್ಚಿ ಒಂಜಿ ಜ್ವರಟ್ಟೆ ಕಾರ್ ಚೊಟ್ಟೆ ಆತನು ನಾನೊಂಜಿ ಜ್ವರಟ್ಟು ಕೈ ಚೊಟ್ಟೆ ಆತಿನ ಬೊರ್ಚಿ ಚುಂದ ಓ ಎನ್ನ ಮಗನ ಮದ್ಮೆ ಆಪೆ ಅಂದು ಪನ್ಪ ನಿಕ್ಕೆಂಚ ಪೊಣ್ಣು ಕೊರ್ಪುಂಡು ದಾನೆ ಯಾಂದಾನೆ ಪೊರ್ಲು ಜನ ಪೊರ್ಲುಗು ಮಣ್ಣು ಪಾಡು ಮಾರ ಇತ್ತಿನೊಂಜಿ ಆ ಪೊಲೀಸ್ ಬಿಲೆಲ್ಲ ಬುಡಿಯ ಯಾನ ಬೇಲೆ ಬುಡ್ನ ಎಡ್ಡಾಂಡಿ ದಯ ಯಾನಿರ್ನ ಮಗಳೇನ್ ಮದ್ಮೆ ಬೊಕ್ಕ ಯಾನಿರ್ ನೆಂಚಲೆಪ್ಪುಡು ನಮ್ಮ ತುಳು ಸಂಪ್ರದಾಯದ ಪ್ರಕಾರ ಎರಡು ಮಾಮನ್ನಿಂದಲೆಪ್ಪುಡು ಯಾನಿರೇನು ಬೋಲಿ ಮಗ ಏನ್ ಲೆತ್ತಂಡಾವ ಪೂಜಿ ಕಾಸ್ತಾಯ ಕಾಡು ಪತ್ತನಾಗ ಹಾಕುವ ಮಗ್ಗ ಎಂಚಿನ ಬೋಲಿ ಮಗಿ ಐಕ್ ಬೋರದೆ ಯಾನ ಕೆಲಸ ಬುಡ್ನಿ ಸ್ಟೇಷನ್ ಮಾತ್ರ ಎಲ್ಲ ಬೋಲಿ ಮಗ ಲೆತ್ತದ ಅಭ್ಯಾಸ ಬಲೋಟು ಯಾನ್ ಇರೇನ ಬೋಲಿ ಮಗ ಏನ್ ಲೆತ್ತಡ ಅಂದತ ಬೋಲಿ ಮಗ ಪಂದಿ ಲೆತ್ತಡ ಬೇಲೆ ಬುಡ್ನ ಎಡ್ಡಾಂಡ್ ಯಾನು ಬಂಜಿ ಬಾಯಿ ಕಟ್ಟದು 40,000 ರೂಪಾಯಿ ಮಂತಿತ್ತೆ ಐಟೊಂಜಿ ರಿಕ್ಷಾ ದೆಪ್ಪುಡು ಈ ಖಾಲಿ ಪೋಲಿ ಅದು ತಿರ್ಗೆರೆ ಬಲ್ಲಿ ಅಂಚಂಡೆ ಇಲ್ಲೇನೆ ಮದ್ಮ್ಯಾಕ ಚುಂದ ಯಾ ನೀತ್ ನೆಟವ ಹೋಟೆಲ್ ಒಂಜಿ ಸಿಂಗಲ್ ಚಾ ಪಡ್ತೀನಿ ನನದಾಯ ಕುರೆ ಕಟ್ಟನು ತಾಜ್ ಮಹಲ್ಗೆ ಪೋದು ಒಂಜಿ ಚಾ ಸಿಂಗಲ್ ಪರ್ಕ ಇನ್ನಿರ್ದು ಬೊಕ್ಕ ಈಗ ಸೀನನ್ನ ಎತ್ತು ಬೊಕ ಈರೆನ್ನ ಮಾಮಣ್ಣೆ ಪೋಯ್ ಅಮ್ಮ ದಾದಂಬೆ ತಾರನ
ರಘು ಮದ್ಮ್ಯಾಪಿಗೆ ರಘು ಅಂದ್ ತಾರಡ ಒಂಜಿ ಪಾತ್ರಕ್ಕೇನು ಎಡ್ಡಂದು ತೋಜುಂಡು ಅಲೆಡ ಕೇನುಕ್ಲದು ಪುರ್ಸೊತ್ತಿಜ್ಜಿ ಇರೆಗೆ ಒಪ್ಪಿಗೆ ಉಂಡಜ್ಜ ಪನ್ಲೆ ಮನುಟಲ ಒಂಜಿ ಪಾತ್ರಕ್ಕೇನು ಎಡ್ಡಂದು ಎಂಕ ತೋಜುಂಡು ಏರ ಆಡ ಪಾತಿರ್ನಿ ಅಲೆ ఆయనే ಬರೊಂದುಲ್ಲೆ ಯಾನ್ ಉಲೈ ಪೋಪೆ ಈರೆ ಆಡ ಪನ್ಲೆ ಮಾಮಿ ಯಾನು ಊರುಗು ಪೋಂದುಲ್ಲೆ ಗೋಪಾಡಿಡೆ ಒಂಜಿ ಇಲ್ಲೇ ಬೇಲೆ ಮಲ್ತದ ಕುಲ್ಲುವೆ ಮನು ಒಂತೆ ಕುಲ್ಲು ಮಗ ಒಂಜಿ ಪಾತಿಲ್ ಮಲ್ತ ಕನಪೆ ಕುಲ್ಲರೆಂಕ್ ಪುರ್ಸೊತ್ತಿಜ್ಜಿ ಮಾಮಿ ಪೋನಗ ತಾರಡ ಒಂಜಿ ಪಾತ್ರ ಪನ್ಪುಜನ ಮಗ ನನ್ನ ಪಾತಿರ್ನಂಚಿನ ದಾದ ಊರಿದಿನ ಮಾಮಿ ಹಾಲು ತಪ್ಪು ಮಲ್ತದಲ್ಲ ಅಂದ ಮಗ ಅಂಡ ಹಾಲು ಅಂಚಿನ ಪೊಣ್ಣತ್ತ ನಮ್ಮ ರಡ್ಡಿ ಇಲ್ಲದ ಸಂಬಂಧದಂಚಿ ತೂದಾಂಡಲ್ಲ ಈ ಮನಸ್ಸು ಮಲ್ಪಡು ಮಗ ದಾದನ ಹಾಡುಗಳಿಗಿಡು ಆ ಒಂದು ಆದು ಪುಂಡು ಸರಿ ಇರೆಗಾದಿ ಅನ್ಬೋಡಂಡ ಅಲ್ಲೇನು ಮದ್ಮ್ಯಾಪೆ ಆಂಡ ಮದ್ಮೆ ಆಯ್ನ ಮನದ ನೀರು ದಿಂಚಿ ಆಲು ಈ ಇಲ್ಲದ ವಾ ಸಂಬಂಧಲ ಧೀಯರ ಬಲ್ಲಿ ಆಲು ಎನ್ನ ಇಲ್ಲು ಬುರ್ದು ಪಿದೈ ಬರಿಯರ ಬಲ್ಲಿ ಅಲೆಗು ವಾ ರೀತಿದ ಆಶಲ ಉಪ್ಪೆರ ಬಲ್ಲಿ ಯಾನು ಪಂಡಿನ ಕೇನೊಂದು ಯಾನು ಕೊರ್ನ ತಿನೊಂದು ಉಪ್ಪೋಡು ಹಾಲು ಈ ಪಂಡಕ್ಕನೇ ಉಪ್ಪಲು ಮಗ ನಿನ್ನ ಪಾತ್ರ ನೀರ್ದು ಪೋವಯಲ್ಲ ನಿನ್ನೇ ದೇವರಿಂದ ನಮ್ಮೊಂದುಪ್ಪಲು ಮಗ ಅರೆ ನೀ ಮದ್ಮೇಂಡ ಎನ್ನಾತು ಖುಷಿ ಪಡೆದೆ నాకు ನಿಖಲ್ನ ಖುಷಿ ಕಲ್ಲು ಬಾಡ್ರ ಏರ್ಲಾ ಬರೇರ್ ನಿಖಲ್ನ ಖುಷಿ ಎಂಕಲ್ನ ಖುಷಿ ಒಪ್ಪ ಈರೊಂದು ಎಂಚಿನ ಪಾತ್ರ ಒಂದುಲ್ಲ ತೂಲ ರಘು ನಂಕ್ ನ್ಯಾಯ ಮುಖ್ಯ ನ್ಯಾಯ ನಮ ನ್ಯಾಯವನ್ನು ತಪ್ಪರೆ ಬಲ್ಲಿ ಸತ್ಯನು ಗುಡಿಯರ ಬಲ್ಲಿ ಎಂಕ್ ಈ ಬೆತೆತ್ ಮನು ಬೆತೆತ್ ಇರುವೆರ್ಲ ಒಂಜೆ ಇಚ್ಚಿ ಇಚ್ಚಿ ಯಾನ್ ತಾರನ ತಂದೆ ಬೇತೇರೆಲ್ಲ ಮದ್ಮ್ಯಾಪಚ್ಚಿ ರಘು ತಾರೆಯನ್ನ ಮಾಮಿನ ಮಗಲು ಅಲ್ಲೇನು ಯಾನ್ ಮದ್ಮ್ಯಾಪೆ ಎಂದು ಅಲ್ಲ ಅಪ್ಪೆಗೆ ಪಾತ್ರ ಕೊಡ್ತೆ ಮನು ನಿನ್ನರ್ದು ಯಾನ್ ಬೊಕ್ಕ ತಾರ ಮಸ್ತ್ ಪ್ರೀತಿ ಮಲ್ತೊಂದಿತ್ತ ಉಂತಲ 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 ಅತ್ ಇತ್ತ ನಮ ನಮ ಇತ್ಯರ್ಥ ಮಲ್ಪನೆ ಇರುದಲ್ಲ ಪೊನ್ನಡನೆ ಕೇಂಡ ಎಂಚರವಿ పొన్నులత్త బాయిడ పనియర నాచికావు రఘు ఆ పూత కట్టించుకోరు యాన్ ఈ ఇల్లಡೆ ಬನ್ನಗ ಒಂಜಿ ಚೆಂಡು ಪೂಕನೈದೆ ಈ ಚೆಂಡುನು ಒಂಜಿ ಮಾಲೆ ಮಲ್ಪುಗ ನಪ್ಪೆ ಈ ಮಾಲೆನ್ ಕೈಟ್ಕೋತನು ಕುಲ ನಿಕ್ಕಿ ಈ ಇರುವೆರೆಡು ಏರಣ ಮಿತ್ತ ಮನಸ್ಸುಂಡ ಅಕ್ಕಲ್ನ ಕೆಕ್ಕಿಲ್ಗೆ ಈ ಮಾಲೆನ ಧೈರ್ಯೋಡು ಪಾಡು ಇದು ಒಂಜಿ ಸ್ವಯಂವರದಲ ಕಾವಡು ನಿನ್ನ ಮನಸ್ಸಡಿ ಎಂಚಿನ ಪನೀರ ಉಂಡ ಅವೆಲ್ಲಾ ಪಂಡದು ಬಿಡು ಉಂಡ ಪತು ಕೈಟಿತ್ತಿನ ಮಾಲೆನು ರಘುನ ಕಿಕ್ಕಿಲುಗಳ ಪಾಡಂತೆ ಮನುನ ಕಿಕ್ಕಿಲುಗಳ ಪಾಡಂತೆ ಕೈಟೆ ಪತ್ತದು ಉಂತೊಂದು ಆಲೋಚನೆ ಮಲ್ತೊಂದು ಲತ್ತ ಬೆಕ್ಕ ಕಾರಣ ಅಮ್ಮ ಒತ್ತಿ ಪೊಣ್ಣಾದ ಪುಟ್ಟಿ ಬಕ್ಕ ಆಲ ಮದ್ಮೆ ಆವಡನ ಆಲ ಮದ್ಮೆ ಅಂದ ಕುಲ್ಲರ ಸಾಧ್ಯನೇ ಇಜ್ಜ ದಾಯ ಇಂಚ ಮಾತ ಪಾತಿರ್ವದೆ ಒಂದು ನಿನ್ನ ಎಡ್ಡೆ ಕಾತ್ರನೇ ಮಲ್ಪನಪ್ಪೆ ಅಮ್ಮ ಯಾನ್ ಮದ್ಮೆ ದಾಯಗಾವಡಮ್ಮ ಯಾನ್ ಇರಗೊಂಚಿ ಪುದೆ ಅತ್ತೆ ಐಕ್ ಐಕ್ ಎಂಕೊಂಚಿ ಮದ್ಮೆ ಮದ್ದು ಬಿಡೋಡುಂದುಲ್ಲರು ಯಾನಿ ಎಡ್ಡೆ ಅವಡು ಪಂದ ಅತ್ತು ಇಜ್ಜಿತಾರ ಯಾನ್ ನೀ ನನ್ ಮದ್ವೆ ಅಪಿನಿ
నిన్న ఎట్టే కాదు నిన్న సుఖ కాదు మను ఎక్కడి దాదా పండ ಯಾನ್ ನಿನ್ನನ್ನು ಮದ್ಮ್ಯಾಂಡ ಮದ್ಮೆನ ಮನದಾన్ని ದಿಂಚಾ ಯಾನ್ ಇಲ್ಲದ ವಾ ಸಂಬಂಧಲ ದಿಯರ ಬಲ್ಲಿ ಯಾನ್ ನಿನ್ನ ಇಲ್ಲಿ ಬುಡ್ದು ಪಿದೆ ಬರ್ರೆ ಬಲ್ಲಿ ಎಂಕ್ ವಾ ಸುಖದ ಆಶೆ ಉಪ್ಪೆರ ಬಲ್ಲಿ ಪಂದು ಬೊಕ ಯಾನ್ ವಾ ಸುಖ ಕಾತ್ರ ಯಾನ್ ನಿನ್ನನ್ನು ಮದ್ಮೆ ಅವಡು ಪನ್ನು ಯಾನ್ ನೀನನ್ನು ಮದ್ವೆ ಬೆತ್ತಾರ ನೀನನ್ನು ಸುಕೋರ್ ತುಪ್ಪೆ ನಿಕ್ಕು ವಾ ಕಷ್ಟ ಬರೋದ್ ಲೆಕ್ಕಲ ಯಾನ್ ತುಪ್ಪೆ ರಘು ಗೂಡುಡಿತ್ತಿ ಪಕ್ಕಿದ ಲೆಕ್ಕ ಏನನ್ ತಾಂಕುವ పొర్తు పొర్తుకు నుప్పు కొర్దు తుత్తెర కుంటు కొర్దు ఎనన తాంక అండ ఎంక బోడితిన ప్ರೀತಿ ನೀ ಕೊರುವನ ಎಲ್ಲ ನಿನ್ನ ಅಮ್ಮೇರು ಈ ರಾಮಚಂದ್ರ ರಾಯರು ಅಲೆನ್ ತೊತ್ತು ಪಿಟೈ ಪಾಡು ಪಂಡ ಈ ದುಂಬು ಪಿರ ತುವನ ಅಂಚಂಡ ಅಂಚಂಡ ಯಾನ್ ನನ್ ದಾಯ ಮದ್ಮೆ ಅವಡು ಯಾನ್ ಅಂಚ ಮಲ್ಪನ ನರ್ಮನಿ ಹತ್ತು ಯಾನ್ ಹೇಳ್ಕೋಗ್ಲ ಅಂಚ ಮಲ್ಪ ಅಂಚ ಮಲ್ಪು ಎಂದಂಡ ಯಾನ್ ಇಡಿಮುಟ ಬರ್ಪೇನಾ ರಾಮಚಂದ್ರ ರಾಯರೇ ಇನಿ ಯಾನಿರ್ನ ಇಲ್ಲಡೆ ಮರ್ಮಲಾದ ಬರೋಡು ಉಂದುವೆ ಮನಸ್ಸು ಇಲ್ಲಿಗೆ 15 ತಿಂಗಳೋರ್ ದುಂಬು ದಾಯ ಬತ್ತಿಜಿ ದಾಯ ಪಂಡ ಅಪ್ಪಗೆ ಎಂಕಲ್ಡ ಆಸ್ತಿ ಇತ್ತಿಜಿ ಅಂತಸ್ತಿತ್ತಿಜಿ ಇನಿ ಎನ್ನ ಫಲೇ ಬಾರಿ ಮಲ್ಲ ಜನಾತೆ ಈರು ಮಲ್ಪನ ಕಪ್ಪು ಕೆಲಸಲಿಗು ಎನ್ನ ಫಲನ ಬೆರಿಸಾಯ ಬೋಡು ಐಕ ಬೋಡಾದ್ರೆ ಯಾನಿರ್ನ ಇಲ್ಲದ ಮರ್ಮಲಾದ ಬರೋಡು ಪಂಡ ಎಂಕಾದ್ರೆ ಇರ್ನ ಮಗೆ ನನ್ ಮದ್ಮೆ ಆಪಿನತ್ತು ಇನ್ನ ಆಸ್ತಿ ಅಂತಸ್ತನ ಒರಿಪೆರ ಗಾತ್ರ ಏನ ನಿರ್ನ ಮಗೆ ಮದ್ಮೆ ಆಪುನಿ ತೂಬೂರ್ ನಿರ್ಣಯ ಇಲ್ಲದ ಮರ್ಯಾದಿಗೂ ಕೂಡ ಮೋಕಿದ ಫಲ ಇರಲಿ ಅಣ್ಣ ಈ ದಾಯಗಣ್ಣ ಎನ್ನ ಮದ್ಮೆ ಮಲ್ಪಾವ பொன்னாயினಲ್ಲಿಗೆ ಮದ್ಮೆ ಆದೇ ತೀರೋಡಪ್ಪೆ ನಮ್ಮ ಪಪ್ಪ ತೀರ್ಪೋಯಿನಿರ್ದವರ ಇನ್ನೊಂದು ಮದ್ಮೆ ಮಲ್ತು ಕೊರ್ಪಿನ ಜವಾಬ್ದಾರಿ ಎನ್ನ ತರಮೆತ್ತುಂಡಪ್ಪೆ ಪಾಪ ಇಂಕಾತ್ರ ಬಾರಿ ಭಂಗ ಬೈದಿನಾಯೆ ಈ ಮನು ಏನನ್ನು ಮದ್ಮೆ ಆಪ ಪನ್ನಾಗ ಆಯ್ದು ಸತ್ಯ ಸಂಗತಿನ ಪಂಡ ಆಯ ನನ್ ಮದ್ಮೆ ಅವರ ಬಲ್ಲಿ ಪಂಡ ಆಯ್ದು ನೆರಿಯ ಅಂಚನೆ ಈ ರಘುಕು ದಾಯ ನಿರ್ಜಣ್ಣ ದಾಯ ಪಂಡ ಏನ ಅಮ್ಮೆರಿಗು ಮಸ್ತ್ ಪೋಡಿ ಅತ್ತ ತಾರಾ ನಿಕ್ಕ ಅಕುಲು ಇರ್ವೆರ್ಲ ಬೋಡತ್ತ అని ಈ ಎಸ್ಸಾಯದು ಬನ್ನಗ ದಾದ ಪಂಡಿನಿ ನಿಕ್ಕ ఆయన అన్ని బూటంద బుడే అక్కలను పత్తది శిక్ష కొరపాయ పండు అಣ್ಣ ದಾದ ಶಿಕ್ಷೆ ಕೊರಿ ಅಣ್ಣ ಇನಿ ಎಂಕ ಅತ್ಯಾಚಾರ ಮಾಡ್ತೀನಿ ನನ್ನ ಮದ್ನಾರ ಪಂದ್ ಪತ್ತ ನಿಕ್ಕಿ ಎಸ್ಸಾಯದು ಬರಡಿತ್ತಿಂಡ అని ఎన్న బాలని ఎంక కొర్లే ఎంక మద్న పొచ్చి పంది ఆ నికల్డ నట్టిది కేండ అండ ఆడ నికల్ అంతస్తు కాదు ఎన్న బాలని కేర్పారు ఇతే ఎన్న మద్న మల్పవరా ಅವು ಎಲ್ಲ ಸುಖ ಕಾತ್ರತ್ತು ನಿಖಿಲ ಆಸ್ತಿ ಅಂತಸ್ತು ಒರಿಪೆರ ಕಾತ್ರ ಬೊಚ್ಚಿ ಹೆಂಗೆ ಮದ್ನನ ಬೊಚ್ಚಿ ತುಂಬಗ ಹೆಂಗೆ ಪಣ್ಣ ಮದ್ನ ಅವಡು ಪಂದು ತೋಜಿಗ ಯಾನೇ ಮದ್ನ ಅತ್ತೆ പൊന്നായനലേക്ക് കണ്ടെങ്ങനെ ഇല്ലേ ശാശ്വതമായ ನಾವು ಅಮ್ಮ ಹಿನೆಗ್ಲೊಂಚು ಮಗಿಯುಲ್ಲತ್ತೆ ಆಯ್ಗೆ ರೇಸತ್ತಿ ಪಂತರ ಮದ್ನ ಆಲ ಪಂದು ಆಯೇ ಆಣದೆ ಆಣ ಮಗೆ ಈ ಅಂತತ್ತು ಅಂದು பொண்ணு வர தத்துது போண்டா தூப்பின கண்ணுகு ஆளு மத்மாலத்து அண்டா ஆனுல ஏது தப்பு மத்துனல ஆக்குல மத்ன ஆயினட்டல மத்னேನೆ ಅಮ್ಮ ಏನಲ್ಲ ಅಂಚಿನಂದಿ ಎನ್ನಲೆ ನನ್ನ ಯಾನು ಮದ್ಮಾಲತ್ತು ಮದಿಮಯೇ ಈ ನಾಟಕವು ಸ್ವರಪರ್ಣ ಮಸ್ಕಿರಿ ಕುಡ್ಲದ ಕಲಾವಿದರು ಭೋಜಣ್ಣೆ, ಚಿತ್ರನಟೆ ಆನಂದ್ ಗೋಳಾರ್, ರಾಮಚಂದ್ರ ರಾಯರು, ಲಕ್ಷ್ಮಣ್ ಕುಮಾರ್ ಮಲ್ಲೂರು, ಎಸ್.ಐ. ರವಿ ಯಾದವ್, ಟಿ.ಎಸ್. ಗೋಳೂರ್, ಶೀನಣ್ಣೆ, ನವೀನ್ ಡಿ ಪಡೀಲ್, ಚುಂಬನ ಪಾತ್ರಗಳು ಮಾಧವ್ ಕೆ ಶಕ್ತಿನಗರ್, ರಘು, ದಯಾನಂದ್ ಕುಲಾಲ್ ಉರ್ವ, ಶಾರದಾ, ಶ್ರೀಮತಿ ಜಯಶೀಲ, ತಾರಾ, ಕುಮಾರಿ ವೀಣಾ. ಸಂಗೀತ ಬೊಕ್ಕ ಹಿನ್ನೆಲೆ ಗಾಯನ ಎ.ಕೆ. ವಿಜಯ್ ಕೋಕಿಲ, ಸಂಗೀತದ ಸಹಾಯ ನರೇಶ್ ಬೊಕ್ಕ ರವಿಚಂದ್ರ,
ಧ್ವನಿ ಮುದ್ರಣ ಸಲಕರಣೆ ಗೀತಾ ಇಲೆಕ್ಟ್ರಿಕಲ್ಸ್ ಮಂಗಳಾದೇವಿ. ಧ್ವನಿ ಮುದ್ರಣ ಜಾಯ್ ಕುಡ್ಲಾ. ಸಹಾಯ ಬಾಲಕೃಷ್ಣ ಶೆಟ್ಟಿ ಮೂಡ್ಶೆಟ್ಟಿ. ಸಂಯೋಜನೆ ಪ್ರಕಾಶ್ ಕುದ್ರೋಳಿ ಹರ್ಷ ಕ್ಯಾಸೆಟ್ ಕುಡ್ಲಾ. ಕತೆ ಸಂಭಾಷಣೆ ಗೀತಾರಚನೆ ನಿರ್ದೇಶನ ಬೊಕ್ಕ ಮನು ಅದು ಸುಧೀರ್ ರಾಜ್ ಉರುವ. ಜಿಗು ಜಿಗು ಝುಮ್ಮ ಹೋ, ಜಿಗು ಜಿಗು ಝುಮ್ಮ ಹೋ. ಸರ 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 ಕಡಲುದ ಬರಿಟ್ಯಾನು ಮನೆಯೊಂದು ಕೋನಗ ಕಡಲುದ ಬರಿಟ್ಯಾನು ಮನೆಯೊಂದು ಕೋನಗ ಬೊಳ್ಳಿದ ಕೊಡೆ ಪತ್ತುದು ಬಲ್ಕೊಂದು ಬತ್ತಾಲು ಸಿರಂಗದ ಕೊಡಿಟ್ಯಾನು ಪತ್ತುದು ತೂನಗ ನಿತ್ತೆಗು ದೂರ್ಯಲೇ ನಾಚಿಕೆಡಾಲೆ ನಿತ್ತೆಗು ದೂರ್ಯಲೇ ನಾಚಿಕೆಡಾಲೆ ಮಾರ್ನೆನಿ ಕೊಡ್ತಿರು ಪಿಲಿವೇಷ ಬನ್ನಗ ಮಾರ್ನೆನಿ ಕೊಡ್ತಿರು ಪಿಲಿವೇಷ ಬನ್ನಗ ಹೋಗಿದು ಮೂಲಡಿ ದೀಪೊಂದು ಕುಲ್ಲೊಂದಿತ್ತ ಕೈ ತಲು ಬತ್ತು ಜಾನು ಕಿದಿಕಲು ಪಾಡ್ನಗ ನಾಚಿಕೆಡೇ ಬಲ್ತೊಂದು ಪೋತ ನಾಚಿಕೆಡೇ ಬಲ್ತೊಂದು ಪೋತ ಮೈದನಡು ತೂತೈ ಆಟ ಊರಿದ ಮೈದನಡು ತೂತೈ ಆಟ ಅಲ್ಪನ ಬರೀಟಿ ಗುಲಾಬಿದ ತೋಟ ಗುಲಾಬಿ ಪೂಗಟ್ಟಿದೆ ತರಕೋಡಿ ನಗ ನಾಚಿಕೆಡೇ ಬಲ್ತೊಂದು ಪೋತ ನಾಚಿಕೆಡೇ ಬಲ್ತೊಂದು ಪೋತ ಬಂಗಡಿ ಗುತ್ತೂರು ದೀಪನು ತೂನಗ
ಬುಲೆಡು ಬೂತೊಂದು ಕುಲ್ಲೊಂದಿಟ್ಟ ಕೈತಲು ಬತ್ತು ಧ್ಯಾನೆ ಆರಾದು ಪತ್ತನಗ ನಾಚಿಕೆಡು ಈ ಬಲ್ತೊಂದು ಪೋತ